ಸಾವಿರ ಜನ್ಮವೇ ಬರಲಿ ನನ್ನವನಾಗಿ ಸೇರುವೆ ನಿನ್ನೊಡಲನ್ನು. ಡನ್, ಥ್ಯಾಂಕ್ ಯು. ಏನಂದು ಗೊತ್ತಾಯ್ತು ಮೆಸೇಜ್ ಮಾಡ್ತೀರಿ. ದೇವರೇ, तू वजन निज्जी आई कितने करेक्ट टाइम लाइट मोनेगा कु हाय हिंदी बात करो, हिंदी से बात करो, बात करती हूँ. ಬಾ ಅಂದಿಯ 7 ಕರಿಡು ಮಾರದೆ ಅಂತ ಕಜ್ಜಿಪಾಯ ಎತ್ತಲು ಬೂತಾಯಿ ಪುಳಿ ಮುಂಚಿ ಮಂತೆ. ಎಸ್ ಐ थैंक यू, लाइक डन, थैंक यू. कहाँ से? हम लोग मैंगलोर मालूम है क्या? कर्नाटका, मैंगलोर, इधर से बात कर रही हूँ. आप लोग बॉम्बे से? शोभा चापरिया ना ಇದೀನ ಸ್ಕೀಮ್ದ ಡೆಡ್ ಎಡ್ಡತ್ರದ ಅವು ಕಟ್ಸಂಬರ ರಿಪಾರ್ದು ಮಂದಿ. या आई एम नो, आई नो. अब मेरे को सब कर दो, ठीक है? सब्सक्राइब कर दो, चैनल को लाइक कर दो. अच्छा बात करती हो एक कमेंट कर दो, ठीक है? ಐಕ್ ಇತ್ತು ಆನ್ಲೈನ್ದು ಐಕ್ 200 ಚಿಲ್ಲರ್ 300 ಮುಟ್ಟುಂಡು ಶೋಭಾ, 300 ಉಂಡು ಶೋಭಾ. ಇನಿ ಎಂಕ್ ಮುರಂದಲಕ್ಕನೆ ಆಪುಂಡ ಆಂದೆ ಶೋಭಾ. ಒಂಜಿ ಈ ಸರ್ತಿಲ ಒಂಜಿ 2-3 ಜನ ಬರ್ಬೇರು. ಅದಾಯ ಬಂಡ ಸಡನ್ ಅವರ 20 ಎನ್ಮ ಬತ್ತೇರು 15ಕ್ಕೆ ಬೋಂಡು ಕೂಡ ಆಜೆಗೆ ಬತ್ತಂಡು ಫೋನ್ ಉನ್ಲೇರು. हमारे को देखो इतना माता ऑनलाइन. हाँ यान ऑनलाइन माता. आपको खाना हो गया क्या? आपका नाम क्या है? सुख जी. ಹಾಯ್ ಹಾಯ್ ಒಂಜಿ ಬರ್ತೀನಿ ಒಂದು ಗೊತ್ತಿದ್ದು ಜನ ಎಲ್ಲ
ಇರಿನ ಮತ್ತು ಅಂದಿಯ ಕೆಲವು ಮಾತ್ರ ಆನ್ಲೈನ್ ಅಂದರೆ ಯಾನ್ ಕನಪದಿ ನಾವು ಆನ್ಲೈನ್ ದತ್ತು ಯಾನ್ ಕನಪದಿನಿ ಕ್ಯಾಶ್ ಕೊಡ್ದು ಆಂಡ ಆನ್ಲೈನ್ದಲ್ಲ ಕನಪದಿ ಮೆಗ್ದಿಗೆ ಪಂತೆ ಕಂದಲು ಆಂಡ ದಾದಕು ನಮ್ಮ ಅರಿತ ಪೊಡಿ ಉಂಡತ ಐಟ್ಲ ಮಸ್ತ್ ಶೋಕ ಆಪುಂಡಿ ಅರಿತ ಪೊಡಿ ಇಟ್ಲ ಯಾ ಮಂದೆ ಅರಿತ ಪೊಡಿ ಇಟ್ಲ ಲಾಯ್ಕುಂಡು ದಾನಿ ಮೆಸೇಜ್ ಪಾಡುಜ ಅಜ್ಜಿನ ಬೇತೇನೆ ಹೆಂಗುಂಡ ಮಗ ಅಡ್ಡಿಯಾಗೆ ಉಂಡು ಬಲೆ ಬಂಡೆ ಅಡ್ಡೆ ಉಂಡಾಗೆ ಯಾನ್ ಕಿಚನ್ ಪ್ರಾಡಕ್ಟ್ಸ್ ಮಾತ್ರ ಆನ್ಲೈನ್ ಅಂದ ಎನ್ನ ಕೆಲವು ಈ ಡಬ್ಬೆ ಉಂಡತ್ತ ಡಬ್ಬೆ ಈ ಡಬ್ಬೆ ಮಾತ್ರ ಉಂಡತ್ತ ಅವು ಪೂರ ಯಾನು ಆನ್ಲೈನ್ ಡೆ ಕನಪದಿನ ಈ ಕುಂಟು ಸಾಧಾರಣ ನನ್ನ ಡ್ರೆಸ್ ಮಾತ ನಾನು ಆನ್ಲೈನ್ ಡೇ ಅಂದ್ಯ ಜೀನ್ಸ್ ಪ್ಯಾಂಟ್ಲ ಕನಪದ ಮೂಜಿ ಜೀನ್ಸ್ ಪ್ಯಾಂಟ್ ಉಂಡು ಅಂಡ ಇತ್ತ ಪಾಡೊಂದು ಇಜ್ಜಿ ಒಂದು ಟೈಮ್ ಪಂಡದೇ ಅನ್ ಪಾಡು ಬೇಕ ತೂಕ ದೇವರಂಚ ದೀಪರಂಚ ಇನ್ನ ಇನ್ಸ್ಟಾ ಐ ಡಿ ತುಯ್ಯೆ ಹಸ್ಬೆಂಡ್ ಅಂದ ಓಕೆ ಅಜ್ಜಿನ ತುಯ್ಯ ನಡೆಯಲ್ಲ ಅಜ್ಜಿ ಅಜ್ಜಿರುಂಡು ಅವು ಮಗನ ಇನ್ಸ್ಟಾ ಐ ಡಿ ಆಯ್ನೇ ಕೊಟ್ಟು ಮಾತೆಕ್ಲ ಸಾವಿರ ಜನಮವೇ ಬರಲಿ ನಿನ್ನಾಗೆ ಸೇರುವೆ ನಿನ್ನೊಡಲನ್ನು ಶಾರ್ಟ್ಸ್ ವೀಡಿಯೋ ಪಾಡ್ಯ ಇನಿ ದಾದನ ಒಂಜಿ ಮನಸ್ಸಾಣ ಸೋಬ ಯಾನ್ ಪೋದೂರ ಪಕ್ಕ ಅಜ್ಜಿನ ಪುಲ್ಲಿನ ಅಂದ ಕಾಂಡ ಲಕ್ಕನಗನೆ ಕಡೆರೆ ಪೋಯ ಕಡೆ ದಾಂಡು ಬಕ್ಕಲ ಎಣ್ಣೆ ದಾದ ಕಾಂಡೆರ್ಗೆ ಸ್ಟಾರ್ಟ್ ಮಾಡ್ಬೇಕ ಎನ್ನಲ್ಲಿ ಬಾಗು ಬಂಡು ಅಂಚನೆ ಅವು ಕೆಮ್ಮರಂದು ಹೀಯೆ ಲಾಕ್ ಸ್ಟಾರ್ಟ್ ಮಾಡ್ತೆ ಇಂಚಾಪುನಂಚ ಅವಲ ಮೋನೆ ಪುರ ಜೆತ್ತು ಲಕ್ಕಿನ ತಾ ನಟೆ ಪುರ ದಪ್ಪ ದಪ್ಪ ಇತ್ತೀನಿ ನಿದ್ರೆ ಲಕ್ಕನಾಗನೆ ಬಕ ಪೋದು ವ್ಲಾಗ್ ಚಾನಲ್ ಸ್ಟಾರ್ಟ್ ಮಾಡ್ತೀನಿ ಬಕ ಸ್ಟಾರ್ಟೇ ಮಾಡ್ತೀನಿ ನಾನು ಸಕ್ಸಸ್ ಆಂಡ್ ಅಣ್ಣ ಸಾಧ 28 ಜನ ಮಾಡೋದು ಏರು ಸಹ ಧನ್ಯವಾದ ನನ್ನ ಹತ್ರ ಒಂದು ಉಂಡತ್ತ ಇನಿ ಎಲ್ಲ ಇಂಚು ಪುರ ಕೆಲವು ತೂಪ ಅವು ಕಂಟೆಂಟ್ ಎದುರು ಎಡ್ಡೆ ಎತ್ತಿನೊಂಡತ್ತ ಖಂಡಿತ ಎಡ್ಡೆ ರನ್ನಿಂಗ್ ಆಪ್ ಅಜ್ಜಿ ಓಲೇರು ನಮ್ಮ ಜೆ ಕೆ ಎನ್ನ ಬರುಡಿತ್ತು ಟೈಮ್ ಆಂಡು ಓಲೇರು 7 ಗಂಟೆ ಇವತ್ತಿನ ಜನ ಬರ್ಪೇರಿ ಶೋಭಾ ಬೇಗ ನಾನು ಅಂಚೆನು 7 ಯಾರು ಬೇಗ ಬೇಗ ಬೇಲೆ ಮಂತದು ಅಮ್ಮಗೂ ತಿಂಡಿ ಮಾಡ್ಬಿಡತ್ತ ರಾಗಿದ ಪೂರ ಮಂತ್ ಕೂರ್ದು ಬರ್ತೀನಿ ನಾನು ಇನಿ ಮಾತ ಕೆಲ ಬರೋಡಿತ್ತು ರೀತಿ ಬರ್ತಾನ ಗಂಟೆ ಎನ್ಮ ಯಾನ್ ಸರಿ ತೋಜಂದಿಲ್ಲತ ಮೆಸೇಜ್ ಬರೋದುಂಡ ಎಂಕ್ ಬಂಗುಡೆ ಬೋ ದೇವರೇ ಕೋಡೆ ಎಂಕ್ ಬಂಗುಡೆ ಕೋಡೆಂಡತ ಇಂಕ ಬಂಗುಡೆ ಇತ್ತದ ಮಲ್ಲ ಪೀಸಿಯ ಬಂಗುಡೆದ ಮೊಲ್ಲ ಪೀಸಿಯ ಮೂಜಿ ಪೀಸ್ ಮಂದಿನಿ ಇತ್ತದ ಮಲ್ಲ ಪೀಸ್ ಇತ್ತು ಬಂಗುಡೆದ ಆಯ್ತು ನಾನೆಲ್ಲ 2 ಪೀಸ್ ಉಂಡು ನನ್ನ ಯಾನೆ ಮುಕ್ಕೋಡು ಎಲ್ಲ ತಿನ್ಬುಜ್ಜಿ ಎಲ್ಲ ಅನ್ನದಿನ ಹೆಂಗೆ ಇಷ್ಟ ಬಂಗುಡೆ ಅವರ ಪುಲಿ ಮಿಂಚಿ ಬಾರದೋಡು ಶೋಕಾತು ಬೇ ಲೈನ್ ಉಳ್ಳೆ ಕಾಲ್ ಮಂತಂದುಲ್ಲೆ ಕಾವ್ಯನ ಫ್ರೆಂಡ್ ಸೈಲೆಂಟ್ ಉಂಡೆ ಬಂಗುಡೆ ಎಡ್ಡೆ ಉಂಡತ್ತ ಶೋಭಾ ಆಯ್ಕೊಂಡು ಬಂಗುಡೆ ಮಾತ ಓಲೇರು ಮಾರ ಬನ್ನ ಕೊಂಚ 28-30 ಜನ ಬರ್ಪ ಬಕ್ಕನಗ ಇಜ್ಜ ಇನ್ನೊಂದು ಕಾಲ ಫೋನ್ ಬರ್ತೀನಿ ಶೋಭಾ ಒಂದು ಕ್ರೀಮ್ ಪಾಡ್ರೆ ನೈಟೊಂದು ಫೋನ್ ಒಂದೊಂದು ಕೆಡು ದೇವರು ಕೊಡ್ತೀನಿ ಅವರ ಸಡನ್ನೇ ಅದು ಬೈತೀನಿ ಗೊತ್ತೇ ಇಜ್ಜಿ ಬೈದಿನ ಪೋಪಿನ ಇಜ್ಜಿ ಎಲ್ಲಿ ಎತ್ತದ ಅಣ್ಣ ಮಲ್ಲ ಸಂತೋಷ
ಇತ್ತೆ ಬರ್ಪೆ ಮಾತ್ರ ಹೆಂಗೆ ಕಾಲ್ನ ಯಾನು ನೆಟ್ ಲೈವ್ ಉಡುಪುನಾಗ ಕಾಲ್ ದೆಪ್ಪುಜಿ ಒಲ್ಲೇರು ಮಾತಾ ಗೊತ್ತಿಜ್ಜಿ ಶೋಭ ಒಂಚೂರು ಬೊಬ್ಬೆ ಬಾಡಿಗೆ ಅಜ್ಜಿಗೆ ಮಾತಾ ಅಜ್ಜಿನ ನೆಪ್ಪುಗೆ ಒಂಚೂರು ಅಜ್ಜಿ ಪಿಜ್ಜಿ ಹೊರಬಲೆ ಅಜ್ಜಿ ಬಲೆ ಅಜ್ಜಿ ಒಂದು ಮೆಸೇಜ್ ಮಾಡ್ಸೋ ಬಾ that bringing back strong memories for you. Ini tepi boka kapi ಅಂತ ಬರೋಡಿತ್ತಂದ ಬೈಜೀರು ನಾನು ಲೈಕ್ ಬೈದಿರು ಎರ ಬತ್ತು ಕೊಡ್ತು ಬೈರು ಎಲ್ಲ ಬೈಜೀರು ಇದು ಬುದಲಕ್ಕ ಚಾನಲ್ಗೆ ಎಲ್ಲ ಬರ್ಪಿಜೀರು ಶೋಭಗೋಟೆನ್ ಐನ್ ಜನನ ಐನ್ ಲೈಕ್ ಅಣ್ಣ ಆ ಫಸ್ಟ್ 2-3 ಜನ ಬರ್ತೀರಿ ಆ ಹೊಸ ತಕ್ಕಲು ಅಕ್ಕಳು ಒಂತೀರಿ ಲಾಸ್ಟ್ ಮುಟ ನಮ್ಮ ರೋಷನ್ ಬೈದ್ರ నుంచి ಹಿಂದಿ ಪಾತಿರೋದಲ್ಲಿ ಎಡ್ಡೆ ಮಿಕ್ಸ್ ಹಿಂದಿ ಪಾತಾರೆ ಅಣ್ಣ ದುಮ್ಮುರ್ದಂತ ಬೆಟರ್ ಆಯ್ತಾ ಶೋಭಾ ಚಾನಲ್ ಸ್ಟಾರ್ಟಿಂಗ್ ಬರ್ಪನಾಗ ಅದಲ್ಲ ಏ ನಮ್ಮ ವನಿತ ಬೈದೋಡತ್ತ ಈತು ಬರ್ತು ಇಲ್ಲಾಗ ಎಂಟು ಜನ ಇಜ್ಜರಿಂಚೇನೆ ಶೋಭ ಕಣ್ಣು ಕೂರು ಎಂಗೆಲ್ಲ ಹಚ್ಚು ಸುಮಾರು ಸಮಯ ಉಂಡು ಲೈವ್ಗೆ ಬರಂದ ಪಾಪಕಲ್ಲ ಮಂಡೆ ಬೆಚ್ಚಾಕ್ಲಿಲ್ಲ ಟೆನ್ಷನ್ ಹಾಕ್ಲಿಲ್ಲ ಅಕ್ಕ ದಾನೆ ಮಂಡೆ ಬೆಚ್ಚ ಹೆಂಗೆ ಮಂಡೆ ಉಂಡತೆ ಐಕ್ ಮಂಡೆ ಬೆಚ್ಚೆ ಮ್ಯಾಂಗ್ಳೂರು ಚೇಂಜ್ ಒಂದಿನ ಇನ್ನ ಟೈಟಲ್ ಮಂಡೆ ಬೆಚ್ಚ ಪನ್ಪಿಂದ ಅದಾಂದು ಪನ್ಪಿನ್ ಲೈಕ್ ಕೊರ್ತೆ ಥ್ಯಾಂಕ್ ಯು ಇರ್ ಕೊರ್ಪರಂದು ಗೊತ್ತೆ ನಾನು ಕೇನುಜಿ ನಾನು ಈರೆ ಬತ್ತು ಕೊರ್ಪರತ್ತೆ ಕೇಂದನ ದೊಡ್ಡದ ಪಸಾಜ್ ದಕ್ಕದಾದೆ ಗೊತ್ತೇ ಹೆಂಗೆ ಮಂಡೆ ಉಂಟು ಅದು ಎಂಚ ಮಂಡೆ ಬೆಚ್ಚ ಮಂಡೆ ಉಂಟು ಮಂಡೆ ಬೆಚ್ಚ ಉಂಟು ಚೋಜ್ಜ ಮಂಡೆ ಒಂದು ಮಂಡೆ ಆಯ್ತಾ ಎನ್ನ ಮಂಡೆ ಬೆಚ್ಚ ಇತ್ತಿರ ಹೇಗೆ ಮಂಡೆ ಬೇನೆ ದಾದಾ ಮಂಡೆ ಬೆಚ್ಚ ಪಿನೇಕ್ ಮರ್ದುಂಡ ಮರ್ದಿತ್ತನ ಪಲ್ನೆ నీకు సురట పల్లె నీకు ఇంక మెసేజ్ పాడనుಲ್ಲ రాతి ఎంకి తోజుజ ಅರ್ಥ ಒಂದಿಜ್ಜೆ ಇಂಕ್ సేమదడ్డ మంది ఎత్తుతారా బ్లాగ్ బార్ది ఫస్ట్ టైం మురాడి నుంచి మన్పొడు ಬಂದ ಆಯ್ನೆ ಜೈಕ್ ಇತ್ತೆ ಮಂದೆ ಎಡ್ಡೆ ಹತ್ರ ತುಲೆ ಬಕ ರೀಲ್ಸ್ ಮಂದೆ ಅವೆಲ್ಲ ತುಲೆ ಲೈಕ್ ಕೊರ್ಲೆ ಕಮೆಂಟ್ ಪಾಡ್ಲೆ ಮಂಗಳೂರು ಮುಸ್ಲಿಂ ಹಿಂದೂ ಕ್ರಿಶ್ಚಿಯನ್ ಲೆಜಿಂಗ್ ದಾದೆ ವಂಚ ಬಂಡ ಮಂಗಳೂರು ಮುಸ್ಲಿಂ ಹಿಂದೂ ಕ್ರಿಶ್ಚಿಯನ್ ಲೆಜೆಂಡಾ ಅಂಚಬಂಡದಾದೆ MIC ಅರ್ಥ ಆಯ್ತು ఇంకా ಒಬ್ರು ಅರ್ಥ ಆಪುಜೆರ್ನ ದಾದ MIC ಈರು ಇಂಗ್ಲೀಷ್ ಪಾತಿರ್ನಲ್ಲ ಇಂಕ ಇಂಗ್ಲೀಷ್ ಬರ್ಪುಜದೆ ದಾದ ಅನ್ಪುನಿ ನಾನು ಶಾಲೆಗೆ పోతుಜಿ ಶೋಭಾ ದಾದ ಅಂಚಬಂಡ ఇంకಲ್ಲ మేడం లేరత నీతి దయమంటే ಶೋಭಾ ಮೇಡಮ್ ಟೀಚರ್ ಅದೆಂತ ಹೇಳಿ ಅಲ್ಲ ಒಂದು ಸ್ವಲ್ಪ ನೀ ಹೂವಾದರೆ ನಾನು ಪರಿಮಳವಾಗಿ ಸೇರುವೆ ನಿನ್ನೊಡಲನ್ನು ಬಲು ಹಿತವಾಗಿ ಓ
ಮಂಗಳೂರು MSc ಲೆಜ್ಜಿಂಗಾ. ಓಕೆ ಓಕೆ ಓಕೆ. ಇದಾನೆ ಲೈವ್ ಲೈವ್ ಬರ್ಪು ಜರ ಹಸ್ರಪ್ಪು ಇರು ಹಸ್ರಪದ ಅಂದ ಹಸ್ರಪದ ಅಂದ ಲೈವ್ ಬರ್ಪು ಜರ ಜಾಸ್ತಿ ഞാനാണ് 2-3 ಸರ್ತಿ ಬರ್ತಿತ್ತೆ ಇವಾಗ ಲೈವ್ ಇತ್ತೀಚೀರು ಶಾರ್ಟ್ ವಿಡಿಯೋ ಬಾದಿತ್ತಾರೆ ಕಮೆಂಟ್ ಬಾರ್ದು ಹೋತೆ ತೂತಾರೆ ಪಕ್ಕ ಹೆಂಗೆ ಪಾಡ್ರೆ ಆಯ್ಜಾವೆ ಪಾಡ್ನಿಗೆ ದಾಯಬಂಡೆ ನಾನು ಓದಿತ್ತದು ಗೊತ್ತುಂಡದೆ ನನ್ನ ಖಂಡಿತ ಮಿಸ್ ಮಾಡ್ಪುಜಿ ಪ್ರತಿ ಒಂಜಿ ಹೆಂಗೆ ನೋಟಿಫಿಕೇಶನ್ ಬರ್ತನ ನನಗೆ ಕಮೆಂಟ್ ಬಾರ್ದೆ ಬಿಡ್ಪೆ ಅವೇ ಇವಾಗ ಎನ್ನ ಚಾನಲ್ಗೆ ಎಲ್ಲ ಚಾನಲ್ ತಿನ್ನಕ್ಲು ಬರ್ಪುಜೀರ್ ಮಸ್ತ್ ಕಮ್ಮಿ ಸಪೋರ್ಟ್ ಮೆಸೇಜ್ ಸಪೋರ್ಟರ್ ಮಾತ್ರ ಬರ್ಪುಂಡು ಅಂಚ ಅಂದು ಬೊಕ್ಕ ಏರು ದಾನಿ ಚೇಂಜ್ ಮಂತೀನಿ ಊದು ಸರ್ತಿ ಚೇಂಜ್ ಮಂತದುಪ್ಲಿ ಅಂಚ ಚೇಂಜ್ ಮನ್ಪುಡ್ಚಿ ಚೇಂಜ್ ಮಂತಿನ ಚಾನಲ್ ಗ್ರೋತ್ ಆಪುಜಿ ಒಂಜೊಟ್ಟೆ ಎನ್ನ ಫಸ್ಟ್ ಒಂಜಿತ್ತನು ಬೇತೆ ಎನ್ನ ಕ್ರೇಜಿ ಬಾಕ್ಸ್ ಇತ್ತನು ಕ್ರೇಜಿ ಬಾಕ್ಸ್ ದೆತ್ತೆ ಕ್ರೇಜಿ ಬಾಕ್ಸ್ ಬುರ್ಚಿ ಬಂಡದು ದೆತ್ತೆ ದಾಯ ಬಂಡ ಓ ಬೊಕ್ಕ ಒಂದು ಐಕಿತ್ತೆ ಅಂದದು ಮತ್ತೆ ಅಲ್ದ್ರ ಬಕ್ಕ ದೆತ್ತದು 2ನೇ ಸರ್ತಿಂದು ಇಂಚಪ್ಪುಂಡು ಓ ಕುಡ್ಲ ಬಿರ್ವಾಸ ಪಂಡ ಬೊಕ್ಕ ಚೇಂಜ್ ಮಂದಿಜಿ ಒರಾನೆ ಚೇಂಜ್ ಮನ್ಪು ಕುಡ್ಲ ಬಿರ್ವಾಸ ತುಳು ಬ್ಲಾಗ್ ಪಾರ್ದೆ ಕನ್ನಡ ಹೆಚ್ಚು ಕನ್ನಡ ಪಾತೆರ್ನ ಮಾತ್ರ ಕನ್ನಡ ಹೆಜ್ಜೆನೆ ಹೆಚ್ಚು ತೂತಾರಾ ಶೋಭಾ ಒಲ್ಲ ಶೋಭಾಜಿ ಕೆನ್ನ AP ಅಜ್ಜಿ ಬೊಕ್ಕ ಸಚ್ಚು ಪೂರ ಓಲ್ಲೇನು ಮಾರ ಹೆಂಗ್ ಮೆಸೇಜ್ ಬರ್ಪುಜ ನಿಕ್ಲಿಗೆ ಅಂತ వచ్చేనా ತೂಲ ಏತು ವಿಡಿಯೋ ಬರ್ತೀನ ಇರಿಗ ಎಂಚ ಬೋಡು ಅಂಚೆನೆ ಇಪ್ಪೊಡು ನಮ್ಮ ಲೈಫ್ ನಮಕ್ ಬೋಡಿ ತಿಲಕ ಎಸ್ ಖಂಡಿತ ಇದನ್ನ ಪಾತೆರಗ ಮೆಚ್ಚೋಡು ನಮ್ಮ ಎಂಚ ಬೋಡು ಅಂಚ ಒಪ್ಪೋಡು ಅದೇ ಶಶಿಕುಮಾರ್ ಗಾಣಿಗ ಬತ್ತೇರು ಐಕ್ ಯಾನ್ ಎಂಚ ಬೋಡು ಅಂಚ ಒಪ್ಪ ಏರಿಗ ಡಿಪೆಂಡ್ ಆದ ಪೂಜಾನ್ ಎನ್ನ ಆತಿಗೆ ಯಾನ್ ಅಜ್ಜಿನ ಪುಲ್ಲಿ ಬತ್ತೇರು ಏರು ಮೇರ ಶಶಿಕುಮಾರ ಅಜ್ಜಿನ ಪುಲ್ಯ ಇರು ಅಂದೆ ಶಶಿ ಅಜ್ಜಿನ ಪುಲ್ಲಿ ಬತ್ತೇರಿಗೆ ಅಣ್ಣೀರು ಮಸ್ತ ಪುರ್ಪತೆ ಮುರಣರು ಬೈಜಾರು ಇರು ಇನ್ನಾತಿಗೀರು ಇಪ್ಪೊಡ್ಚಿ ಅಪ್ಪಾಗ ಲೈಫ್ ಬೋರು ಅವಳ ಅಂದಿಯೇ ಎನ್ನಾತಿಗೆ ನಿತ್ತೀಜಿನ ಬೊಕ್ಕ ದಾದ ಮನ್ಪುನು ಯಾನು ಎನ್ನಾತಿಗೆ ಎಪ್ಪುಜ ನಿಕಲ್ನೊಟ್ಟಿಗೆ ಎಪ್ಪುನತೆ ನಿಕಲೊಟ್ಟಿಗೆ ಪಾತಿರಂದಿಲ್ಲ ಅನ್ಕ ದಾದ ಗೊತ್ತುಂಡೆ ಹೆಚ್ಚಿನೇ ಪೊಡ್ತಾನ ಆವಾಡು ಊರು ಅಡಿಮೇಲೆ ಆವಾಡು ಅದು ಯಾನು ಕೆಲವರಿಗೆ ಇತ್ತ ಕಾಸು ಬರ ಸ್ಟಾರ್ಟ್ ಆಂಡ ಅಂಚಮಂತ ಲೈವ್ ಉಂತಾವೇರು ಒಂದು ತಿಂಗಳು 1.5 ತಿಂಗಳು ಬಂದ್ಪೇರು ಅಂಡ ಯಾನ್ ಅಂಚತ್ತು ಎಂಚಿನೇ ಕಾಸು ಬರಾಡು ಏತೇ ಕಾಸು ಬರಾಡು ಯೂಟ್ಯೂಬರ್ ಅದು ಪೋಡಿ ಯಾನು ಅಂಡ ನಿಕ್ಲೇನು ಮಾತ್ರ ಅನ್ ಮಾತಪ್ಪಜ್ಜಿ ಯಾನು ಎಂಚ ಬರ್ಪೆ ಅಂಚನೆ ಎನ್ನ ಕೊಡ್ತಾನ ಬಾಕಿದ ಬೇಲೆ ಬರಿಟ್ಟು ದೀಪ ನಿಕ್ಲೇನು ಯಾರ ಅದೇನು ಖಂಡಿತ ಲೈವ್ ಮನ್ಪೇನೆ ದಿನಕ್ಕೊಂಜಿ ಸರ್ತಿ ಲೈವ್ ಮನ್ಪೆ ಇತ್ತೆ ಮಾತ್ರ 2 ಸರ್ತಿ ಲೈವ್ ಮಂತೊಂದಿಲ್ಲ ಯಾನು ಅಂಡ ಮಧ್ಯಾಹ್ನ ಗೊರ ಮನ್ಪೆ 2 ಗಂಟೆ ಅವೇ 2 ಗಂಟೆ 3 ಗಂಟೆದ ಅಂದಾಜಿಡು ಮನ್ಪೆ ಕೋಡೆ ಮಾತ್ರ ಎಡ್ಡೆ ಖುಷಿ ಆತನ ಪಾತಾರೆ ಮೇ ರೋಷನ್ ಬರ್ತಿತ್ತೇರು ಅರಡ ಒಂಚೂರು ಎಡ್ಡೆ ಆತನ ಪಾತಾರೆ ಯಾರು ಹಿಂದಿ ಕನ್ನಡ ತುಳು ಪೂರ ಮಿಕ್ಸ್ ಬಂತು ಪಾತಿದ್ದೀನಿ ಜಾಲಿ ಅಂತ ಅಂಚಪ್ಪೊಡು ಗೊತ್ತಂಡೆ ಬತ್ತದ ಯಾರು ಮನಿ ಬಂದೆ ಕುಲ್ಲುನು ಅಲೆ ಅಜ್ಜಿ ಬತ್ತೇರು ದಾನೆ ಮಗ ಸಸಿ ಎಗ್ಗು ತೆಂಬ ಬತ್ತನು ಕನಸು 100 ಇದೆ ಆದರೆ ಕನಸು ಕಾಣಲು ಮಾತ್ರ ನೆರವೆಲ್ಲ ಯಾಕೆ ಅಂದರೆ ಅದು ಕನಸು ಎನ್ನಲ್ಲ ಕನಸು ಮಸ್ತುಂಡು ಕನಸು ಮಸ್ತುಂಡು ಹೆಂಗೆ ಆಂಡ ಎನ್ನ ಕೈಕು ತಿಪ್ಪುಜಿ ನಾನು ರಾತ್ರಿ ಕನಗಟ್ಟಿನ ಕಾಂಡಕ್ಕನಗೆ ಕನ್ನಡದ ಆಲೇಜ್ ಅಜ್ಜಿನ ಪುಲ್ಯತ್ತಿಯೇ ಅಜ್ಜಿನು ತೂತುಜ್ಜಿ ಅತ್ತೆ ಯಾನು ಅಂಚ ಪನ್ಪುನಾಂಡ ಯಾನ ಅಜ್ಜಿನ ತೂತುಜ್ಜಿ ಆರೆ ನನ್ನ ಪುಲ್ಲಿಂದೆ ಪನ್ಪೇರು ಅತ್ತೆ ಅಜ್ಜಿ
ಅಜ್ಜಿ ಉಂಡೆ ಕಡೆ ಸೇಮದಡ್ಡೆಗೆ ಇನ್ನತೆ ಅಜ್ಜಿ ಇರಂಡ ಸೇಮದಡ್ಡಿ ಹೆಂಗುಂಡವಾಗ ಸೇಮದಡ್ಡಿಯ ಮಧ್ಯಾಹ್ನ ಮುಟ್ಟ ಎತ್ತನ್ ಬಕ್ಕ ಖಾಲಿ ಎಂಗುಲ್ಲ ತೂತುಜ ಎಂಗುಲ್ಲ ತೂತುಜ ಆಂಡ ಲೆಪ್ಪುನ ಎಂಗುಲ್ಲ ಅಜ್ಜಿನ ಲೆಪ್ಪುವ ಅಜ್ಜಿ ಲೆಪ್ಪನಕ್ಕೆ ದಾದಾಂಡಿ ಅಜ್ಜಿ ಶಶಿ ಸೈಕಲ್ ಬಿಡಿಯಲ್ಲ ಮಗ ಆರು ಸೈಕಲ್ ಹೋಪಿನ ಟ್ರೋಲ್ ಸಾಧ್ಯ ಸೈಕಲ್ ಬಿಡಿಯರೆ ಗೊತ್ತಿಜ್ಜಿ ಐಜ್ಜಿ ಅರೆ ಸೈಕಲ್ ಬಿಟ್ರೆ ಗೊತ್ತಿಜ್ಜಿ ಬೈಕ್ ಬಿಡ್ಬಾರ ಶಶಿ ಆ ಸೇಮೆದ ದೇಶ ಮಲ್ತಂಡ ಒಂಜಿಕ್ಕರ ದಾದಬೋಡಿ ಶೋಭಾ ಒಂಜಿಕರ ಆರೋಗ್ಯ ಬೋಡ ಬೈಕ್ ಕಾರ್ ಬಿಡ್ಪೆ ಅಜ್ಜಿ ಪಲ್ಲೆ ಬೈಕ್ ಕಾರ್ ಬಿಡ್ಪಾರ ಬಕ್ಕ ಸೈಕಲ್ ತಾನೆ ಬಿಡ್ರೆ ಅಜ್ಜಿನೊಟ್ಟು ಕಾಲ ಅಜ್ಜಿ ಗೊತ್ತುಂಟು ಸೈಕಲ್ ಬಿಡ್ರೆ ಇದು ಕಂತ್ಕೊರ್ಲೆ ಯಾರು ಬಿಡ್ಪೇರು ಒಂಜಿಕರ ಅಂಚನ ಆರು ಪಂತಿಂದ ಅದಾಲು ಒಂಜಿಕರ ಆರೈಕೆ ಬೋಡೊಂದು ಅಪ್ಪ ಹೊರ ಹೊರ ಇಂಕ್ ಈ ಶೋಭಾ ಮಂತಿನ ಮೆಸೇಜೇ ಇಂಕ ಅರ್ಥ ಪುಂಜಿ ಟೀಚರ್ನ ಹೌದಾದ ಈತ ಎಲ್ಲಿ ಅಡ್ಡ ಅವು ಎಲ್ಲೇ ಸೇಮೆ ದಡ್ಡ್ಯಾ ಯಾವನು ಮೊಲ್ಲ ಉದ್ದದ್ದ ಪೂಮೆ ಮಂತಿನತ್ತು ನಾನು ಸಂತೋಷವಾಗಿದ್ದೇನೆ ಮನೆಯವರು ಸೇರಿ ಮದುವೆ ಮಾಡಿದ್ರು ಮದುವೆ ಒಂದೇ ತಿಂಗಳು ಗ್ರಾಚಾರ ಕೆಟ್ಟೋಯ್ತು ದಾದಾಂಡ ಮಾರ ಪಾಪ ಸುರುಸುರುಕು ಎಂಕ್ಲ ಗೊತ್ತಿಜ್ಜಾಡು ಮಗ ಎನ್ನ ಕಂಡನಿ ಸೋಂಪೆ ಕಲ್ಪೈನಿ ಬೊಕ್ಕ ಅಭ್ಯಾಸ ಆಡು ಮಗ ಶಾದಿ ಮೋಹನ್ ಬತ್ತೆ ಎರೆಗಣ್ಣ ಮದ್ಮೇರುಂಡ ಶಾದಿ ಮೋಹನ್ ಹಾಯ್ ಒಂದು ಲೈಕ್ ಕೊಡಿ ಆಯ್ತಾ ಈ ಕಲ್ಪವರಜ್ಜಿ ಈರೊಂಜಲಾರಿಗೆ ಶಶಿ ಕಲ್ಪಲ್ಲ ಯಾರಂತ ಕಲ್ಪಾಡ್ ಪಾಪ ದಯ ಪೊಕ್ಕಡೆ ಅಜ್ಜಿನೊಟ್ಟಿಗೂ ಕಲ್ಪರೆ ಬೋಂಡ ಯಾನ್ ಜೀವದ ಆಸರೆ ಬಿಡೋಡವು ಈರು ಬರೆದು ಬೋಲೆ ಮಾತ್ರ ಬರೆದು ಸೈನ್ ಬಾರದು ಬೋಲೆ ಪರಬು ಅಂತ ಜಾಸ್ತಿ ಅಂಡು ಇಜ್ಜಪ್ಪ ಸತ್ಯ ಪಾತಿರ್ನಿ ಅಜ್ಜಿ ಅತ್ತೆ ಅಜ್ಜಿ ಆರು ಬಿಡ್ಪೇರಪ್ಪ ಶಾದಿ ಮೋಹನ್ ಏಕ್ಲ ಇಗ್ದದು ತೂಲ ಇಂಚೆನೆ ಮನ್ಪುನು ಒಲವೇ ನನ್ನಲವೇ ನನ್ನ ಮೇಲೆ ಇಷ್ಟೊಂದು ನನಗೆ ಯಾರೆನ್ನಾತಿಗೆ ಮೆಲ್ಲನೆ ಕಲ್ಪ ವೆಜ್ಜಿ ಇದೇಗೈತ ಟೆನ್ಷನ್ ಬಿಡ್ಚಿ ಅಂದು ನನಗೆ ಟೆನ್ಷನ್ ಬಿಡ್ಚಿ ಪಟಾಕಿ ಬುಡಿಯರ ದೇವರ ಇರಿನಿ ಬತ್ತನ ಕೇನರ ಬಟಾಕಿ ಬಿಡಿಯರ ಯಾನ್ ಕೋಡೆನ ಬಿಡ್ದು ಆತನು ಸತ್ಯ ಪಾತಿರ್ನಿ ಅನ್ನ ಸೋಂಪೆಲ್ಲ ಎಲ್ಲ ಸೈಕಲ್ ರೂಟ್ ಆಕಸ್ಮಿಕ ಪಿಕ್ಚರ್ಗೆ పోతారా పోతారు పల్ని ఉండರೇರು ಯಾನುಂಡ ಇಜ್ಜಿನ ಒಡಿ ಬೂತೈ ಪುಳಿ ಮುಂಚೆ ಮಂತ್ ದೀನಾದ್ರೆ ಅವಂತೆ ಬಿಸಾಡು ಮಂತಿನ ತೊಯ್ಪಾಡು ಉಪ್ಪು ಖಾರ ಪುರ ಅಶೋಕ್ ಎಂ ಜಿ ಒಂಜಿ ಲೈಕ್ ಕೊರ್ಲಿ ಬತ್ತಿನ ಪೋಪುನೇನ ತೂದು ಮೂಲೆಯಲ್ಲಿ ಇದ್ದದ್ದು ಕೈಗೆ ಬಂತು, ಜೋಬಲ್ಲಿ ಇದ್ದದ್ದು ಖಾಲಿ ಆಯಿತು, ಹೆಂಡತಿ ದರ್ಬಾರ್ ಜೋರಾಯಿತು. ಈಗ ನಿಮ್ಮ ಸಮಸ್ಯೆ ಎಂತಾಯಿತು? ನಿಮ್ಮ ಸಮಸ್ಯೆ ಏನು? ನನ್ನ ಹತ್ರ ಹೇಳಿ, ನಾವಿಲ್ಲಿದ್ದೇವೆ. ಅಜ್ಜಿ ಇದ್ದಾರೆ, ಅಶೋಕ್ ಇದ್ದಾರೆ, ಮತ್ತೆ ಎಲ್ಲ ಶಶಿಕುಮಾರ್ ಎಲ್ಲರಿದ್ದಾರೆ, ಶೋಭಾ ಎಲ್ಲ. ಅದಕ್ಕೆ ಒಂದು ಪರಿಹಾರ ಹುಡುಕುವ. ಹಾ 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 ಎನ್ನ ಸೋಂಪೆ ಉಳ್ಳೆರ ಇತ್ತೆಲ್ಲ ಅಜ್ಜಿ, ಹೋಗ್ಲಿಕ್ಕೆ ಮನಸ್ಸುಂಟು, ದಾರಿ ಬಿಡ್ಬೇಕಷ್ಟೆ.
ಆರು ಪೋಯರ ಅವು ಅನ್ನೆ ಹೆಚ್ಚವು ಎನ್ನ ಅನ್ನೆ ಆರು ಅಂಚೆರಿ ಒಟ್ರ ಸಿಗೋದು ಏರಿತ್ರಲ್ಲ ಆರ್ಗೇನು ಪೂಜೆರು ಮತ್ತೆ ಕೈಟ್ ಕಾಯತ್ತು ಗೈ ಪೂರಕ್ಕಿರು ಬಂದಿಲ್ಲ ರೀ ಹೆಂಗಿರ್ಬಿಡು ಒಂದು ಅಂಚದಲ್ಲ ಆತಿಜಿ ಗಜ್ಜಿಜ್ಜಿ ಎರಡ ಆರು ಅಂಚೆರಿ ಬಂತ ಹೇಳ್ತದ್ದು ಕಾಮಿಕ್ ಮನ್ಪುನಾರು ಕೊರಿಯ ಲೈಕ್ ಇರೆಗೆ ಬೇಜಾರ ಓಡ್ಚಿ ಪಂದ್ ಕೊರಿಯ ಇಜನೆ ಬೇಜಾರ ಆತ ಹೆಂಗಿರ್ ಕೊರ್ಜಿಂದ ಅಜ್ಜಿ ಆ ಜನ ಲೈವ್ ತೂಂಡ ತರ ತಿಗ್ಗು ಆರು ತೂಂಡ ಎಂಡಕ್ಕೇನೇರು ಅವೇರಿಕೆ ಇನ್ನಿಂದು ಆರ್ಲ ಕಾಮಿಕುಲ್ಲೇರು ನಮ್ಮ ಮಸ್ತ್ ಪಾತಿರ್ವ ಆರು ಕೈಗಿರ್ಬಂದಿತ್ತೀರು ಆರು ಒಟ್ರಾಸಿ ಪಾತೇರು ಪೂರೊಳಗಿರ್ಬೋದು ಒಂದು ಈ ಅಜ್ಜಿ ಇಪ್ಪಡ ಹೆಂಗೆ ಮ್ಯೂಟ್ ಮಂದಿಯರಲ್ಲ ನೆನಪಿಜ್ಜಿ ಆರ ಅಮ್ಮಗ ಪ್ರೋಟೀನ್ ಪೊಡಿ ಕಂತ ಕೊರ್ರೆ ಬತ್ತಿನಾರು ಕೊರ್ದು ಪೋಯರು ಮಾತ್ರ ಒನ್ನಸಮ ಬರಗೆ ಎಂಡೆ ಬಂಗುಡದಿತ್ತು ಬೂತಾಯ್ತಿತ್ತು ನಾರು ಬುರ್ಚಿ ಬಂಡೇರು ಪೋಯರಂಡಿ ದಾನಿ ನಿಜ ನಮಸ್ತೆ ಕಮ್ಮಿ ಬಾಯ್ ಪೋಪೆ ಬೇತೆ ಬೇಲೆ ಉಂಡು ಹೆಂಗ್ ಓಕೆ ಪೋಪಿರಾ ಒಂದು ಹೊಡಿತೀನಿ ಲಾಸ್ಟ್ ಗಮ್ಮತ್ತುಂಡು ಅಜ್ಜಿನ ಲೆಕ್ಕ ಗಮ್ಮತ್ತುಂಡು ಕೋರಿದ ಇತ್ತಂಡ ಉಂತುವೇರು ಅದಾನ ಕೋರಿ ಇತ್ರ ಮತ್ತು ಫ್ರೈ ಮಾತು ಇತ್ರ ಉಂತುವೇರು ಅಜ್ಜಿಗೆ ಬೈಗೆ ನೀ ಶಶಿಗೆ ಬರೀ ಚಾನಲ್ ಉಂಟಾ ಒಂಜಿ ಮುಲ್ಲಾ ಕೊನೆ ರೇಪನ ಮಗ ಇಜ್ಜಿದ ಎಲ್ಲ ಕಕ್ಕುಸುದು ಕುಲ್ಲರ ಬೊಂಗವು ಇಜ್ಜಿ ಯಾರಿಗೆ ಅವು ದಾಲ್ ಇಜ್ಜಿ ಆರು ತಮಾಷೆಗೆ ಕಿರ್ಮಿನಿ ಎಂಡ ಪಂಡುದು ತಮಾಷೆಗೆ ಯಾರನ್ನ ಕೈಟ್ ಬೊಕ ಈ ಮಂಡದಲ್ಲಿ ಪೈಲಿಲ್ಲ ಪೊಕ್ಕೆ ಅದು ಗಿರ್ಮಿಗೆ ಮತ್ತೆ ಸೆಕೆತೆ ಅಂಚ ಚೆನ್ನಾಗಿ ಇಜ್ಜಿ ಓಕೆ ಅಥವಾ ಪೊಸತ್ ತೆಗ್ದತೆ ದಾದೆ ದುಂಬತೆ ಅಂಚ ಬೆಗರ್ಗು ಇದಕ್ಕೆ ದಾಯ ಅಜ್ಜಿ ಟೆನ್ಷನ್ ಅರ್ನ ಇರ್ನ ತೋಲಿಗೆ ಅಜ್ಜಿ ಕುಲ್ಲರ ಹಾಪುಂಡೆ ಇಜ್ಜ ಅಜ್ಜಿರಿ ಕುಲ್ಲರ ಹಾಪುಂಡೆ ಗಿರಿಗಳುಂಡ ಗಾಯ ಸೋಂಪಾಗಿತ್ತನ ಸೋಂಪನ ಬಾರಿ ಕನಗಟ್ಟುನ ಅಂದತೆ ಇರ್ನ ತಪ್ಪಲೆ ಓಡಬೋತೆ ಹಿರಿಯರವರೆಲ್ಲ ತಗೋದು ಪಾರ್ಕ್ಲೆಲ್ಲ ತಗೋ ತಿರ್ಗದ ಕಂತದ್ದು ಬಿಡ್ತೆ ಅಲ್ತ ಬಕ್ಕ ಸುದ್ದಿ ಇಜ್ಜಿ ನಮ್ಮ ಸಚ್ಚುನ ಮರ್ಲೆ ಗೋಡೆ ಬತ್ತಿತ್ತೆ ಇನ್ನಿಜ್ಜೆ ಗಗಲ್ ಬಾಜಿ ಆಯ್ಲ ಐವಿಡಿತ್ರ ತೂಂಡಲ ಬಾರ್ ಬರೋಡೆ ಮಂಗಿ ನೀನು ಇರುವಾಗ ಬೇರೇನು ಬೇಕಿಲ್ಲ ಇಂದ್ರಮ್ಮ ಅಜ್ಜಿನ ಕೇಂಡೀರು ದಾನಿತ್ತೆ ಅಜ್ಜಿ ಪೋಪುಜೇರಾ ಅಜ್ಜಿ ಯಾಕೆ ಹೋಗಲ್ಲ ಅವ್ರ ಹತ್ರ ಇಂದ್ರಮ್ಮನ ಹತ್ರ ಹೋಗ್ಬೇಕಲ್ಲ ಸುಮ್ಮನೆ ಕೂತ್ಕೊಂಡ್ರೆ ಆಗ್ತದ ಎನ್ನೆಂದಾದೆಂತು ಪುನ್ ಮಗ ಪ್ರಾಯ ಅಂಡು ಪೂರ ನೆರಿ ಬತ್ತದನು ಯಾನ್ ಪಂಡೆ ಹೆಣ್ಮಗ ಎಂಟೆಗೂ ಕುಡ್ಲ ಬಿರ್ವಾಸು ಬಲೆ ಎಂದು ಎರಡನ ಅಗುಲು ಮಾತ ಬರ್ಪುಜೇರು ಅಗುಲು ಮಲ್ಲ ಚಾನಲ್ ತಕೊಡು ಈ ಕಲೆ ಇಲ್ಲ ಚಾನಲ್ ತಕೊಡು ಏರ್ಲ ಬರ್ಪುಜೇರು ನಮ್ಮ ಮನೆ ಸೆಟ್ ಹಬ್ಬ ಊದುಬತ್ತಿ ಪತ್ತ ಎರದಾದನ ಹೆಂಗೆ ಕಣ್ಣಿಗೆ ಗೊತ್ತು ಈತ್ ಜನ ಸಾಗರ ಮಾರ್ರೈಟ್ ಅಂದ ಅದೇ ಒಂದು ಜಾತ್ರೆ ಮನ್ಪೋಲಿ ಅವಳು ಫುಲ್ ಜಾತ್ರೆ ಇಂದ್ರಮ್ಮಗ ಬೈ ಈರ್ ಪೋಪು ಜರತೆ ಐಕ್ಗೆ ಬೈ ಬರ್ಪುನ
ಮಂಡೆ ಹೊತ್ತಾರೆ ಎಲ್ಲ ಜನ ಬೋಡಿತ್ತು ಮುಳ್ಳೇರ ಬುಡ್ಚಪ್ಪ ಯಾರನ್ನ ಮಂಡೆ ಯಾರನ್ನ ಹೊತ್ವೆ ಬರ್ಸ ಉಂಡೆ ಅಲ್ಪ ಇಚ್ಚಿ ಎಕಡೆ ಬತ್ತಿತ್ತಿಂದು ಇತ್ತೆಚ್ಚಿ ಇದು ಒಂಜೇ ದಿನ ಆಯ್ತು ಬಂದು ಬಕ್ಕದಾದಪ್ಪನು ಪಾತ್ರೆ ಬಕ್ಕ ನಮ್ಮ ವಿಷಯನೇ ಬರ್ಪುಜ ಇಟ್ಟು ದಾಲ ಮಿನಿ ಬಂಡ ನಿಜ ಹೇಳಿದ್ರಿ ನೀವು ಬನ್ಪೇರು ಆಯ್ತು ಅಕ್ಲೆಲ್ಲ ಎತ್ತದ ಪಾತ್ರೆ ಬರ್ಚ ಐಕೆ ಹಿಂಗೆಡ್ಡ ಹೆಜ್ಜೆ ಬರೋದು ನಾನು ಬೊಕ್ಕ ಬತ್ತಿಜ್ಜಿ ನನ್ನ ಚಪ್ಪರಲ್ಲಿ ಎಣ್ಣೆ ಉಂಡತ್ತ ಪಾತೆರಡು ಹೊರ ಪಾತೆರೆ ಬಕ್ಕೊಂಡತ್ತ ಅಕಲ್ ಪಾತೆರಡು ಅವು ಬುಡ್ಡ ಬಕ್ಕದಾದ ಇದು ಕೆಲವರು ನಮ್ಮ ಲೈವ್ ಹೋಪ ನಮ್ಮಂಗೆ ಲೆತ್ತ ಪಾತಿರ್ವೇರು ಗೊತ್ತದ ಇತ್ತೆ ವರ ಏನು ಹಾಯ್ ಏನು ಒನಸಂಡೆ ಬೋನಸನ್ ಆರ್ದಾಲೆ ಹೌದಾ ಈಗ ಬಂದ್ರೆ ಆಯ್ತು ಬಕ್ಕ ಬೇತೇನೆ ಪಾತಿರ್ ನಮ್ಮನ್ನ ಗುರ್ತಜ್ಜಿ ಜೇಕೆ ಬತ್ತೇರು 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 ಕನ್ನಡ ಜೇಕೆ ಬತ್ತೇರು ಆಯ್ ಜೇಕೆ ಜನಕ್ಕೇನು ಹಚ್ಚಿ ಮಗ ಯೋಗೀಶ ಇತ್ತೆ ಬರ್ವಿ ಯಬೋ ಯೋಗೀಶ ಬತ್ತಿತ್ತೆ ಅಜ್ಜಿ ಆ ಕಡೆ ಕಮೆಂಟ್ ಹಿಡಿತ್ತೆ ಮಾರ್ಲೆ ಆಯ್ ಆಂಟಿ ಸೂಪರ್ ಆಂಟಿ ಐ ಲವ್ ಯು ಕೂಡ ಇದೆ ಇಟ್ಲ ಜೇಕೆ ಮೇರು ಬೈಜರತೆ ನಮ್ಮ ಎ ಪಿ ಯೋಗೀಶ ಬತ್ತ ಬರಡಿಗೆ ನಾಯ್ಡು ಮಂದ ಜೇಕೆ ಜೇಕೆನಾ ಜಿಕೆನಾ ಕ್ಯಾತ್ ಜೇಕೆ ಯಾರು ಗೋಪಾಲ್ ಕೃಷ್ಣ ಅಂಚನೆ ಕೆ ಜಿ ಬಾಡ್ ನಾನು ಕೆ ಜಿ ಜೊಪ್ಪಲತ್ತ पत पत मेरा लाइक भारती मैडम ठीक है आपको 10 लाइक है ना लास्ट लाइक आपका है ठीक है मैं लिख के देती हूँ लिख के रखती हूँ उधर आपको नंबर डालता है के दबा ले शशि वो है ना आए शशि के मर लेता बहनी ಎಂಚಿ ಕೈ ಅಜ್ಜಿನ ಯೋಗೀಶ್ ಎಂಚಿನ ಮರ್ಲ ಕೈ ಸಾವಾಯ ನಂಗೆ ಬೆಚ್ಚಾಪ್ ನಂತು ನಗೆ ಹೆಂಗು ಅಜ್ಜಿನ ಸೆಟಪ್ ಅವು ತಿಕ್ಕುಜಿ ದಾದೆ ತಿಕ್ಕುಜಿ ಒಂತೆ ಪೊರ್ತು ಉಲ್ಲ ಅಜ್ಜಿ ಅವೇ ಬಾವ ಇರುವಂತೆ ಪೊರ್ತುಂತಲೇ ಅಜ್ಜಿ ಬುಲ್ಪುಡ್ಬೇಕಾ ಇನ್ನು ಕಣ್ಣೂರಿಂಡು ಮೂಲು ಅಪ್ಪ ಕನ್ನೂರಿ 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 ಒಲ್ಪ ಊರ್ ಮಗ ಸಸಿನ ಒಲ್ಪ ಊರಿಗೆ ಮರ್ಮಾಯೆ ಒಲ್ಲೆರಕ್ಕ ಮರ್ಮಾಯೆ ಜಿ ಎಂಕ ಮರ್ಮಾಯೆ ಪೂರ ಓಡೆ ಪೋದ್ ನೇಲೊಂದುಲ್ಲೆರ ದಾದನ ಅಜ್ಜಿ ಇನ್ನ ಊರಿ ಸಜಿಪ ಸಜಿಪಾಗೆ ಸಜ್ಜಿಗೆ ಬಲ್ಲ ಕಾಣೆಂಕ ಓ ಅಜ್ಜಿ ಇತ್ತೆಲ ಎಡ್ಡೆ ಹುಷಾರ್ ದತೆ ಗಟ್ಟಿಂಡು ಗುಡ್ ಲೈಫ್ ಥ್ಯಾಂಕ್ ಯು ಗಟ್ಟಿಂಡು ಮರ್ಮಲಿಗೆ ಬೈ ಎಕಡೆ ಅಜ್ಜಿನ ಮರ್ಮಲ ಬತ್ತಿತ್ತಿನತ ಲೈವಗು ಒಲ್ಪ ಪಂದು ಪನೋಡಜ್ಜಿ ನನ್ನ ಮೂಲು ಬಂಟ್ವಾಳ ನಾಂದು ಬಂಟ್ವಾಳ ಅತ್ತೆ ಅಜ್ಜಿ ಅಜ್ಜಿ ಬಿಜ್ಜಿ ಎಂಗ ರೋಷನ್ ಬಾಯಿ ಓಲೇರು ರೋಷನ್ ಬಯ್ಯ ಬೈಜೇರು ಇಜ್ಜಿದ ಬಯ್ಯ ಬರ್ಪೇರು ಯಾಪಲ ಈತ್ ಬರ್ತು ಬೈದ್ರೊಡುತ್ತೇನೆ ತಿಜ್ಜರು ಸಜಿಪ ಬೊಳ್ಳಾಯಿ ಸಜಿಪ ಒಲ್ಪ ಮಗ ಸಜ್ಜಿಗೆದಲ್ಪ ಸಜ್ಜಿಗೆ ಬನಾರೆಡ್ಡಿ ಸಜ್ಜಿಗೆ ಎಂಡು ತಿನ್ನೆ ಬಕ್ಕ ಬಾತಿಯಲ್ಲಿ ಈ ಸೇಮದಡ್ಡ ಕೇಂಡರತ್ತ ಖಾಲಿ ಅವೇ ಅಜ್ಜಿ ನಾನು ಸರಿ ಮನ್ಪುಗ ಎಲ್ಲ ಮನ್ಪುಗ ಕೊರ್ಪೆ ಎಲ್ಲ ನೀರು ದೋಸೆ ಮನ್ಪು ಕಾಪುಜಿ ಪಿಂಟಾರೆ ಪುರುಷರ ಕಟ್ಟೆ ಪದ್ಮಾವತಿ ಪುರುಷರ ಕಟ್ಟೆ ಪದ್ಮಾವತಿ ಬಂಟ್ವಾಳ ಬಿಸಿ ರೋಡು ತಿಕ್ಲೆ ಅಜ್ಜಿ ದಿಂಚು ಪುಗೆ ಮಾರ ಸಿ
मेरा दिल भी कितना पागल है ये प्यार तो तुमसे करता हूँ मेरा दिल भी ರಿಷಿತ ವೆಜ್ ಸೂಪರ್ ಇದೇನಾ ಅನ್ನಿ ಒಳ್ಳೆಯದು ಇಲ್ಲ ಹೋಗು ಇತ್ತಿದ ಗೊತ್ತಿಜ್ಜರೆ ಗೊತ್ತಿಜ್ಜಿ ಬುಲ್ಲೈಡು ಸಜಿಪ ಇಜ್ಜಿ ಅರೆ ಗೊತ್ತಿಜ್ಜಿ ಯಾರು ಅಜ್ಜಿ ಅರೆ ದಾಲ ಗೊತ್ತಿಜ್ಜಿ ಬಾದ ಒಲ್ಲ ಈ ಲೈವ್ ತೂನಾಗ ಗೊತ್ತಾವು ಅರೆ ಗೊತ್ತಿಪ್ಪುಣಿ ನಾನು ಮಧ್ಯಾಹ್ನ ಟೈಮುಡು ಉಪ್ಪೆ ಬಂಡದು ಅಂಚ ಬಂಡ್ರೆ ಅಪ್ಪಜಾರನ ಯಾರು ಇಲ್ಲಡೇ ಲೈಕ್ ಒಂದು ಬ್ಲಾಗ್ ಮಂತ್ ನಾವಂದತೆ ನಾನು ಪಿದೈ ಮಾತ ಪೋಡಿ ಅಲ್ಲಿ ಬ್ಲಾಗ್ ಮಾಡ್ತಾರೆ ಜನಕ್ಲೇನು ಆಕರ್ಷಣೆ ಮಾಡ್ಕೊಡು ಏತ ಮಾತ ಆವಡು ದೇವ ಮಿತ್ತದು ನಾನ್ ವೆಜ್ದು ಸೂಪರ್ ಫುಡ್ ಅಡುಗೆ ಪೋವರೆ ದಾದ ಹೋಟೆಲ್ ಉಂಡಾ ದಾ ಮಾರೇರೆ ಇದು ದಾದಾ ಮಾರೇರೆ ಇದು ಏರಡ ಬಂದ್ಬಿನಿ ಸೂಪರ್ ಫುಡ್ ಅಡುಗೆ ಪೋವರೆ ಎಂಗುಲು ನಾನ್ ವೆಜ್ ತಿನ್ಪುಜ ಎಂಗುಲು ವೆಜ್ ತಿನ್ಪುಜ ಎಂಗುಲು ವೆಜ್ ತಿನ್ಪುಜ ಎಂಗುಲು ನಾನ್ ವೆಜ್ ತಿನ್ಪ ಇತ್ತೆ ಓಲ್ ಬೋಡಿ ಅನ್ ಎಂಕಿತ್ತೆ ನಾನ್ ವೆಜ್ ಬೋಡು ಏರ್ ಕೊರ್ಪೇರು ಪನ್ನೆ ಓಲ್ ತಿಕ್ಕುನಿಯೇ ಎಂಕ್ ಪಿದೈ ಪೋದುಂಡದೆ ಎಂಕ್ ಮಸಾಲ ದೋಸೆ ತಿನ್ನೋಡು ಐಸ್ ಕ್ರೀಮ್ ತಿನ್ನೋಡು ಪಕ್ಕ ಅಂಚಿನ ತಿನ್ನೋಡು ಪಾನಿಪುರಿ ತಿನ್ನೋಡು ಕ್ರಿಸ್ಟಿನ ಅತ್ತ ಮಗ ಅವು ಕ್ರಿಸ್ಟಿನ ಏ ದಾದಿ ಅವು ಕ್ರಿಸ್ಟಿನತ್ತ ಕ್ರಿಸ್ಟಿನಾಗೆ ಪರಬ್ಗೂ ಮಾತ ಗೊತ್ತು ಪರಬ್ ಇಡೀ ಊರು ತಿರ್ಗದಿನತ್ತ ಸೋಂಪನ ಸೈಕಲ್ಡು ಶ್ವೇತಾ ಪೂಜಾರಿ ಹಾಯ್ ಅಕ್ಕ ಹಾಯ್ ಸ್ವಾತಿ ಸವಿತಾ ಪೂಜಾರಿ ಎನ್ನ ಕನ್ನಡ ಪುಗೆ ಬರೋದುಂಟು ತೋಜೊಂದಿಜ್ಜಿ ಒಂಚೂರು ಸ್ಪೆಲ್ಲಿಂಗ್ ಮಿಸ್ಟೇಕ್ ಓಕೆ ಒಂಚೂರು ಅಡ್ಜಸ್ಟ್ ಮಾಡ್ಕೊಳ್ಳಿ ಸವಿತಾ ಪೂಜಾರಿ ಹಾಯ್ ಅಕ್ಕ ಹಾಯ್ ಬಲೆ ಎಡ್ಡೆ ಫುಡ್ಡಿ ದೆತ್ತು ಕೊರ್ಕ ಇದೀಗ ಇಷ್ಟ ಆಗ್ತೀನಿ ಅಂತ ಓಲ್ ಬಲ್ಲೆ ಬರ್ಪೆ ಅಲ್ಲೆಲ್ಲೂಯ ಅರ್ರ ಬಂಡೆ ಮುರಾಣಿ ಕಾರಿಂಜಡು ಇತ್ತಂಡು ಆಯ್ತಾ ಅಂದ ದಾದೆ ಹಿಂಗೆ ಅರ್ಥ ಒಂದು ಒಂದು ಸರಿಟ್ ಬಲ್ಲೆ ಹಿಂಗ ಮಾತ ಗುಡ್ ಲೈವ್ ಅಕ್ಕ ಥ್ಯಾಂಕ್ ಯು ಜಿಕೆ ಸವಿತಾ ವನಸ್ಮಂತಾರಾ JKR ಕನ್ನಡ ಟೈಪ್ ಮಲ್ಪಿ ದಯಗ್ ದಾನಮಗ ಸವಿತಾ ಅಜ್ಜಿಗೇನು ದಾದ ಪುಗೆ ಇಜ್ಜಲ ಹಿಂಗೆ ಕಣ್ಣಿಗೆ ಊದು ಬತ್ತಿದಾರ ದಾನೆಗೆ ದಯಗ್ ಯಾ ಶೋಭಾ ಒಂದು ಸ್ಯಾಂಡ ಕಂಚಲ ದೇವರೇ ಇಂಕ ಮಸ್ತ್ ಫೇವ್ರೇಟ್ ಅವು ಕಂಚಲ ಎಡ್ಡೆ ದೊಡ್ಡ ಎಡ್ಡೆಲ್ಲೇರು ದಾನಿ ಅಕ್ಕ ವನಸ್ ಮಲ್ತಾರ ಏರಡ ಎಂಡನ ಆರಡರ ಅಮಸ್ ದಾನಿ ದಾದೆ ಇತ್ತಂಡು ಕಾರಂಜಡು ಯಾನು ಬತ್ತಿತ್ತೆ ಅಲ್ಪ ವನಸ್ಸಿ ಇತ್ತಂಡು ಮಧ್ಯಾಹ್ನ ಅಂದ ದೊಡ್ಡಗ ಬೈ ಅಜ್ಜಿ ಬೈದುಂಡು ದೊಡ್ಡಗ ಬೈಗೆ ದೊಡ್ಡ ಬೈ ತುಂಬಂಬೋಲಿ ಇರ್ನ ಪೆತ್ತ ಬತ್ತಡಾಪುಡವೆ ಕೊರ್ಲೆ ಎನ್ನ ಕೈ ಕಣ್ಣೂರಿಂಡು ಏನಟೆ ಪುಗೆ ಬಪ್ಪುಡು ದೇವ ಅಮ್ಮ ಒನಸ್ ಮಂತಾನಿಲ್ಲಣ ನಾನ್ ವೆಜ್ ತಿನ್ನಿಯರೆ ಪಡಿಲ್ದ ಆಸನ ಫಾಸ್ಟ್ ಫುಡ್ಗೂ ಪೋಗ ಇರಡನೆ ದಾನೆ ಮಂಡೆ ಬೆಚ್ಚ ಜೋರು ಉಂಡಕ್ಕ ಅಂದಿಯ ಮ್ಯಾಂಗ್ಳೂರ್ ಅಸಲ ಎಸ್ ದಾದ ಮಂತ್ರು ಐಕ್ ನಿಖಲ ತಿಳ್ತಿರ್ತು ಪಾತಿರ್ ಟೆನ್ಷನ್ ಬಂದುಗುಲ್ವಾ
ಎನ್ನ ಟೆನ್ಷನ್ ರಿಸಲ್ಟ್ ಪೂರ ಪೋಪುನ ದಿಸತಿ ಕಣ್ಣೂರಿಂದ ಉಂಡೆ ಸ್ವಲ್ಪ ಉಗೇಕ ಆಶನ ಫಾಸ್ಟ್ ಫುಡ್ ಬರ್ಗರ್ ತಿಕ್కుండే ಅಜ್ಜಿ ಬರ್ಗರ್ ಎಡ್ಡೆ ಅಪ್ಪಜಿ ತಿಂದ್ರೆ ನಾನು ತಿಂತೆ ಹೆಂಗೆ ಇಷ್ಟ ಅಜ್ಜಿ ಹೆಂಗೆ ಬಿರಿ ಎಷ್ಟು ಅಜ್ಜಿ ಹೆಂಗೆ ಗೀ ರೈಸ್ ಕಬಾಬ್ ದಾಲ್ ಆತು ಕೊರ್ಮಯೋ ఒక కోరి సుక్క ఇಷ್ಟ ಮಾಸರಸ ಇಷ್ಟ ఒక ಕೋರಿಟ್ ಇಷ್ಟ ಇಡ್ಲಿ ಇಷ್ಟ ಸ್ಯಾಮದಡ್ಡಿ ಇಷ್ಟ ಬೀಜಾದ ಮಲ್ ರುಚಿ ಒಂಜಿ ಮದ್ದು ಉಂಡು ಅಂತ ಐಸ್ದಿಲೆ ಮಂಡೆಗ ದೈಗ್ ಕೋಲ್ಡ್ ಆಪುಂಡ ಮಂಡೆ ಕೂಲ್ ಆಪುಂಡ ನೀರ್ನ ಒಳ್ಳೆ ಕೊಕ್ಕಡ ಚಿಕನ್ ತಂದೂರು ಚಿಕನ್ ರೋಲು ಇಷ್ಟ ಇಜ್ಜೆ ಟಿಕ್ಕ ಇಷ್ಟ ಉಂಡು ಅವು ಮೈನಸ್ ಪಾರ್ದು ಕೊರಡು ರಾತ್ರಿ ಉಗುರು ತಿನ್ನರೆ ಬಲ್ಲಿ ಆ ಬಾಯಿಗೆ ಪಾಡ್ದು ಪೋಪುನಿ ಸಂಡೆ ಇಜ್ಜಿ ನನ್ನ ಹಾವಡು ಊತಾಯಿ ಪುಳಿ ಮುಂಚಿ ಮಂತದು ದೀದ ಇದೆ ನನ್ನ ಬುಕ್ಕ ಒಂತ ಒಯ್ಪಾಡು ಮನ್ನದ ಬಿಸಲ್ಲದಲ್ಲ ಆಯ್ಕಾಪು ಯಾನ್ ಅಂದು ಪಾಡ್ದೆ ವಿಡಿಯೋ ಪಾಡ್ದೆ ಸೇಮದಡ್ಡೆದ ತೂಲೆ ಹೋದವೆ ಸವಿತಾ ಎಂಚವುಲ್ಲ ಮಗ ಏಪತ ಉಂಡಲ್ಲ ಉಗುರು ತಿನ್ಪುನಿ ಇಜ್ಜಿಯ ಹೌದಾದ ಗೊತ್ತುಂಡ ಯಾನ್ ಪಾತೆರ್ನ ಒಂಚೂರು ಉಗುರ್ದ ಕೊಡಿ ಮೀನು ಲಕ್ಕುನ ಉಂಡತ್ತ ಅವೇ ನಡೇಗೆ ಪತ್ತದು ದೆಪ್ಪುನಿ ಯಾನ್ ಉಗುರು ಬಲ್ಲಿಗೆ ಮಾರೆ ಹೆಂಗೆ ಗೊತ್ತಿಜ್ಜಿ ಅಪ್ಪು ಓಕೆ ಅಕ್ಕ ಎಲ್ಲ ಲೈವಿಗೆ ಬರ್ಪೆ ಓಕೆ ಇನ್ನ ಲೈವ್ ಇರ್ತನ ಬರ್ಪೆ ನಾವೇ ಈರು ಮಾತಾಡಲ್ಲ ಬಂದು ಬೂತಾಯಿ ಖಾಲಿ ಆಪುಂಡು ಇನಿ ಬೂತಾಯಿ ಖಾಲಿ ಆಪುಜೆ ಬೇತ ಮೀನಾಂಡ ಖಾಲಿ ಆಪುಂಡು ಉಸಾರುಲ್ಲಲ್ಗೆ ಸವಿತಾ ಶೋಭದಾನೆ ಬಾಲೆ ಅತ್ತ ಜೀರ್ ಮಾತ ಬರ್ಪಾರತ ಇತ್ತ ಯಾರು ಲೈವ್ ಉಡುಲ್ಲ ಏನೊಂಜಿ ಪಾತೆರ ಕೇಂಡಾರ ಭಾರತೀಯ ಇಲ್ಲ ಪಂಡದು ಇನ್ನು ಮೋಸತೆ ಜೇಕೆ ನಮ್ಮ ಎಪಿ ಅನ್ನು ಊಲಿರಿಯೇ ಈರು ಸುಲ್ಲುಪ ನೋಡ್ಚಿ ಏಪ ಬರಿಯಾರೆ ಯಾವ ಈರು ಉಪ್ಪುನ ಕರೆಕ್ಟ್ ಮೂಸರ್ತಿಯಾನು ಲೈವ್ಗೂ ಕಮೆಂಟ್ ಬಾರ್ದೇನೆ ಇಜ್ಜೆ ಬಕ್ಕ ಇನ್ನ ವೀಡಿಯೋ ತೂತೆ ಆಂಡತ್ತಾನು ಅಂತ ಸಮಯ ಆಸ್ಪತ್ರೆ ಇತ್ತಿನಗೋಸ್ಕರ ಎಂಕ್ ಬರ್ರೆ ಆಯ್ಜಿ ಅವೇ ಎಂಕ್ ನೋಟಿಫಿಕೇಶನ್ ಬರ್ಪುಣಿ ಅಂತ ಒಂದು ಇತ್ತಿಜಿ ಯಾರು ನನ್ನ ಚೂರು ಬಿಸಿ ಇತ್ತನಾ ಅಂಚ ಶಶಿ ಬೊಡಿದ ಜೋಕುಲು ಎಂಚೊಲ್ಲೇರು ಮಗ ಶಶಿನ ಬೊಡಿದ ಜೋಕುಲು ಎಂಚೊಲ್ಲೇರಿಗೆ ಹುಷಾರುಲ್ಲಾರ ಅಜ್ಜಿಗೇನೊಂದುಲ್ಲೇರು ಪಲ್ನೇರಿಗೆ ಒಂಚೂರು ಓಕೆ ಸರಿ ಬೇಜಾರು ಮನ್ಪೊಚ್ಚಿ ಬರ್ಪೆ ಅವೇ ಖಂಡಿತ ಬರ್ಪೆ ನನ್ನ ತೆತ್ತ ಫ್ರೀ ಆಯತೆ ಅಂಚ ಬರ್ಪೆ ಟೆನ್ಷನ್ ಮನ್ಪೊಚ್ಚಿ मैं हूँ ना बड़े जोकुಲು ಇತ್ತಂಡ ಇರೆಡ ಪಾತೇರಿಯರೆ ಲೈವ್ಗೂ ಬರ್ಪೇನ ಅಜ್ಜಿ ಓಹೋ ಇತ್ತ ಇರೆಗಿತ್ತೆ ಬಡ ಜೋಕ್ಲು ಇಜ್ಜೇರು ನನ್ನಲ್ಲ ಮದಿಮೆ ಆವೋಡು ಅಂಚನ ಅಜ್ಜಿದಿಲ್ಲ ಸಟ್ಟ ಆಪ್ನಿರಿ ಅಜ್ಜಿ ಪೊನ್ನು ನಾಡುವಿರಿ ಯಾನ್ ವಾ ಲೈವ್ ಇಡ್ಲಾ ಇರೇನು ತೂದುಜಿ ಏರೇನು ಏನನ ಯಾ ಪೋಪುಜಿ ಅಕ್ಕಡ ಬೇಜಾರು ಬಿಡ್ಲಿ ಹೆಂಗೆ ಬೇಜಾರು ಇಜ್ಜಿ ಹೆಂಗೆ ಏರ್ ದಾದ ಪಂಡಲ ಮಲ್ಲೆಜ್ಜಿ ಅಂದಾಲವಿನ ಪೂರ ಮಂಡ್ಯದ ದೀವೊಂದುಜಿ ಅಬ್ಬಾ ಎನ್ನ ಕಣ್ಣೂರಿ ಉಂಡು ಏನೇಟೆ
ಅಜ್ಜಿ ಪೊನ್ನುಂಡೆ ಇಂಕ್ ಭಾರತಿ ಏಪ ಮನಸ್ಸುಡು ಇಪ್ಪೋ ಮಗ ಈ ಬಂಗಾರ ಎನಗೊಂದು ಬಂಗಾರ ಬಂಡ ಬಂಗಾರ ರೇಟ್ ಜಾಸ್ತಿ ಉಂಡು ಮಾರುಚಿ ಕಾಸು ಸಿಕ್ಕುಡು ಒಂದು ಬಂಗಾರದ ಕುತ್ಕೊಂಡು ಪಾತ್ರ ಅಜ್ಜಿ ಅದಕ್ಕೆ ಪೊನ್ನು ನಾನು ಹುಡುಗಿರು 18 ರಡ್ಡಾವಾ ಓಕೆ ಬಾಯ್ ಮ್ಯಾಂಗ್ಳೂರ್ ಬಾಯ್ ಅವೇ ಓಕೆ ಥ್ಯಾಂಕ್ ಯು ಯಾನಾವ ಮಗ ಅಜ್ಜಿಗೆ ಸೋಂಪು ಹೆಚ್ಚಿಗೆ ಅಜ್ಜಿ ಅವ ಇರೇಗ ಕತೆ ಬಂಡ್ರಲ್ಲ ಆಯ್ಕ ಕಾರಣ ಜಪ್ಪಡದು ಮಂಡೆಗೆ ಬಟ್ಟುದು ಇರೇಗ ಕತೆ ಮಾತ ಪನ್ಪೆ ರೆಡ್ಡ ಬೋಡೆ ಬೋಡ ಪೊನ್ನು ಬೋಡ ಶಿಶುವನೆಗ ಬೋಡಲ್ಲೇ ಬೋಡೆ ಯಾವ ಇರೇಗ ಈರವ ಬಟ್ 15 ಲಕ್ಷ ಕೊರ್ದು ಮಾತ್ರ ಇರು 15 ಲಕ್ಷ ಇರು ಕೊರಡುಗೆ ಅದು ಕಾಪಿರ್ಗೆ ಶೋಭ ಮದಿಮಾಲ್ ಮೀನು ಮುಗಿಂಡ ಶೋಭ ಮದಿಮಾಲ್ ಮೀನು ಮುಗಿಂಡಾಗೆ ಯಾರು ಮೀನು ಮಂಪನಾಗ ಯಾರು ಹಂಚಿ ಪೋತೇರಿಗೆ ಇದೇ ಕೊಂಚ ಕೇಂದ್ರ ಜಮೀನು ಈರೊಂದು ಕೆಲಸ ಪ್ಲೇಸ್ ಹಸಿ ದಾದೆ ಗೊತ್ತುಂಡು ಯಾರೇಗ ಈರು ಅರ್ನ ಆಸ್ತಿದ ಪತ್ರಗ ಸೈನ್ ಪಾಟ್ ಬರಪಲ್ಲ ಇರ್ನ ಬುದಡ ಬರಪಾರ ಬಕ್ಕ ಇರು ಮದಿ ಮೇಲೆ ಬೊಕ್ಕ ಮಲ್ಲಜ್ಜಿ ಬಕ್ಕ ಅರ್ನ ಏತು ದಿನ ಅಜ್ಜಿ ಅತೆ ಅಜ್ಜಿ ಬಸವರಾಜ್ ಯಾನಾವ ಮಗ ಒಬ್ಬೊಬ್ಬೊಬ್ಬ ದೇವರ ಏರಿಗು ಶಶಿಗೋಜಿ ಏತು ಜನ ಮಾರ್ರ ಡಿಮಾಂಡ್ ನನ್ನಲ್ಲ ಬರಡು ಅಲ್ಲೇ ಶಶಿ ಆರಾವ ಬಸವರಾಜ ಆರು ಕುರುಬರ್ ಬೋಡಾ ಇರೆ ಕೊಂಚ ಪೊನ್ನು ಪಂಡಿನ ಮಾರ್ರ ಇರೆ ಒಂಚ ಗ್ರೇಟ್ ಇರೆಗೇ ರಾವಬಲ್ಲೆ ನೀ ಶಶಿ ಆನು ಪೊನ್ನತ್ತವೆ ಅಜ್ಜಿಡ ಆಸ್ತಿ ಉಂಡ ಅತ್ತು ಆಸ್ತಿ ಪಂಜರನೆ ಇಪ್ಪುನ ಏರೆಗೆ ಗೊತ್ತುಂಡಿ ಆಡು ಬರ್ಚಿ ರೇಗ ಆರು ಬರ್ಚಿ ಅಲ್ಲೇ ಬಸವರಾಜ್ ಬರ್ತೇನೆ ಬಸವರಾಜಾವಾ ಆರಡ ಎಡ್ಡೊಲ್ಲೇರು ಅಜ್ಜಿ ಆಸ್ತಿ ಉಂಡ ಇರೇಗ ಆಸ್ತಿ ಅಂತಸ್ತುಂಡ ಏತೆಕ್ಕರೆ ಜಾಗುಂಡು ಭೂಮಿ ಎತ್ತುಂಡು ಇರೇಗ ಬಸವರಾಜ್ಗಳ ಏತುಂಡಿ ಭೂಮಿ ಆಸ್ತಿ ಉಂಡ ಬರೆ ಕೊರಡು ಮಾತ್ರ ಅರೆ ಪಾಪ ಎಲ್ಲ ಬಕ ನಿಕ್ಕು ತತ್ತಿ ಕಾಲಾಗ ಆರೆಗೆ ಏರುಳ್ಳೇರು ಅರ್ನ ಜೀವನದ ಬದುಕು ತೂಡತ ಅರ್ನ ದಿನದ ಪಡಿ ತೂಡತ ಎಷ್ಟು ಅಕ್ಕವಲ್ಲನ ಶೇ ಯಾರು ಗೌಡರ್ನ ಮೂಲ್ಕುಲ್ಲು ನಂಗೆ ಮೂಲು ಯೂಟ್ಯೂಬ್ ರೆಸ್ಪಾನ್ಸ್ ಬರೋದಿಜ್ಜಿ ಆಯ್ತು ಕಾಲ್ ಮಾಡ್ತಾರೆ ಸಂತೆ ನೆಟ್ವರ್ಕ್ ಇಜ್ಜೆ ಲೈವ್ ಸ್ಟಕ್ ಅಂದು ಇತ್ತಲ್ಲ ನೆಟ್ವರ್ಕ್ ಬತ್ತನ್ ಅವು ದಾದಾ ನಿಂದು ಗೊತ್ತಿಜ್ಜಿ ನೆಟ್ವರ್ಕ್ ಪರಿಯಾಣ ದಾದಾ ಇತ್ತೆತ್ತ ಯಾವಲ ಇತ್ತೈತೆ ಅಂಚ ನೆಟ್ವರ್ಕ್ ಅಂತ ಸ್ಟಕ್ ಮೂಲ
ಮೂಲ ನೆಟ್ವರ್ಕ್ ತಿಕ್ಕುನೆ ಮೂಲೆ ಕುಲ್ವೆ ಇತ್ತೆ ನೆಟ್ವರ್ಕ್ ತಿಕ್ಕೊಂಡು ಓಕೆನಾ ನೀ ಇಂಚಿನ ಮಾರೆ ಈ ರೂಮ್ದ ಟಾಪ್ లేపిద్దాయి అంది ఇత్త కండిండి ఇత్త కండిండు కండి తుక పాతేలు పోండి అజ్జి ಇತ್ತು ಸರಿಯಾಣ ನೆಟ್ವರ್ಕ್ ಬಿಂಗಿರಿ ಕಟ್ಟುಂಡ ಹೊರ అత్త దాది గుతుండే ಅಂಚನೆ ನಾನೆಲ್ಲ ಪೋಡು ಬಂದುಲ್ಲೆ ಓಡೆ ಕಾಂಡಲ್ಲ ಬೇತಕುಲ್ಲ ಬರ್ತಿ ಅಜ್ಜಿ ಬಾಲೆ ಮೀಪಾಯರೆ ಪೋಂಡ ಅಂತ ಏರ್ನ ಅಜ್ಜಿನ ಬಾಲೆನಾ ಅಜ್ಜಿಗೆ ಬಾಲೆಂಡ ಅಜ್ಜಿಗೆ ಬಾಲೆಂಡಿ ಅಜ್ಜಿ ಇರೆಗೆ ಬಾಲೆಂಡ ಪೂರ ಪೋಯ್ನಾ ಯಾನೊಂದು ಚೂರು ಸ್ಟಕ್ ಆಯ್ನೇಕ್ ಅಂದೆ ಜಸ್ಟ್ ಒಂಚೂರು ಸ್ಟಕ್ ಆಯ್ನ ಮಾತ್ರ ಇಜ್ಜೇರ್ನ ಅರಮನೆ ಬಲ್ತ ಹೌದಾ ನಂದು ಗೊತ್ತು ಜೆ ರೂಮ್ ಹುಡುಗಲ್ದಿತ್ತೇನಾ ಮಸ್ತ್ ಕತ್ತಲ ಇತ್ತು ಈಗ ಇವಾಗ ಕಲ್ತಿಸಿದ ಎಡೆಗೆ ಬರ್ತೇನೆ ಊಲೇರ್ ಮಾರೆ ದೂರ ಪೋಪಿನಿ ಎಲ್ಲ ಗಮ್ಮತ್ತು ಉಂಡೆ ಯಾನ್ಲ ಬರುಡಿ ಬಲೆ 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 ಓಡಿಗ್ಲಿಜ್ಜಿ ಯಾನು ಇಲ್ಲಡ ಕುಲ್ಲೊಂದೈತೆ ಗ್ಯಾಪ್ ಅನ್ಪುನು ಒಡೆಗಾಂಡ್ಲ ಪೋಯಿಂದು ಏತಿ ಇಲ್ಲಡ ಕುಲ್ದು ಸಾಕಾತನು ಚೆಪ್ಪಿದೈ ಒಂಚೂರು ತೂಕ ಪಂಡದು ಇಲ್ಲದಲ್ಲೇ ಕುಲ್ದು ಬಲೆ ಬಲೆ ಮಲ್ಲ ಕಾರ್ಪತ್ತಂಬಲೆ ಕಪ್ಪೋಪನಿ ಅಜ್ಜಿ ಬರ್ಪಾರ ಶೋಭಾ ಬರ್ಪೇನ ಜೈಕೆ ಪೋಯ್ನಾ ಜಿ ಕೆ ಶೋಭಾ ಮಾತ ಬಲ್ತೀನಿ ಚೂರು ತತ್ತೀನಿ ಮಾರೆ ಇದಕ್ಕೆ ಬೊಕ್ಕಲು ಬಲ್ಪುನಿ ಮಾರೆ ನೆಕುಲಿ ಏರ್ಲೆಜ್ಜೇರು ಕಣ್ಮಣಿ
ನಾಲ್ಕು ಜನ లేరు ಜಸ್ಟ್ ಒಂಜಿ ಕಮೆಂಟ್ ಪಾಡುಜೇರು ಶೋಪ್ ಜಲ್ತುಲಿ ಅಜ್ಜಿಲು ಎತ್ತೇರು ಜೇಕಿ ಎತ್ತೇರು ಪೂರ ಎತ್ತೇರು ಮಾತ ಪೋಯಿನಿ ಎಂಕಲ್ಲ ಏಪಿ ದಾನೆ ಬರ್ಪಿಚಿತ್ತು ಓಡಿತ್ತೆ ಇದಾಗ ದಿನೋಲ ಬರೋಂತೇರು ಬಲೆ ಬಲೆ ಪನ್ಯಾರೇ ಒಡೆಗಂದಿಜ್ಜಿ ಪೋಪಿನೇ దాయికి కెవి కొరుపు నీరు ఎదురు బతికి ఏం రాపజండి పనిపుజేనా ఎంగులు పోపిని బర్పారజ్జి ఎంగులెల్ల తిడ్డార పోపిని టాటా పోపుని కెవి దాయ కొరిపి నీరు కెవి ఇజ్జేరడా కెవి కొరిన ఒక కెవికి దాదని పారు ఈడ దాదకేని యారు ఓ అజ్జి మళ్ళా కెవి ಕಿವಿ ಬಿದ್ದಾಲೆ ತಾ ಹಿರೇಗಾರನ ಬಯಡ್ ದಾಲ ಓಡಿತ್ತೇನೆ ಆ ರೆಡಿ ಮನ್ಪೇರುಂತಾರೆ ಪಾತೆರ ಪಂತೆರಿತ್ತೀರಿ ದಾದಾಂಡಲ ಒಂಜಿ ದೀಪೇರಿ ಅತ್ತೆ ಅಜ್ಜಿ ನಿಕ್ಕೊಂಜಿ ವಿಷಯ ಪನದಿತ್ತಿನ ಮಗ ದಾದೆ ನಿಕ್ಕೊಂಜಿ ವಿಷಯ ಪಂಡಿತ್ತಿನ ಮಗ ಕೇಳ್ನೆ ಏರೆಗೆ ಎಂಕ ಶಶಿಗ ಹೆಡ್ಡತನ ಬಂಜಿ ಗಟ್ಟಿ ಅಂದ ತೆತ್ತಿ ಹಾಂ ಯಾವ ಬಂಜಿ ಗಟ್ಟಿ ಅಂದ ಹಾಂ ಅಜ್ಜಿ ಪನೋಡು ಜೋಕುಲ್ಕೆ ನೋಡು ಅಜ್ಜಿ ಪನೋಡು ಇಂಕುಲ್ಕೆ ನೋಡು ಒಂಬ ಸರಿ ಇಜ್ಜಿನ ವರ್ಮಾಂಡು ಅಜ್ಜಿ ಬನ್ನಿ ದಾದ ವಿಷಯ ಶೋಭಾ ಪೋಯಿನಾಯಿ పేరిజ్జి పేరుందా ಅಜ್ಜಿ ಕತೆಲ ಶೋಭಾ ಕೋಟ್ಯನ್ ರೆಡ್ ಐಡಿಲ ಒಂಜವು చాలు పండ కాలేజీ కొండది ಅಸ್ಮಿತನ ಬರ್ತ್ಡೇಗೆ ಎಲ್ಲ ಅಂಚ ಪದ್ರ ಅಂಟೆ ಕೇಕ್ ಕಟ್ ಅಂತಾರೆ ಅಕ್ಕ ಪಂಡ ಹೋಗು ಜತಿ ಜ್ಯೋತಿ ಆಲಿ ಜಿಯೋ ಮಲ್ಲ ಕಾಲ್ ಮಾಡ್ಬೋದು ಬಲ ಸೆಲೆಬ್ರೇಷನ್ ಉಂಟು ಬಲ ಅವ ಕೇಕ್ ಕಟಿಂಗ್ ಮಾಡ್ತದೆ ಅವಾಗ ಹಬ್ಬುಡಿಗೆ ಅಂದಾಯಿ ಅತಿ ಬಲ ಎಂಕುಲು ಎಪ್ಪುನ ಐಕಿ ನಾನು ಎತ್ತೀನಿ ಅಜ್ಜಿ ಕತೆಲ ಶೋಭಾ ಕೋಟೆ ಅನ್ ರೆಡ್ ಐಡಿಲ ಒಂಜೆವು ಅಂದ ರೆಡ್ ಐಡಿ ಒಂಜೆ ಅಜ್ಜಿ ಶೋಭನೆ ಅಜ್ಜಿಯ ಒಂದು ಸಂಪು ಭೂತಾಯಿ ಬ್ಯಾತೆ ಮಂತೆ ಪುಲಿ ಮುಂಚಿನ ಬಿಸಾಲಿಡು ಎಂತ ರೆಡ್ ಶೋಭಲ ಗೊತ್ತಿಜ್ಜಿ ಅಜ್ಜಿಲ ಗೊತ್ತಿಜ್ಜಿ ಅತೆ ನಮಗ್ ಅಂಜನ ಶೋಭನೆ ಅಜ್ಜಿಯ ಪಕ್ಕ ಗಲಾಟೆ ಮಂತೊಂದು ಬೇರೆ ರೆಡ್ ಜನಲಾಗಲು ಪೂರ ಗಲಾಟೆ ಮಂತೊಂದು ಬೇರೆಗಲು ದಾದಾ ವೆರೈಟಿ ವೆರೈಟಿ ಬೇರೆ ಕೊಡು
ಬೇಲೆ ಬೋತಿ ನೋಡಿ. ವೆರೈಟಿ ವೆರೈಟಿ ಬೇರೆ ನಾಡ್ಲಿ. పేషెంట్ అంట చెప్పుడా చెప్పులేగే ఈ పోప తెల్ల క్యాటరింగ్ కన్నా అంద అప్పుల కన్నా వచ్చి అవా ఒకవన్ వాళ్ళ వల్ల ಅಜ್ಜಿ ಹೆಂಗ್ ಡೌಟ್ ಹೋಗ್ತದೆ ಶೋಭನ ಮಿತ್ತು ಉಲ್ಲೆ ಶೋಭಾ ಬೊಕ್ಕ ಕಲೆಕ್ಷನ್ ಉಂಡು ಪಂದು ಪೋಯಿನತ ಇಂಕಡು ಅಂದು ಶೋಭಲ ಅಜ್ಜಿ ಕತೆ ಎಲ್ಲ ಒಂಜೇ ಇಡಿಯಾ ಅಂದ ಶೋಭಾ ಅಜ್ಜಿನ ತಿಗಲೆ ಕಟ್ಟ ಇಚ್ಚಪ್ಪ ಅಂಚಾರು ಸಾಧ್ಯ ಇಚ್ಚಿ ದಯಪಟ್ಟ ಏನು ಸರ್ಚ್ ಮಂದೆ ಅಜ್ಜಿ ಬೇತೆ ಶೋಭ ಡಿಪ್ಸ್ ದೆಪ್ಪಲೆಗೆ ದಿನೋಲ ನೈಟ್ ಬರ್ತೀನಿ ಹೌದಲ್ಲ ರಟ್ಟು ಉಂಟಲ್ಲ ಏಯ್ ಮಾತು ಮುಗಿಸ್ತಾ ಅರ್ಥ ಮಾಡ್ರಂಡು ಜೇಗೆ ಏನೇ ತಿನ್ ಅಗ್ಗಿದಂಚಿ ಮಾಸ ಮಸ್ತ್ ಉಂಡತ ಪೂರ ತೆತ್ತಿ ಖಾಲಿ ಮನ್ ಪಾವಾಯಿ ಬೋಳಿ ಮಗನಿ ಆಯ್ಗ ರಡ್ಡು ರುಪ್ಪು ಪಾಡು ಮಗ ಕಂಡ್ರೆ ಗುಟ್ಟಿವಿ ಆಯ್ಗ ಬಡಾಬಿಡ್ಗೆ ತೆತ್ತಿಂಡು ಮತ್ತೆ ತಿನ್ನು ಬರೋದಿಲ್ಲ ಆಯ್ ತಿನ್ಬೇಗೆ ಕಂಡ್ರೆ ಗುಟ್ಟಿಗೆ ರಡ್ಡು ರುಪ್ಪು ಪಾಡಿಗೆ ಇಜ್ಜಿ ಯಾವ್ದನ ಕಟ್ಟು ಅನ್ಪುಜಿ ಕಲೆಕ್ಷನ್ ಹತ್ತು ಕರೆಕ್ಷನ್ ಹೆಂಗೆ ಆಪುಜಿ ಮನ್ಪಾರ ಇತ್ತು ಹೆಂಗೆ ಬಿಲ್ಕುಲ್ ಆಪುಜಿ ಇಜ್ಜೆ ಅಂಗಡಿ ಹೋಗಿ ಖಾಲಿ ಬಂದಾತು ಕರೆಕ್ಷನ್ ಹೆಂಗೆ ತೀರುತ್ತೆ ಅಬ್ಜ ನಾನು ಇತ್ತು ಪತ್ತೆರಲವು ಇತ್ತು ನಾನು ಇಜ್ಜಿನ ಇಜ್ಜಿ ಹಾಯ್ ಬಡಾಪ್ನ ತೆತ್ತಿ ಮಂತಂದಿಲ್ಲ ತೆತ್ತಿ ಹಾಯ್ ಪಾಪದ ಈಗ ದಾಲ್ ನಟನೆ ನಲ್ಪ ರೂಪಾಯಿ ಕೊರು పోదు అంగడి పోదు బాడదల నేను నూదురు పెత్తిన మంట ఖాళీయా వన్నెస్ పనుపునా నూదురు పెత్తిన అత ఖాళీయా బగదానే పోపిన్ టిక్క కానీ పిన్ తిన్పును ಒಂಜಿ ಕಜ್ಜಿ ಪನ ಆಂಡ ಈ ಪೋಪಿನ ನರ್ತಂದೆ ಓಡು ಈ ನಿನ್ನ ಒಂಜಿ ಟಿಕ್ಕಾಗೋಸ್ಕರ ಬಾರಜ್ಜಿ ದಾಯಿಗೆ ಎಂಕುಲ್ ಬಿಟ್ಟು ಪದ್ದು ಕೊರಡು ಮಾರ್ರೆ ದಾದಾ ಹಾಂ ತಿರ್ತುಂಡ ಪಂಡ ಅಂಚ ಕರೆಕ್ಷನ್ದ ಒಟ್ಟಿಗೆ ವನಸ್ಲಾಂಡೆ ಶೋಭಾ ಮೇಡಮ್ ಹಾಲು ಫುಲ್ಲು ಮತ್ತೊಂದು ಎಪ್ಪಾಲು ಆಡ ದಾದ ಮನ್ಪುನು ಈ ಬೇನೋಡು ಬೆಂದಿದ್ದು ಕಾಡಿ ಬಿಡ್ಪಲ್ಲ ಏರ್ ಬಿಡ್ಪದು ಗೊತ್ತು ತೂಕ ದೇವಿಯರು ಉಳ್ಳಿರ್ಬೆ ಶೋಭಾ ಮದುವೆ ಮೀನು ಮುಗಿಂಡ ಮಗ ತೆತ್ತಿ ಮಲ್ಪರೆ ಆಪುಂಡೆ ತೆತ್ತಿ ಮಲ್ಪುನ ಹತ್ತದ ಇತ್ತಿನ ತೆತ್ತಿನ ಆಯ್ ಆಮ್ಲೆಟ್ ಮನ್ಪಿ ಆಯ್ ತೆತ್ತಿದ ಮತ್ತೆ ವೆರೈಟಿ ಬರ್ಪುಣ ಇಂಗ್ಲಿ ತೆತ್ತಿ ದೋಸೆ ಮನ್ಪರೆ ಅಪ್ಪಡು ಯಾನ್ ಬೆಂದು ಈ ಪೂಜಿತ್ತೆ ಎನ್ನ ಲೈವ್ಗೆ ಅಡ್ಡ ಮೀನು ಬತ್ತು ಕಾಲ್ ಮಂತನ ಅಜ್ಜಿಗೂ ಸುತ್ತಿ ಕಮ್ಮಿಯೇ ಅಜ್ಜಿಗೂ ಸುತ್ತು ಕಮ್ಮಿಗೆ ಅಪ್ಪೋ ದೇವರೇ
ಅಜ್ಜಿಗೊಂತೆ ಮದಿಮಲ್ ಮೀನ್ ಕೊರ್ಲೆ ಅಂದೆ ಕರ್ದಿಂಚಿಕೆ ಏನೊಂದಿಲ್ಲೇರಾರು ಯಾನ ಮೇಲೆ ನಂಬರ್ ಡಿಲೀಟ್ ಮಾಡ್ಪೇನ್ ಬ್ಲಾಕ್ ಲಿಸ್ಟ್ ಮಾಡ್ಬೇ ಹೆಂಗಿತ್ತನ ಹೆಂಗೆ ಕಾಪಸಿ ಹೆಂಗೆ ಅಡಿಗಡಿ ಕಾಲ್ ಬರ್ತು ನನ್ನ ಯೂಟ್ಯೂಬ್ ಚಾನಲ್ ಸ್ಟಕ್ ಆಗೊಂದುಂಡು ಬ್ಲಾಕ್ ಮಾಡೋಡ ಅಂದು ಏನೊಂದಿಲ್ಲ ಶೋಭ ಒಂಚೂರು ಕೊರ್ಲ ಯಾನ್ ಬೇಕಾದ ಸರಿ ನೆರ್ಪೇನ್ ಹೆಂಗೆ ಕಾಲ್ ಮಾಡ್ತಾರೆ ಬಲ್ಲಿ ಕೊಟ್ಟು ಪತ್ತು ಇಟ್ಟು ಈ ರಾಣಿಯ ಕೊಡ್ತು ನಾತು ಮೇಲೆ ಈರಿಗೆ ಹ್ಞೂ ಅಮ್ಮಗ ಆಮ್ಲೆಟ್ ತೆತ್ತಿದ್ದೀನಲ್ಲ ಮಂಜಾಲ ತಿಂಡ್ರ ಬಲ್ಲಿ MP ಶೆಟ್ಟಿ ನಮಸ್ತೆ ಲೈಕ್ ಕೊರ್ತೆ ಗೊತ್ತಾ ನಾವೇನು ಕೊರ್ನ ಹೆಂಗ್ ಲೈಕ್ ಥ್ಯಾಂಕ್ ಯು ಮಂಜಾಲ್ದ ತಿಂಡ್ರ ಬಲ್ಲಿ ತೆತ್ತಿದ ಅಮ್ಮಗ ಮಂಜಾಲ್ ತೆತ್ತಿ ಮಂಜಾಲ್ ತಿಂಡ್ರ ಬಲ್ಲಿ ಖಾಲಿ ಬೋಲ್ದು ಮಾತ್ರ ನಂಜಾತವು ನಮಸ್ತೆ ನಮಸ್ತೆ ಬೆಲೆ ಓಲಾರು ಕೋಡೆ ಕೋಡೆ ಬತ್ತಿತ್ತಾರ ಶೋಭಾ ಇನಿ ಪೋತು ಜನ ಮಗ ವೈನ್ ಶಾಪ್ ತೆತ್ತಿ ಮಲ್ಪುನ ಕಾವಲ್ ಸರಿಜ್ಜಿ ಪತ್ತು ದಿನ ಎಣ್ಣೆ ಪಾಡು ಮಾರ ವೈನ್ ಶಾಪ್ ಮಾರಿಗೆ ಈ ದಕ್ಕ ದಿನನೇ ದಕ್ಕ ಅನ್ಕೋ ಕಡಲು ಬಾಡೆಗೆ ಹಚ್ಚಿವಿ ಅವಂಚನೆ ಪೊಡಿ ಬಿಡ್ತೀನಿ ದಾದ ನೆರ್ಪುನಿ ಜೋಕುಲು ನೆರ್ಪುನ ತಾಯಿಗೆ ತೆತ್ತಿಗೆ ಲಕ್ಕು ಜತ ಆಯ್ಕಾಯಿಗೆ ಕೋಪರ್ಪಿನಿ ಕಾವಲ್ದು ತೆತ್ತಿ ಲಕ್ಕುಜಿಗೆ ಬೈದೆಕ್ಕ ಕೋಡೆ ಬೈದಾರ ಅಂದ ದಾದನ ಮಂಡ್ಯದ ದಾದನ ಉಂಡಿ ಟೀಚರ್ ದೇವಸ್ಥಾನಾಗ ಪೋಯರ ಅವೇ ಪತ್ತದನತ ಅವ್ರು ನಾನ್ ಚಿಕ್ಕೊಂಡು ಮೇವು ಬರ್ಚಿ ಇತ್ತ ಇಟ್ಲ ಅಕ್ಕುಜ್ ಜಾರಿಗ ನೀರು ಬಾರ್ದಿಲ್ಲ ಇದು ಬಂದ ಆರ್ಲ ಆಪಜಿ ಎಟ್ಲ ಇಡಲೇರು ಶೋಭ ಈ ಗರ್ಭಗುಡಿ ಇಟ್ಟು ಇಪ್ಪುನ ದೇವತೆ ಮಗ ಯು ದಾದೆಗೆ ಬಜ್ಜು ದಾದೆಗೆ ಮೇ ಏರು ದಾದೆಗೆ ದಾದ ಮೇ ಅವು ದೇವತೆಯೇ ಅಜ್ಜಿ ಅವು ದೇವತೆ ಅಜ್ಜಿ ಶೋಭ ಮದಿಮಾಲ್ ಮೀನು ಮಗಿಡ ಅಜ್ಜಿಗೊಂಜಿ ಮದಿಮಾಲ್ ಮೀನ್ದನೆ ಕನ ಕಟ್ಟರು ಮಾರ ಹೊರ ಕಾಂತ ತಿನ್ಪಲೆ ಮಾರ ಎರಡಲ್ಲ ದೇಶಾಶಿ ಕಾಂತ ತಿನ್ಪಲೆ ಅರೆ ಮದ್ಮಲ್ ಮೀನು ಕೊರ್ಲೆ ಮಾರ ಪಾಪ ಕಡ್ದಿಂಚಿ ಕಲ್ಕೊಂದಿಲ್ಲೇರು ಮುಲ್ಪೆಟ್ಟು How are you, Ka? How are you, Ka? I'm fine. Iren chollaru. How are you? Mula ajjilleru paatelle. Inkala madam main ajjar. Ajjira paatelle. ಮದಿಮಲ್ ಮೀನು ನಮ್ಮ ತಿನ್ಪುಜ ಇದು ಯಾನು ತಿನ್ಪೇನೆ ಹೆಜ್ಜೆ ಗೊತ್ತುಜ್ಜಿ ತಿನ್ಪೇನಾ ಅಂದ ಭಾರತಿ
ಮಂಡೆ ಬೆಚ್ಚ ಮಲ್ಪಚ್ಚಿ ಮಗ ಹೆಂಗೆ ಮಂಡೆ ಬೆಚ್ಚಿ ಜಜ್ಜಿ ಅಂಕಲ್ ಕ್ಯಾರ್ ಮನ್ಪಜ ಇಂಚಿನ ಎತ್ತನಲ್ಲ ಓಪನ್ ಅದು ಫ್ರೀ ಅದು ಪೋಡು ಮಂಡೆ ಬೆಚ್ಚ ಮಂತಂದಾದ ಮನ್ಪೋಡು ಬಲ್ಲೆಗೆ ಮಂಡೆ ಬೆಚ್ಚ ಮಂತದ ನಮ್ಮಕ್ಕೆ ಆರೋಗ್ಯಗ ಹಾನಿಕರ. ರಡ್ಡೆ ಜನ ಯಾವ ಪನ್ ರಮೇಶ್ ಗುಜರನ್ ಬಡಬುದ್ರಿ ನಮಸ್ತೆ ನಮಸ್ತೆ ಪಡುಬಿದ್ರಿ ಬರ್ತೇರು ರಮೇಶ್ ಒಂದು ಲೈಕ್ ಕೊಡಿ ಆಯ್ತಾ ಮುಂಚೆ ಲೈಕ್ ಕೊಡ್ಲಿ. ಶಶಿಕುಮಾರ್ ಗಾನಿಗ ಮದಿಮಲ್ ಮೀನ್ಗ ಆತ ಮದಿಮ್ಯಾಯರೇನಾ ಓಲಾ ಅಜ್ಜಿ ಗಡಿ ಗಡಿಕೇರು ಡೌಟ್ ಎಂಕ ಅಜ್ಜಿಗೆ ಮದಿಮ್ಯಾರುಂಡಾ ಅಂದು ಗಾಡಿನ ಬುರ ನರಕ ಮೀನಿ ಕಟ್ಟಾದಿ ಓಡು ಗಾಡಿನ ಮೀನಿ ನರಕ ಮೀನಿ ಕಟ್ಟಾದಿ ಓಡೇಟಿ ಅರ್ಥ ದೆಕ್ಕದು ಬಿಡೋಡು ಲೈಕ್ ದನ್ ಥ್ಯಾಂಕ್ ಯು ಇನ್ನಿಂಡತೆ ಹಿಂಗಲ್ಲ ಏಪಿ ಪೂರ ಬೈಜೇರು ಮಾರ ಕೋಪಡದಾದನ ದೇ ಜೇಕೆ ನಮ್ಮ ಏಪಿ ದಾನೆ ಬೈಜೆ ಈ ಜನ ಉಂಡಿಯೇ ಇನ್ನು ರಜಾರಿಗೆ ಬರ್ಪುಜೇರು ಇತ್ತಿನಾತ್ ದಿನ ಖುಷಿ ಇಟ್ಟು ಉಪ್ಪೋಡು ನಿಜ ಖಂಡಿತ ಇತ್ತಿನಾತ್ ದಿನ ನಮ್ಮ ಖುಷಿಟೇ ಉಪ್ಪೋಡು ತೆಲ್ತೊಂದಿಪ್ಪೋಡು ಓವೇ ಮಂಡೆ ಬೆಚ್ಚ ಬತ್ತಂಡಲ್ಲ ಮಂಡೆ ಹಿಡ್ದೆ ಬಲ್ಲಿ ಎಂಕಲ್ಲಕ ಬಿಂದಾಸ್ ಉಪ್ಪೋಡು ತಿನ್ನೋಡು ಉನ್ನೋಡು ಜಾಲಿ ಮನ್ಪೋಡು ಎಂಜಾಯ್ ಮನ್ಪೋಡು ನಮ್ಮಂಚೇನೆ ಈಗ ಒಬ್ರು ದಾಲೇಜ್ ಏತೇ ಮಂಡೆ చెప్పాడు ಆಂಡ ಬಡವ ಜಾಸ್ತಿ ಆಪಿ ನಿಂಗೆ ಮಂಡೆ ಬೆಚ್ಚ ಇತ್ತು ಸನ ಯಾಲ್ನ ಬರೋಡ ಪಾರ್ಟಿಗೆ ಯಾ ಬರೋಡ ದೀಪಾವಳಿ ಗಮ್ಮತ್ ಮಲ್ತಾರಕ್ಕ ಇಜ್ಜಿ ಅಂದಾಲ ಮಂದಿಜಿ ದೀಪಾವಳಿ ಇಂಗ್ಲಿ ಗಮ್ಮತ್ ಒಂಜಿ ಗಟ್ಟಿ ಮಂದ ಆತೆ ಬೊಕ್ಕದಲ್ಲ ಜಾಸ್ತಿ ಪಟಾಕಿ ಮಾತ ಬುಡ್ಪಿನಿ ಫ್ಲಾಟ್ ಇಡು ಓಲಿಯೇ ಬುಡ್ಪುನಿ ಎಂಗ್ಲಿಗೆ ಅವೇ ಮಂಡೆ ಬಿಚ್ಚಾತೀನಿ ಕರ್ಮ ಸಪ್ರೇಟ್ ಇಲ್ಲಿ ಬೋಡಿಯೇ ನಮ್ಮ ಜಾಲಿ ಮನ್ ಪಟಾಕಿ ಬಿಡೋಲಿ ತುಳಸಿ ದೀಪ ದಿವಲಿ ತುಳಸಿಗೆ ಬೊಲ್ಪು ದಿವಲಿ ಸುತ್ತ ರಂಗೋಲಿ ಪಾಡೋಲಿ ಏತ್ ಮಾತ ಜಾಲಿ ಆತೆ ಫ್ಲಾಟ್ದ ದಾದ ಮನ್ಪೆರ ತಿಕ್ಕು ಎಂಕ್ಲಿಗೆ ದಾಲ ಮನ್ಪೆರ ತಿಕ್ಕುಜಿ ದಾಲ ಇಜ್ಜಿ ಬುಡ್ರೆಗೆ ಇಜ್ಜಿ ಎಂಕ್ಲೆ ಫ್ಲಾಟ್ ಪೂರ ತಿರ್ತಿರ್ ಬಿಡೋದು ಇಪ್ಪೇರು ಅಲ್ಪ ಆಂಡಲ ಎಂಕ್ಲೆಗಿಜ್ಜಿ ದಾದಗೆ ದಾದ ಡೆಕೋರೇಷನ್ ಮನ್ಪೆರ ಕಾರ್ಗ ದಯಗೆ ಓಲು ಏಪಿ ಬಿಪಿ ಪರ್ದು ಜೆತ್ತು ದಿಪ್ಪು ಅಂದು ಜೈದು ನಾನು ಏಪಿ ಒಡ ಬೇರೆ ಅಲ್ಪ ದಾಲ ಮೀನನ್ನ ಮೊಬೈಲ್ ಬತ್ನೆಲ್ಲ ಕಾಕು ಹೆಂಗೆ ಕೋಪ ಆತನ ಮೀನಿ ಮೊಬೈಲ್ ಬೇಕಾದೆಲ್ಲ ಕಾಕುವೆ ದಾಲ ಮೀನ ಅಂತ ಎನ್ನಲತ್ತು ಐತೊಟ್ಟು ಅವಲ ಹೋಗ್ಬಿಡು ನಿನ್ನಲ ಹೋಗ್ಬಿಡು ಆಯ್ತಾತಿಗೆ ಎನ್ನ ಕುಪ್ಪದ ತಗೊಂಡು ಅವಲದೆದ್ದಾಕುವೆ ನಮ್ಮ ಮಸ್ತ್ ಗಮ್ಮತ್ತು ಮಲ್ತಾಯಿ ಅಂದೆ ಈ ಗ್ರೇಟ್ ಮಾತ್ರ ಕಾವಲಿ ಅಡಿಟುಂಡು ಮಾರಯ್ಯ ಮೆಂಜುವ ನರಮಂದ ಜನ ಮಾರ ಕುದಿನಡೆಗೆ ಇತ್ತದಾದ ಕಾರ್ ಕ್ಲೀನ್ ಮಾಡ್ಪುನಿಯರ್ ಲಾಸ್ಟ್ಗೆ ಎಂಕುಲ ಅಂಚೆನೆ ಮಂಡೆ ಬೆಚ್ಚ ನಗ ನಿದ್ರೆ ಜೋರು ಬರ್ಪು ನಿಮಗ ಹಿಗ್ ಬಡಾಪಿ ನಜ್ಜಿ ಮಂಡೆ ಬೆಚ್ಚ ಬತ್ತ ನಿದ್ರೆ ಬರ್ಪು ಜೆಂಕ್ ಆಂಡ ಇಂಕ್ ಮಾತ್ರ ಜೋರು ಬಡಾಪು ಮಂಡೆ ಬೆಚ್ಚ ಬಡಲಾಪುಂಡು ಆ ಮಂಡೆ ಬೆಚ್ಚದ ಬುರ್ತು ಬಂಜಿಗೆ ಬಿಂದಾಲ ತಿಕ್ಕಿಸಿದ ಕೋಪಲ ಬರ್ಪುಂಡು ಇಂಕ್ ಅಂಚ ಅವು ತಡೆವಿಜಿ ಇಂಕ್ ಬಡವ ತಡೆವಿಜಿ ನಿಕ್ಕುದು ಮಂಡೆ ಪೂಕಿ ಬರ್ಪಿ ನಿಕ್ಕು दादा पर निक
₹100 14 ತೆತ್ತಿ ಸುರತ್ ಕಳ್ಳು. ಅಂಗಡಿ ಪೋಲ್ ಶೋಭಾ ಪೋಯ್ನಾ ಅವು ಹುಡುಗರು ನನ್ನ ಸಿರಿ ಬೆಲಕ್ಕಿಲ್ಲ ಕಲಕ್ಕ ಮೇಲೆ ಇಂಚ ಅವ್ರು ತೆತ್ತಿ ಬೇ ಬದಿದ್ದೀನಿ ಏರಿಗೆ ಬೇ ಅಮ್ಮಾರ ಅಡ್ಡ ತಿಂತೋಡು ತೆತ್ತಿ ಬೇ ಇತ್ತಿನ ಮುಂಚದ ಪುಡಿ ಪೂರ ದೊರಪೇನ ಅಂದಿತ್ತೆ ತೆತ್ತಿಗಾಯ್ ఆయన ఇంచిన స్పెషల్ తెత్తియా అదే ఆయన క్యాటరింగ్ ఏరైనా హోటల్ జన పోడు ఆయన లెత్తం పోలే నీకులు అవి తెత్తి ఏమనిపి తెత్తిద ఆమ్లెట్ తెత్తిద బుజ్జి తెత్తిದ ಇಡ್ಲಿ తెత్తిದ ಚಪಾತಿ ಅಥವಾ ತೆತ್ತಿ ಸ್ಪೆಷಲಿಸ್ಟ್ ಇತ್ತು ಅವು ಕರ್ಬದಕ ಒಳ್ಳಕ್ಕಿಜಿ ಬಂಡದು ಅಲ್ಲಿ ನಾನ್ ಸ್ಟಿಕ್ ಮಂತಂದುಲ್ಲೆ ಆಯ್ಕೆ ಮಂಪರೆ ಗೊತ್ತಿಜ್ಜಿ ಸತ್ಯನಿ ನಲಿಪೆರೆ ತೀರಂದಿ ನಾಯೇ ಜಾಲ್ವಾರ್ದ ಬಂತಿಗೆ ಅಂಚಾಂಡ ఆయన తెత్తిర ఎడ్డెడు మర్యాద లక్క వండలు అక్కుండు తెత్తి హౌదుగులో తెత్తి లక్కుజి వడ్డ ఏడవండి పోయి అదే ವರನ್ಸ್ ಮಲ್ಜಾರ ಅವ್ಗುರು ತಿನ್ಪಾರು ಇಜ್ಜಿ ಮಲ್ತೆ ಅತ್ತವು ಮುಲ್ಪ 14 ಎತ್ತಿ ಉಂಡು ಓಲ್ 14 ಎತ್ತಿ ಉಂಡು 114 ಎಂಕಲ್ಲಲ್ಪ 14 ಎಂಕ್ಲೆಗ್ 114 ಅಂಗಡಿಡು ನಮ್ಮ ತೆತ್ತಿದ ಅಂಗಡಿ ಅಲ್ಲ ಬೇಕಾ ಆಡಿಕೊರೇರ ಅಲ್ಲ ಮೇಲೆ ಫಾನ್ ಬರ್ತೇನೆ ಪಜ್ಜು ಕಾಲ್ 8 ಜನ ಮೇ ಆನ್ಲ ಬರೋಡ ಗಮ್ಮತ್ಗೆ ನಮ್ಮೆ ಹಬ್ಬಡು ಮಾತ ಮನ್ಪುರ್ಚಿ ಮಾರ ರಾತ್ರಿದ ಪುಡ್ತುಡು ಅಕಲ ಪೂರ ಮೊಲ್ಲ ಅಶ್ಮಿತ ರಂಜ 1000 ರೂಪಾಯಿ ಪನ್ ಆಜಾಪ್ ಗಾಡಿಗೊಂದು ಡೆಕೋರೇಷನ್ ಸೇರಿದ ಆಜಾಪ್ ತೆತ್ತಿ ಕೆತ್ತಿ ಅತ್ತು ತೆತ್ತಿ TH ಬರಡು ಕೆ ಅತ್ತು ಕೆತ್ತಿ ತೆತ್ತಿ ಅಜ್ಜಿ ತೆತ್ತಿ ಶೋಭಾ ಪೋಯ್ನಾ ತೆತ್ತಿ ದೀಪನ ಬೋದು ಗೀತಾ ಅಜ್ಜಿ ಅಂಚನ ಅಜ್ಜಿ ಗೀತಾನಾ ಪ್ರವೀಣ AC ಹಾಯ್ ರೀ 17 ಲೈಕ್ ಡನ್ ಥ್ಯಾಂಕ್ ಯು ಯಾರಿದು ಪ್ರವೀಣ AC ಮತ್ತೆ ವಿಶೇಷ ಎಲ್ಲ ಯಾವ ಊರು ಎಸ್ ಪುತ್ತೂರು ಉಪ್ಪಿನಂಗಡಿ ಅಂಚಿಪುರ ಕೆತ್ತಿ ಪನ್ಪುನು ನಮ್ಮ ತೆತ್ತಿ ಪನ್ಪುನು ಅಂದು ನಿಮ್ಮದು ಯಾವ ಊರು ರೀ ನಮ್ಮದು ಮಂಗಳೂರು ನಾವು ಮಂಗಳೂರಿನವರು ಇದು ಕರ್ನಾಟಕ ನಿಮ್ದು ಯಾವ ಊರು ನಿಮ್ದು ಯಾವುದು ಊರು ఈ పజతడికి ఈ మందిరదులేనూరు చెప్పునత ఎంకులు ప్రాయదకులు మగ ఎంకులు కెత్తి బన్పు నిక్కులు కెత్తి వెళ్ళి ఎంకులు తెత్తి బన్ప ನಿಮ್ದು ಯಾವ ಊರು ನಮ್ಮದು ನಿಮ್ಮ ಊರಿನ ಹೆಸರಿನ ಹಿಂದೆ ಚಿಕ್ಕ ಸೇರಿಸಿ ಅದೇ ನಮ್ಮೂರು ಚಿಕ್ಕಮಗಳೂರು ಆ ಚಿಕ್ಕ ಮಲ್ಲಿಗೆ
ದೇವರೇ ಮೇಲೆ ನುಪ್ಪುನಿ ಯಾನ ಕೆಕ್ಕಿಂಡು ಕಟ್ಟಂದು ಪೋಯಿಲ್ಲಕ ಬಲಿ ಬರೋನ್ಗ ಬರ್ ಎನ್ನುವೆ ದೇವರೇ ಕೈಲಿ ಸ್ಲಿತ್ ದೆಕ್ಕದಿತ್ತಿನತ್ತ ಮಾರೆ ಮೇಗ ಪೂರ ಕಣ್ಣೆದು ತೂವೋಡು ಮಾರೆ ಏರಾಣ ಮೇಲೆ ತಪ್ಪಲೆ ಸಾಂಕೋರ ಏರಾಂಡಲ ಏನು ఆయన ಸಾಂಕೋರ ಚಿಕ್ಕಮಂಗಳೂರು ಅತ್ತು ಚಿಕ್ಕಮಗಳೂರು ಉಂಡರ ಇಜ್ಜೆ ಶೋಭ ನನವುಡು ತೆತ್ತಿದ ಆಮ್ಲೆಟ್ ಅಮರ ಕಟ್ಟದ ಒಂದುಂಡು ಗಿರೀಶ್ ಮಂಗಳೂರು ಊಟ ಆಯ್ತಾ ಇಲ್ಲ ಇನ್ನಾಗ್ಬೇಕಷ್ಟೇ ಗೋಕಾಯ್ ಸೊ ದೇವರ ఇంకా దాపుజీ ఏరండాలి కొనలే బజ్జీచారే పట్టు డికలేకంత బుడువారా అందాయన్ చిత్తూరు మంగళూరు దేవో ఇంకా ఆపుజీ మీరు ఏరి మించ కాల్ పంపి ఇంక ఈ నమ్మನೆಲ್ಲ ಸಂತೆ ಮಂಗಳೂರು ಊಟ ಆಯ್ತಾ ನಮ್ದು ಊಟ ಆಗ್ಲಿಲ್ಲ ಇನ್ನಾಗ್ಬೇಕಷ್ಟೇ ನಿಮ್ದಾಯ್ತಾ ಒಂದು ಲೈಕ್ ಕೊಡಿ ಆಯ್ತಾ ವಾಟ್ ಈಸ್ ದಿಸ್ ತೆತ್ತಿ ಇದು ಕದ ಬೇ ಆಯ್ತಾದ ಅಂತೀನಿ ಆಮ್ಲೆಟ್ ಒಂಜೊಂಜಿ ದೂದಾದಂಬೆ ಮತ್ತೆ ಭಾರತ ಬಂಡ ಸಹ ದೇವರೇ ಚೂರು ತೆಪ್ಪಲ ಇಟ್ಟು ಉಪ್ಪುನೇ ಚೂರು ಅಬ್ಬಾ ಇತ್ತಿನ ಎಣ್ಣೆ ಪೂರ ಬಾರ್ದಿತ್ತೆ ಗಿರೀಶ್ ಒಂದು ಲೈಕ್ ಕೊಡಿ ಆಯ್ತಾ ಅವು ಐಡಿತ್ತಿನ ಪಾಡ್ನ್ಯಾ ಅಂದ ಪುಡಿ ಬೇಡ ಸೋಗ ಹೋಯ್ತ ಮೀನ್ ಜೊತೆ ಅವಾಗ ಎಲ್ಲದ ಬಿಸಲದ ಮಂತಿನ ಬಾಲೆ ಇರ್ನಾನ ಓ ಬಾಲೆ ಯಾನು ಏನ್ಲೆತ್ತ ಪೋಪೆ ಮಗ ಎಂದ ಪುಲ್ಲಿ ಆಯಲ್ಲ ತಗೊಂಡ ఆయన కాటోడు ఆయన కాట కిరికంటుకు ఆయన ఎన్న ఇళ్ళ కొంతకుల్లవారు అంచిత్తినాయి ఇరవై ఉంతరకుల్లర బుడాయి ಅಜ್ಜಿಗತೆ ಎಂಪಿಸೆಟ್ಟಿ ಎಂಗುಲೇ ఆయన ಎತ್ತಕೊನದು ಒಲ್ಲ ಬಿಡ್ಪಿನಟ್ಟುಲ್ಲ ಮೀನ ಮಾರ್ಕೆಟ್ ఆయన ಎಂಗುಲು ಮೀನ ಮಾರ್ಕೆಟ್ ಕೊಂದು ಮದುವೆ ಅಂತ ನೀ ಪೋಪಿನ ಪೊನ್ನಾಡೆ ಪೊನ್ಲ ತರ್ಪಿನತ್ತ ಮಿಗಿತ್ತ ಎಂಗುಲೆತ್ತ ಧರ್ಮಗ ಮದ ಅಂತ ಕೊರಡು పోయి జన డబ్బేడు మధ్య అదుకులే సాంఖ్య పడేది బురా ಆಯ್ಕೆ ಆರು ಬತ್ತನೆಂಗ್ಲೆ ಬಂಗ ಅಪ್ಪಚಾರ 2 ಜನ ಒಟ್ಟೆ ಸೇರಿ ತಾಂಕ್ಯಾರ ಹುಷಾರುಲ್ಲೆ ಮಗೆ ಮದ್ಮೆ ಅಂತ ಕೊರಡುಗೆ ಆಗ ಚೇತು ಚೇತನ್ ಹಾಯ್ ಲೈಕ್ ಕೊಡಿ ಆಯ್ತಾ ಪ್ಲೀಸ್ ಆಯ್ ಕಿರಿಕಿರಿ ಅಂಚೆನಾಯ್ ಈರುಂಡರೆ ಯಾನು ಉಂತಿಜಿ ಮಾರ್ರೆ ಒಂಜಿ ಲೈಕ್ ಕೊರ್ಲಿ ಬಕ್ಕೊನ್ಬೆ ಕವಿತಾರ್ ಪೂಜೆ ಆಯೆ ಕುಲೊಂದು ಅಂದದೆಚ್ಚು ಕುಲೊಂದು ಮದುವೆದ ಕನ ಕಟ್ಟೊಂದುಲ್ಲೆ ಅಂದ ವ್ಯಾಬಂಡ ನೆಕ್ ಬುಡ್ಪ ಬಂಡದ ಮೀಂದ ಮರಕಿಟ್ಟು ಏರ್ ಅಚ್ಚು ಬಂಡಿನಿ ಸತ್ಯ ಬಂಡರು ಮದುವೆ ಬೋಲ್ತವಪ್ಪ ಏರ್ನಿಲ್ಲ ಅಚ್ಚುನಿಲ್ಲ ಮೊನ್ನೆ ಅಡ್ಡಾಂಡು ಬಾಕಿಲ್ ಬಾರ್ದೆ ಶೋಭಾ ಮದಿಮಲ್ ಮೀನ್ ತಿಂದರ ಮಗ ಕಜಿಪುದಾದಾಗಿದೆ ಅಚ್ಚು ಇಲ್ಲ ಬಾಗಿಲು ಬರ್ಬೇಕಿತ್ತೆ ಇಲ್ಲ ಬರ್ಬೇಕೆ ಕನ್ನ ಕಟ್ಟು ನಿಕ್ಕಲ ಮದಿಮೆಗೆ ಎಲ್ಲಂಜಿ ಶೋಭಾ ಮದಿಮಲ್ ಮೀನು ತಿಂದನ ಮಗ ಆಯ್ಗ ಮೆಲ್ಲ ಪಾತ್ರೆ ಗೊತ್ತಿಜ್ಜ ಪದಂಗಿ ಕಜಿಪ್ಗೆ ಬೇ ಪದಂಗಿ ಎಡ್ಡೈತ ಬೇ ಸಂಪು ಕಲ್ಕುನೆ ಕಾಪು ಕವಿ ಒಂಜಿ ಇತ್ತು
ಪದೆಂಗಿ ತಿನ್ನುವನ ಸಂಪು ಮನ್ಪುನಾಲ್ ಮದಿಮೇತ ಎನ್ನ ಕೈತಲ್ಲಿ ಇಲ್ಲದ ಜಲಜನ ಮಗಲ್ ವಸಂತಿ ಇಲ್ಲಲ್ಲ ಈಗ ಪಾತಿರ್ಕನ ಮಗ ಅವ ಅಜ್ಜಿ ಕತೆ ಬೇರೆ ಅಜ್ಜಿ ರಾಜೇಶ್ ಶೆಟ್ಟಿಗಾರ್ ಅಕ್ಕ ಪಲ್ಲೆ ಲೈಕ್ ಕೊರ್ತಿಜಾರಿ ಏರ್ಲ ಪೊಕ್ಕಡೆ ಬತ್ತದ ಅಕ್ಕ ಕೊಕ್ಕ ಬನ್ಪುನ್ ರಾಜೇಶ್ ಶೆಟ್ಟಿಗಾರ್ ಲೈಕ್ ಕೊರ್ಲಿ ತಿನ್ಪುಜಿ ಆಯ್ಗೊಂತ ಮೀನ್ದ ಎಡ್ಡೆ ಮುಂಚಿ ಪಾಡದು ಗುದ್ದದು ಕೊರ್ಲಿ ಆಯನ ದೊಡ್ಡನೆ ಅಂಚೆನಿ ಆಯ್ ನಿಕ್ ಮೆಲ್ಲ ಪಾತೆರ್ನೆಲ್ಲ ವಾಯ್ಸೆ ಜಾಸ್ತಿ ಪಾತೆಲ್ಲ ವಾಯ್ಸೆ ಆಯ್ ತಮಸೆ ಪಾತೆರ್ನ ವಾಯ್ಸ್ ದೇತದೆ ಆಯ್ ಪಾತೆರ್ನ ಕುಸಲ್ ಪಾತೆರ್ನ ಗಾತಿ ಪಾತೆರ್ನ ಏರೆಗ್ಲ ಗೊತ್ತಜ್ಜಿ ರಮೇಶ್ ಗುಜರಾತ್ ಥ್ಯಾಂಕ್ ಯು ರಾಜೇಶ್ ಶೆಟ್ಟಿಗಾರ್ ಲೈಕ್ ಕೊರ್ಲಿ ಗುಡ್ ನೈಟ್ ರಾಜೇಶ್ ಶೆಟ್ಟಿಗಾರ್ ಒಂದು ಲೈಕ್ ಕೊಡಿ ಗುಡ್ ನೈಟ್ಗೆ ಜಪ್ಪುನೇನ ಬರ್ತದೆ ಗುಡ್ ನೈಟ್ ಆಯ್ ಒಂಚಿನಿ ಬೊಬ್ಬೆ ಬೇಡ ಆಯ್ ಕುಸಲ್ಲ ಒಂಜೆ ಗಾತಿಲ್ಲ ಒಂಜೆ ಆಗಿ ಅವು ಕೆಲರಿಗೆ ಆಪುನ್ ಕೆಲರಿಗೆ ಆಪುಜಿ ಪರಬು ಎಂಕ್ ಬಂಗುಡೆ ಮದಿಮಲತ್ ಅರೆ ಅಲ್ಲಿಗೆ ಬಂಗುಡೆಗೆ ಮದಿಮಲತ್ತಿಗೆ ಎಂಕ್ ಭೂತ ಇಲ್ಲ ಬಂಗುಡೆದ ನೀಕ್ 5 ಗಂಟೆ ಬೇರೆ ಬಜ್ಜು ನಿಕುಲ ಆಯನ್ ತೂದು ಪರ್ ಪಿಲಿತ ನೆಟ್ಟುಲ್ಲೆ ನಾಲ್ತದೆ ಪಿಲಿಯಸ ಬಾರ್ದೆ ಬುದ್ಧ ಸಪುರಾದು ದೂರ ಪೋರೆ ದಾದ ನಕಲೆ ಕೊಂಚ ಎಲ್ಲಿ ಬರ್ತ್ಡೇ ಪಾರ್ಟಿ ಉಂಡಿಗೆ 10 ಗಂಟೆಗೆ ಸೆಲೆಬ್ರೇಷನ್ ಉಂಡಿಗೆ ಗಾಳಿ ಬರ್ತೀನವೆ ಗೋಡೆಗೆ ಬರ್ತ್ಡೇ ಒಪ್ಪಿಗೆ ಗಾಡಿದ ದಾದಂಡಿಗೆ ಓ ಗಾಡಿದ ಪಜ್ಜು ಗಾಡಿದ ದಾದಂಡಿಗೆ ಓ ಗಾಡಿ ಡಿಸೆಂಬರ್ ಗೆತೆಗೆ ಪಂಡ ಎತ್ತೇನೆ ಬಂದಿ ಹೊಡಿಜಿ ನಾಲ್ಕು ಬೇತ ಬಂದ್ ಬೇರತಮ್ಮೆ ಆಯನ್ನ ಪುಲ್ಲಿ ಆಯನ ಸ್ವರ ಏಪಲ ಜೋರು ಇಪ್ಪುಂಡು ಆನ್ಮಗೆ ಓ ಗಂಡ್ಮಗು ರಾಜೇಶ್ ಕಟೀಲು ಹಾಯ್ ಒಂಜಿ ಲೈಕ್ ತೆತ್ತಿಜ್ಜಿ ದಾಯಗ್ ಅಲೆಗ್ ಬರ್ಚಾ ಡಮ್ಮೆ ಎಂಚನ ತಿಂದು ಬರ್ಪಿನ್ ಬೇ ಖಾಲಿ ಕೇಕಾ ಪೂರ ಏತಿನ ಬೇಯ್ಪದಿನ ನಾಲುಂಡು ರಡ್ಡು ತಿನ್ನನಾ ಮೂಜಿಂಡಿಗೆ ಆಯ್ತಾ ಮಂಜಾಲ ದೇಪ ಬೋಲ್ದುದಿಲ್ಲ ಕಜ್ಜಿಪು ಎಂಕ್ ಮೀನ್ ಬೂತಾಯಿ ಬಕ್ಕ ಮಾಲ್ ಬತ್ತಿ ಬೊಕ್ಕ ಬಕ್ಕ ಕಡೆ ದಿಪ್ಪೆ ಎಲ್ಲ ನೀರು ದೋಸೆ ಮನ್ಪುಗ ನಂದು ನೀರು ದೋಸೆ ಸಿಹಿ ಕುಲ್ಲಡಂಬೆ ಜಪ್ಪಚ್ಮ ಕುಲ್ಲಲ್ಪ ಆಯ್ಕೆ ದಾದ ಬಂಗ ಹಾಪುಂದು ಓಡೆಂಕ್ ರಾಜೇಶ್ ಕಟೀಲು ಲೈಕ್ ಕೊರಿಯಾರ ఆయన ఒబ్బేడు ఇంక మండ పెచ్చా అజ్జి చెప్పు నీ ఎత్తు పొడుతుగి దే దీపెట్టారు కుజాలు విని వైపర్వత్తర ఉప్పుని ಪಾತಿರ್ನಿ ಬಾ ದೇವ್ರೆ ದಾ ಮುಸುಂಟು ದೀಪ ಬಜ್ಜನ್ ಯಾನ್ ಡಿ ಪಿ ಪಾಡುಂಡ ಅಜ್ಜಿ ನೆರ್ಪುನಿ ಮಾರ್ರೆ ದಯಾನಂದ ದಾಮು ಲೈಕ್ ಕೊರ್ಲಿ ಹೆಂಗ್ ಸರ್ತ ಮಾಪರ ಗುಜಾಲ್ ಹೆಂಗ್ ಕಾಪುಜಿ ಮಾರೆ ನಿನ್ನ ಪೊಕಡೆ ಪಾತಿರ್ ಪೋಚನ್ ಅಜ್ಜಿನ ಪ್ರಜ್ಞಾನು ಮರ್ಯಾದೆ ಕೋರುಡತ್ತ ಅಮ್ಮ ಹಾಯ್ ಲೈಕ್ ಕೊರ್ಲಿ
ಇರಿನ ಮಂಜಲ್ಗು ಬೈ ಅಜ್ಜಿನ ಪ್ರಾಯಗು ಮರ್ಯಾದೆ ಕೊರಡು ಅಂದ್ ಪ್ರತಾಪ್ ಪೂಜಾರಿ ಹಾಯ್ ಪ್ರತಾಪ್ ಪೂಜಾರಿ ವನಸಾಂಡಿ ಯಬ್ಬ ಇಂಕ ಲೈಕ್ ತೂಲೆಗೆ ಈತ ಜನ ಬತ್ತೇರು ನೆಕ್ಸ್ಟ್ ಡೇ ಇಂಕೊಂಚ ಲೈಕ್ ಕೊರಿಯಾರ ಪ್ರತಾಪ್ ಲೈಕ್ ಕೊರ್ಲಿ ಚೇತು ಲೈಕ್ ಕೊರ್ಲಿ ವನಸಾತಿಜ್ ನಾನು ಅವಡು ಅಂತ ಲೇಟ್ ಉಂಡು ಗಂಟೆ ಒರಂಬಾಯಿ ನಾತ್ರೆ ಒರಂಬರ್ಯಾಡು ಕೊರಿಯರ್ ಗೊರ್ತಿಜಾರು ಇಂಕ 18 ಲೈಕ್ ಉಂಡು ಶೋಭ ಏತ್ ಲೈಕ್ ಉಂಡು ಬನವರ 3 ಜನ ಬತ್ತಿತ್ತೀರಿ ಗೊತ್ತಂಡೆ ಪೊಸದ್ ತಕ್ಕಲು ಕೊಡ್ತಿಜೇರು ಶೋಭ ಲೈಕ್ ಏತಂದುಲ ಕೊರಿಯ ಇಜ್ಜಿ ಕೊಡ್ತಿಜೇರು ನಿಂಗೆ ಗೊತ್ತಾಪ್ ನಿಂಗೆ ಪುದರ್ ಬೂರುಂಡೈಟೆ ಪ್ರತಾಪ್ ಕೊಡ್ತಿಜೇರು ಲೈಕ್ ತುಲೆ ಶೋಭಾ ಶೋಭಾ ಲೈಕ್ ತುಲ ಏತುಂಡು ಪನ್ಗೆ ಕೊರ್ಪುಜಿ ಲೈಕ್ ದಾಯ್ ಕೊರ್ಪುಜಾರ್ ಬರ್ಚಿ ಕೊರ್ಪುಜನ್ ಕೊರ್ಚಿನ ಹಿಂಗೆ ಒತ್ತಾಯ ಮಂತ್ ಒಯ್ದತನ್ರಿ ಅಪ್ಪುಂಡೆ ಹಿಂಗೆ ಆಪುಜಿ ಕೊರಿ ಎಡದೇತನ್ವ ಇತ್ತೆ 14 ಒಂದು ಪ್ರತಾಪ್ ಕೊರ್ನಿ చేతు ನನ್ನ ಏತ್ಲ ಕೊರ್ಲೆ ಓಲ್ಡ್ ಮಂಕ್ ಏರ್ನಾ ಏರ್ ಬರ್ಪುನ್ ಚೇತನ್ ಬರ್ಪುರ ಅಲ್ಲೇ ಯಾರು ದಾದನ ಬರ್ಪೇರು ಮಾಲ್ ಬರ್ಪರಾಗೆ ಅಂಚ ಬಂಡ ದಾದ ಕೊರಿಯೆ ತೂಲೆ ಓಕೆ ಎತ್ತಾಂಡ ಬತ್ತನ್ ಗುಡ್ ಪ್ರತಾಪ್ ಬರ್ಪೇರ ಅಂದು ಒರ್ಪೆ ಅತ್ತಿ ಒರ್ಪೆಗೆ ಅಲ್ಲೇ ಮೇರ್ ಕೊರ್ಪೇರು ದಾಮು 1 2 3 ಯಾನ್ ಪರ್ಪುಜಿ ಅಜ್ಜಿ ಬನ್ನಿ ಅಜ್ಜಿಗೆ ಎನ್ನಿ ಓಲ್ಡ್ ಮಂಕ್ ಆರು ಪರ್ಪುಜಿರ್ಗೆ ಆರೆಡ್ಡೆ ದಾದಿ ಗೊತ್ತಿಜ್ಜಿ ಅಜ್ಜಿ ಬಣ್ಣಿನ್ ಅಜ್ಜಿಗೆ ಎನ್ನಿ ಬೋಡಾ ನಿಕಲೆಗು ಆರು ಕೊರ್ಪೇರು ಅಂಚ ಬಂಡದಾದೆ ಅಮ್ಮ ಹೆಂಗೆ ಗೊತ್ತಿಜ್ಜಿ ಅಜ್ಜಿರನ್ನಿಕೆ ನೋಡು ಅಜ್ಜಿ ಅಂಚ ಬಂಡದಾದೆ 21 ಹೆಂಗೆ 21 ಕವಿತಾ ಪೋಯ್ನಾ ದಾದಮ್ಮ ಎಂಕಲ ಗೊತ್ತಿದ್ದವು ಎಂಕಲ ಗೊತ್ತೇ ಹೆಚ್ಚಿ ಅಜ್ಜಿ ದಾದ ಬರ್ಪುನಿ ಅಂಚ ಬಂಡ ದಾದೆ ಅಜ್ಜಿ ಅಂಚ ಬಂಡ ದಾದೆ ಹಾಂ ನೀರುಳ್ಳಿಯಾ ಅಲ್ಲ ಇಟ್ಟು ನೀರುಳ್ಳಿ ಹೋಲ್ದಿತ್ತೀನಿ ಬಣ್ಣದ ಗೊತ್ತಿಜ್ಜ ಅಂದು ಆ ಮೂಲೆ ಲಾಸ್ಟ್ ಇಡು ಮಂಜಲ್ ಡಬ್ಬದಲ್ಲಿಡು ಓ ಮಾರಯ್ಯ ವಿತ್ತರ್ ತೋಜ್ಜ ಇಟ್ಟೆ ಚಾತಡ್ದಲ್ಪ ಬಾಸಿ ನರ್ಕದೇ ಬಾ ಈ ಜರ ಬರ್ತಂಡ ಅಲ್ವ ಚಿನ್ನಗೆ ಎಲೆ ಅಜ್ಜಿನ ಚಿನ್ನಲೆ ಪುನು ಮೆಲ್ಲ ಉನೋಂದಿಲ್ಲ ಮೆಲ್ಲ ಉಲ್ಲ ನೀರುಳ್ಳಿ ಬಂಡದಾದೆ ಅಜ್ಜಿ ಚಿನ್ನಗ ರೇಟ್ ಜಾಸ್ತಿ ಆತಂಡತ ಅಂದು ಬಂಗಾರ ರೇಟ್ ಜಾಸ್ತಿ ಆತಂದು ಪೊಕ್ಕಡೆ ಅಜ್ಜಿನಲ್ಲ ಬರ್ಸ ಉಂಡೆ ಇಜ್ಜಿ ನನ್ನ ರೋಲ್ಡ್ ಗೋಲ್ಡು ಅಜ್ಜಿ ರಿಪೇರ್ ಆಗಿರೇನು ಅಜ್ಜಿನ ಕೊರ್ಪೇರುಂದಾ ఆయన దాదా చిన్న అందు దాదానే దానే మగ సార్దుల ಒಂದೇ ಮೆಸೇಜ್ ಪಾಡುವೆ ಪೋಪಿ ಅಂದ ಆತೆ ಚಿನ್ನನೆ ಅದೇ ಬೇತ ಮೆಸೇಜ್ ಪಾಡ್ರೆ ಗೊತ್ತಿಜ್ಜ ಅಂದು ಆಹಾ ಬಂಗುಡೆ ಫ್ರೈಟ್ ಉನ್ಪಿನಿ ಅಲಮೆ ಪಜ್ಜಿ ಬಂಗುಡೆ ಫ್ರೈಗೆ ಅಚ್ಚು ಬನ್ನಿ ಅಕಡೆ ಪದಗಿ ಬನ್ನತ ಕರಡಿ ഞാൻ പുലി മിഞ്ചു വന്നേ അച്ചു ഒന്ന് തുയണ്ടേ ಸೇಮದಡ್ಡ ತುಯನಾ ರಾಜೇಶ್ ಕೆ ಹಾಯ್
అచ్చుంది ఏడితే రాజేష్కి ఆయన ఓయ్ ఎంకిల్ల బోర్డు బంగుడు ఫ్రై ఎం కైలడిజ్జి కవిత నిల్లాడు హాయ్ కవిత ಇತ್ತ ಕವಿತೆ ಬಂದ್ಬಿಡು ಆ ಜನ ಎಕಡೆ ಖಾಲಿ ಚಿನ್ನ ಆತುಂಡು ಬಂಗಾರ ರೇಟ್ ಜಾಸ್ತಿ ಅನ್ನ ಪೋಡಿಗ್ಯಾಣ ಅಂದು ಸಾರ್ದುಲ ಈ ವಜ್ರ ಮಗ ಬಂಗಾರಕ್ಕೇನು వచ్చి ವರ್ಜುಲವು ಖಾಲಿ ಆಡು ಕವಿತಾ ನಿನ್ನ ಗುರ್ತದ ಕಾರ್ಕಳ ರಾಜೇಶ್ಗೆ ಕಾರ್ಕಳ ಶಬರ ಸಬು ಹಾಯ್ ದರಿ ಬನ್ನಿ ನಾ ಕೊತ್ತೆಲ್ಲ ಇಕ್ತಾಡಿ ಒಲೆ ಅಡೆಗು ಓಡಿ ತೇ ಬಂಗುಡೆ ತಿನ್ನರೆ ಅಡೆ ಬೋಲೆ ಬೇಗ ಹೆಂಗೆ ಗೊತ್ತಜ್ಜಿ ಎಂಚೊಲ್ಲ ಯಾನ್ ಸೌಖ್ಯ ಈ ಎಂಚೊಲ್ಲ ಮದುವೆಗೆ ಮದುವೆಗೆ ಬನ್ನಿ ನಮ್ಮ ಇಲ್ಲಡು ಫ್ರೈಡೇ ಬುಡ್ದು ಬುಕ್ಕ ನಾನ್ ವೆಜ್ ಅಂಚನಾ ಎಂಕಲಿಗೆ ಆಪಲ ನಾನ್ ವೆಜ್ ಎಂಕುಲ್ನೆ ನಾನ್ ವೆಜ್ಜೇ ಮನ್ಪುನು ಸೌಖ್ಯ ಎಂಕು ವಜ್ರ ಕೊರ್ಲೆ ಗಿಫ್ಟ್ ಮದ್ಮೆಗ್ ಓ ಕರಡಿ ಕವಿತಕ್ಕ ಒಂಜಿ ಫ್ರೈ ಪಾರ್ಸೆಲ್ ಮಲ್ಪಲೆ ಪ್ಲೀಸ್ ಏ ಓಡಿ ಪಾರ್ಸೆಲ್ ಮನ್ಪಡು ಸಬು ಲೈಕ್ ಕೊರಿಯನಾ ಥ್ಯಾಂಕ್ ಯು ರಾಜೇಶ್ ಒಂಜಿ ಲೈಕ್ ಕೊಡಿ ಕವಿತಾ ಸಿಸ್ಟರ್ ಇರೇನಾ ಎನ್ನ ಮಗೆ ಫಂಕ್ಷನ್ ಪೋಯೆ ಓ ಅಂದ ಬ್ಯಾಂಗ್ಳೂರಿಗೂ ಎಲ್ಲ ಬನ್ನಾಗ ಕುಮ್ಮೆ ಉಂಡು ಒಕ್ಕಡೆ ತಿನ್ನೊಡ್ಚಿ ಅವೇನು ಬಂಗುಡೇನು ಮೆಹಂದಿ ಅಂದ ಮೆಹಂದಿ ಪೋಯಿನ ಎಲ್ಲಂಜಿ ಬರ್ಪನೆ ಶೋಭಾ ಕವಿತನ ಮೆಹಂದಿ ಬಲ್ಲ ದುಮ್ನಾನಿ ಬಲ್ಲ ಮೆಹಂದಿ ಅದು ಪೋಲಿ ಬೊಕ ಮದುವೆಗೆ ಹಾಲು ಬತ್ತಾಡ ಸೀದಿಲ್ಲ ಬಲ ಎಂಕ ಇಲ್ಲ ಜಾಗುಂಡು ಎಂಕ್ ಮಾತ್ರ ಮಂತೀನಿ ಅಮ್ಮ ವೆಜ್ ತಿನ್ಪು ಜಂದು ಖಾಲಿ ಆಂಡು ಓಲ್ ಮಗ ಫಂಕ್ಷನ್ ಶೋಭನ ಒಡೆಗ ಮದ್ಮೆಗ್ ಮೆಹಂದಿ ಬೊಯ್ಯಲ್ ದಾದಿ ಊರ್ದಾರದು ಕುಮ್ಮೆಂದಿ ಜಾ ಬೊಕ ಇನಿ ಕಡುಪುರ್ನ ಎಲ್ಲ ನನಗ ದಾದಿಕವ ಬಂಗುಡೆ ಊರ್ದೆ ಪರಾಬು ಫ್ರೈ ಪಾರ್ಸೆಲ್ ಮಾರ್ಲಿ ಕಾರ್ಲದಾರ ನಿಕ್ದಾನೆ ಮಗ ಪೋಯರೆ ಆಲೆ ಮುಲು ಎನ್ನ ಲೈವ್ತಿ ಓಡ್ಚ ಎನ್ನ ಬುಡ್ದು ಓಡೆ ಪೋಪುನೆ ಅಲ್ಲಿ ಪೋಪು ಜಲ ಅಂಚ ದಾದಾ ಮೇರಾ ದಿಲ್ ಬಿ ಕಿತ್ನಾ ಪಾಗಲ್ ಹೇ ಅದ ಅಮ್ಮಗೂ ಬರ್ಚಿನ ಏ ಬರ್ಚಿನ ಬರ್ಚಿ ಮಾರೆ ಖಾರ ಹಾಕೊಂಡು ದಾಲಾಪುಜಿ ನಮ್ಮ ಮೀನು ಪೂರ ಫ್ರೆಶ್ ಇಪ್ಪುಂಡು ಯಾನು ಏರ್ಲಕ್ಕನೆ ತಿಗ್ಗುಜಿ ತಿಗ್ಗುನಿ ಎನ್ನಿಯಾರ ರಾಜೇಶ್ಗೆ ಸೇ ಹಾಯ್ ಓ ಏರೋ ಸಿಂಗರ್ ಯಾನೆ ಬರ್ತೀನಿ ಯಾನೆ ಸಿಂಗರ್ ಹಿಂದಿ ಪದ್ಯನಾ ಯಾನೆ ಶೋಕುಂಡು ವಾಯ್ಸ್ ಬೊಕ ಅಕ್ಕ ಪಲ್ಲೆ ಖಾರ ತಿಲ್ನ ಎಡ್ಡೆ ಜೀವಗು ಹಬ್ಬ ದೇವರ ಅಮ್ಮಗ ಅಪ್ಪಜಿ ಖಾರ ಎಂಕ್ ಜೋಕುಲು ಇನಿ ಫ್ಲವರ್ ಕೊಡ್ತೀರಿ ಪಾಪ ಅವು ದಿನಲ್ಲ ಹಾಕುವತ ನಿನ್ನ ಪೆಟ್ಟು ತಡೆರ ತೀರಂದ ಟೀಚರ್ ಗೊಂಜಿ ಗುಲಾಬಿ ಕೊರ್ದು ಬಿಡ್ನಿ ಶೋಭಾ
ಬರ್ಪುಜೇರಿಗೆ ಮದುವೆಗೆ ಬೊರ್ಚಿ ಬರ್ಪಿನ ಲೈವ್ ಇಡ್ತುಲ ಪ್ರತಾಪ್ ಗುಡ್ ನೈಟ್ ದಾನಿ ಬೇಗ ಜೆಪ್ಪುನು ಎನ್ನಡ ಮದುವೆಗೆ ಬನ್ ಪೂಜಾರೆ ಈರ್ ಮದ್ಮೆ ಬಲೆ ಈರ್ ಬರೋಡು ಮದುವೆ ದುಮ್ಮನನಿ ಬಲೆ ದಂಪ ಪಾಡ್ರೆಂಡು ಸಾಮ್ಯಾನ ಪಾಡ್ರೆಂಡು ಕುಸುದಿಯರುಂಡು ಗಡೀಜೆ ಪಾಡ್ರೆಂಡು ಕಾಂಡೆ ಬೇಗ ಲಕ್ಕೋಡೈಕ್ ಓ ಡ್ಯೂಟಿ ಪಾಯರೆಗ ಶೋಭಗ್ ಶೋಭಗ್ ಆರ್ಡರ್ ಕೊರ್ಪುಜಿಗೆ ಓಕೆ ಕೊರ್ನ ಕಮ್ಮಿಂಗ್ ಮಂತ್ ಕೊರ್ಪಾರ ಶೋಭಾ ಎಂಗ್ಲೆ ಕೊಂಚ ಫ್ರೀ ಮಂತ್ ಕೊರ್ ಬಾಯ್ ಬಾಯ್ ಪ್ರತಾಪ್ ಎಲ್ಲ ಬೆಲೆವೆ ಎಲ್ಲ ಮಧ್ಯಾಹ್ನ ಬರ್ಪೆ ಅಡ್ಡ ಬೈಯಗ್ಲ ಬರ್ಪೆ ಅಡ್ಡ ಪೊರ್ತು ಮನ್ಪೆ ವಿಡಿಯೋ ತೂಲೇವೆ ನಾನು ಇನ್ವೈಟ್ ಮಲ್ದಿಜೇರ್ ಇತ್ತ ಕೊರ್ಪುನ ತೆಲಂಜಿ ಪ್ರತಾಪ್ ಪೂಜಾರಿ ಓಕೆ ಡನ್ ಹೌದಾ ಅದೇ ಎಂಚೈಟ್ ಕೋಡೆ ಇಂಕು ಸಾರಿ ಬೀದಲ್ಗೆ ಪಾಪ ಪಾಪ ಈ ಜನಲ್ಲ ಆತ ಸಾರದೆ ಪೊಂಡಿ ಕೊಂಚ ಪಾರದಾನೆ ಅತ್ತದ ಹೆಚ್ಚು ಯಾನ್ ಈತ ಮುಟ್ಟಲ್ಲ ಯಾನ್ ಸಾರಿದ ಎರಗೋತಜಿ ಇತ್ತ ಇನ್ವೆಟ್ ಮಲ್ತಿನ ಬೇಗ ಆಪುಡಿ ನವಂಬರ್ಡ್ ಕೊರಡು ನೆನಪುಪ್ಪುಜಿ ಇತ್ತ ಕಾಗಚ್ಚು ಕೊರ್ನು ಉಂಡತ ಅಚ್ಚು ಕೆಲರು ನೆನಪುಪ್ಪುಜಿ ಮದುವೆ ದೆತ್ತದ ಬರಿಕ್ ದೀಪೇರು ಐಗೆ ಇತ್ತ ಕೊರಚು ಮದುವೆ ಗೊಂಜಿ 20 ದಿನ ಉಪ್ಪುನಾಗ ಕೊರು ನವಂಬರ್ 10 ಬೊಕ್ಕ ಸ್ಟಾರ್ಟ್ ಮಾಡ್ಬೇಕು ಕೊರ್ರೆ ಏರವು ಮದುವೆಗೆ ಲೇಜಿ ಬನ್ನಿ ಶೋಭಾನ ಇನ್ವೈಟ್ ಬಂದಿಜಿಗೆ ಮದುವೆಗೆ ಛೇ ಇನ್ನ ಮದುವೆಗೆ ನಿಖುಲು ಬರ್ರದಾನೆ ಲೇದೋಡು ಅಂಬ ಬರ್ಪುಜೇನಾ ನಾನು ಲೆಪ್ಪು ಆಕಲೆಡ ಪಲ್ನೆ 5K 11 ಬರುಡು ಬಂದು ಅಲ್ಲ ಬೋರ್ ಮಂಡೆ ಬರ್ತೀನಿ ನನ್ನ ಲೆಪ್ಪುಜೇರು ಈ ಬರ್ಪುಜಾತ ಇತ್ತ ಎಂಕುಲು ಪೂರ ಆತಡವ್ ಶೋಭತ್ ಬೇತೆ ಏರಾ ಪಂಡೆ ರವಾರು ಪ್ರತಾಪ್ ಅಲ್ಲ ಸಚ್ಚು ಬತ್ತೆ ಎಲ್ಲ ಇಜ್ಜರಿಗೆ ಏನನು ಒಂಜಿ ಎಲ್ಲ ಲೆಪ್ಪುಜೇರು ಅಜ್ಜಿನ ಬತ್ತನ ಆಮ್ಲೆಟ್ ಲೈಕ್ ಕೊರಿಯ ಸಚ್ಚು 50,000 ಕಾರ್ಡ್ ದಿವೋಡು ಅಜ್ಜಿ ಹಿರೇಗೆ ಬರ್ರೆ ಕಷ್ಟ ಆಯ್ತಾ ಹಿರೇಗೆ ಒಂಜಿ ರಿಕ್ಷಾ ಬೋಡು ಆವಲಿ ಮಾರ್ರೆ ನಿಗುಲು ಸ್ವಾರ್ಥಿಲು ಎಂಕುಲು ಇತ್ತ ಸ್ವಾರ್ಥಿ ಆತೀನಿ ಮುನಂದಿಂಚಿ ಎಂಕುಲು ಮುರಳಿದ ಬೊಕ್ಕ ಪೂರ ಸ್ವಾರ್ಥಿ ಬಿಗ್ ಬಾಸ್ ಅಶ್ವಿನಿ ಈಗ ಒಂತೆ ಫಾಸ್ಟ್ ಗಂಪಾಡ್ಲೆ ಇಜ್ಜಿ ನವಂಬರ್ 1st ಡೇ ಸ್ಟಾರ್ಟ್ ಮಲ್ಪುನು ಕಾಕಜಿ ಕೊರ್ರೆ ಅಲ್ಲ ಅಜ್ಜಿನ ಲೆಪ್ಪು ನಾನು ಯಾನು ಪೋಪೆ ಎನ್ನ ಮಿಂಡೆ ಬತ್ತಿ ಬಕ್ಕ ಪೈ ಟೈಮ್ ದಿಕ್ಕು ಸಚ್ಚು ಬತ್ತಿರೇಕು ಬತ್ತೆಗೆ ಅವಸ್ಥೆನೆ ಮಾರ್ರೆ ಅಜ್ಜಿನ ಉಪ್ಪುಲೆ ಅಜ್ಜಿ ಇರ್ದ ಪೋಡಿನ ಆಯ್ತು ನೆರ್ಪೇನಾ ಇಜ್ಜತೆ ಅಲ್ಲ ಅಜ್ಜಿ ನೆತ್ತಿಜಾಗೆ ಸಚ್ಚುಲ್ಲ ನೆತ್ತಿಜಾಗೆ ಮದುವೆಗೆ ತಾಯಿ ಬನ್ನಿನಿ ಬೋರ್ಬಂಡೆ ಕಾಕ ಹೆಂಗ ಬೆಚ್ಚಾಬಿಡ ವಾರ್ಡ್ ಅಜ್ಜಿಗೆ ಜೋರುಂಡು ದೋಜು ಅಂಚತ್ತು ಸಚ್ಚು ಬತ್ತೇತಾ ಆಯ್ಕೆ ಪಂಡಿನಾರು ಆನಿ ಪಂಡಂದಿರ್ತದೆ ಎಲ್ಲ ತೋಪೆ ಆಪೆ ಪಂಡದು ಅಂಚ ಅಜ್ಜಿಗೆ ಮದ್ಮೇಲೆ ಎಪ್ಪು ಬನ್ನ ಕಬಡ್ ದೀಪೇರು ಅಜ್ಜಿ ಕರಡಿ ಪರಂದು ಬರೋಡು ಮದುವೆಗೆ ಅಜ್ಜಿ ಕರಡಿ ಪಾಡದ ಮರೋಡಿಗೆ ಮಿಸ್ ಹಚ್ಚದಾದ ಬಾಡು ಸಚಿನ್ ಲೆಪ್ಪೆ ಲೈವ್ ಬತ್ತಂಡ ಆಯ್ ಬರ್ಪೂಜೆ ಎತ್ತೆ ಕಲ್ವಿ ಲೈಕ್ಲ ಕೊಡ್ತಿಜಿ ಸೀದಾ ಪೋಯಿನಿ ಕುಂಕುರ್ ಕಪ್ಪೆ ಮಂಗಿ
ಅಯ್ಯ ಓಲಾ ಉಪ್ಪೆ ಗೊತ್ತಾನ ಇತ್ತೆ ಕಿಶೋರಿ ಜಯ ಅದರ ರೊಲೆಕ್ಸ್ ಆಯ್ಗೆ ಹೆಸ್ರಂಟ ಆದಿತ್ತು ನಿಂಗೆ ಅಂತ ಓಡೆ ಹೋಯೇನ ಆಯೇ ಅಯ್ಯೇ ಬಂದು ಬಂದು ಇನ್ನ ಮರ್ಮೈ ಆಯ್ಜೆ ರೋಲೆಕ್ಸ್ ಇಜ್ಜೆ ಕಿಶೋರ್ ಬೈ ಇಜ್ಜೆ ದನ ಗೊತ್ತಿಜ್ಜೆ ಆಯ್ಗ ಕಂಪನಿಗೆ ಹಾಂ ಅರೆಗೊಂಜಿ ಕಂಪನಿಗೆ ಬೊಡ್ಚ ಅಂಚ ಆಂಡ್ ಅವು ದಾದ ತುಲಗೆ ಅಯ್ಯೇ ಬಾಂಡ್ ಬರ್ತಾರೆ ಅರ್ಥ ಐಜೆಂಕ್ ಬಾಂಡ್ ಬಂದತ್ತೆ ಬಂದು ಪೋಯೆ ನಾಯೆ ಪೋಯೆ ಈರು ಪೋಡಿನ ಈಗ ಬೋರ್ಮಂಡೆಗೆ ಇರ್ದಾಯ ಪೋಡಿನು ಮದುವೆಗೆ ಪಿಲಿನಲ್ಲಿಕ್ಕೆ ಉಂಡ ಮದುವೆ ಪಿಲಿನಲ್ಲಿಕ್ಕೆ ಉಂಡು ಯಕ್ಷಗಾನ ತಾಳಮದ್ದಲೆ ಉಂಡು ಬೊಕ್ಕ ಸರಿಗಮ ಉಂಡು ಬೊಕ್ಕ ಭರತನಾಟ್ಯ ಉಂಡು ಬೊಕ್ಕ ಕೋಲಾಟ ಉಂಡು ಬೊಕ್ಕ ಬರಿ ಬರಿಟ್ ಚರ್ಮುರಿ ಮಾಲ್ಪುರಿ ಪಾನಿಪುರಿ ಅವು ಪೂರ ಉಂಡು ಬೊಕ್ಕ ಐತ ಆಮೇಟ್ ಒಂದುಂಡು ಸಿರಿಯೇಸ ಬ್ಯಾಂಡ್ ಕೊಟ್ಟಾರೇನಾ ಅಲ್ಲದಚ್ಚು ಮದುವೆಗೆ ಪಿಲ್ಲಿನಲ್ಲಿಕ್ಕೆ ಉಂಡಾಗ ಎಂಕಲೈನ ತಮ್ಮೇನು ಲೆಪ್ಪರುಂಡು ಏರೇನು ಅಕ್ಷಯ್ ಕುಮಾರ್ನು ಸುನಿಲ್ ಶೆಟ್ಟಿನು ಮತ್ತು ಅಲ್ಲ ನೆಕ್ ಮದುವೆಗೆ ಪಿಲ್ಲಿನಲ್ಲಿಕ್ಕೆ ಪೂರ ಲೆಪ್ಪರುಂಡು ಕಾಕಜಿ ಕೊರೊಂದುಲ್ಲ ಡೊನೇಷನ್ ಮಂತೊಂದುಲ್ಲ ಅಂಚಾಕಲಿ ಲೆಪ್ಪೊಡ್ಚು ಸ್ಟೇಜ್ ಅವರ್ಚ ಅಜ್ಜಿ ಕರಡಿ ಬಾಡ್ರೆ ಸಚಿನ್ ಬ್ಯಾಂಡ್ ಕೊಟ್ಟಾರೇನಾ ಅಂಚಪ್ಪನು ಒಂದು ದಾತ್ ನೆಂಕೆ ಅನಕ್ಕೆ ಓದಿನೇ ಇಜ್ಜಿ ಇಪ್ಪಡು ಬಂಡದು ಏನ ವಿಡಿಯೋದು ಏನೈತೆ ಸೇಮದಡ್ಡದ ಗೊತ್ತಾಂಡ ಸೇಮದಡ್ಡ ಎಂಚ ಬನ್ಪುನೊಂದು ಖಂಡತ ಅಂಚನೆ ಮನ್ಪು ಶೋಕಾತಂದೆ ಹೆಚ್ಚು ಶೋಭನ ಆರ್ಕೆಸ್ಟ್ರಾ ಉಂಡು ಅಜ್ಜಿ ಬಿಗ್ ಬಾಸ್ ಅಶ್ವಿನಿ ಇಷ್ಟಗೆ ಅಶ್ವಿನಿಂದ ದಕ್ಕೊಡು ಅಶ್ವಿನಿಗೆ ಏತು ಜನ ಟಾರ್ಗೆಟ್ ಉಳ್ಳೇರು ಗೊತ್ತುಂಡ ದಾದ ಬಂದ ಬುಲಿ ತೆಂಚ ಬುಲ್ತೊಂದಿಲ್ಲ ನಮ್ಮ ರಕ್ಷಿತ ಎಡ್ಡಗ ಬಂದಿಲ್ಲ ಅದ ಬಂದಿಲ್ಲ ಇಜ್ಜಿ ಜೈದಿನಿಯಾನು ಹುಷಾರಿಜ್ಜಿ ಮಧ್ಯಾಹ್ನ ಬೈದೆ ಅಂದ ఒక ಸುದ್ದಿ ಇಜ್ಜಿ ದಾದಾತಂದ ಹೆಚ್ಚು ದಯ ಹುಷಾರಿಜ್ಜಿ ಮದ್ಮೆ ಮುಟ್ಟ ಬನ್ನ ಕೆಲವು ಪೋಡಿಗೆ ಹಾಪುಂಡು ದಾದನ ಟೆನ್ಷನ್ ಅಶ್ವಿನಿ ಎನ್ನ ಮೋಕೆದ ಬಂಗಾರ ಪುಲ್ಲಿ ಹಾಲು ಅಲೆಗುಂಡತೆ ಮೂಕು ಮುಸ್ಲಿಂ ದರ್ತ ಪಾಡಲ್ಲ ತಿಕ್ಕಿಯಳ್ಳ ಅಶ್ವಿನಿ ಕರ್ಮನಲ್ನ ಬೊಕ್ಕ ಸ್ಪಂದನ ಬೊಕ್ಕ ಪನ್ಪೆ ಗೊತ್ತಾನ ಪನ್ನಗ ಮುರಾಣಿ ಬಂಡತೈ ತಿಕ್ಕನಗ ಅವೇತಾ ದದೆ ಆ ಇತ್ತಿ ಜೊತೆ ಮುರನಿಕುಲು ಫೋನಾಗ ಹಚ್ಚು ಓಡೆ ಅಂಗಡಿ ಪೂಜೆ ಪೋತೀನಿ ಪಂಡೆ ಮೇಘ ಕಲೆತ್ತೇರು ಇದನ್ನ ಬೈದ್ವೆ ಐಟ್ ಪೂರ ಹುಷಾರೇ ಎಬೇ ಅಡ್ಡ ಅಶ್ವಿನಿ ಗೌಡ ಪಂಡೆ ಅಂದಂದು ಎಂಡಲ್ಲ ಪಂಡೆ ಅಗಲು ಪಂತೇರುಂದು ಪೋ ಬಂದಿತ್ತೇನೆ ಪರಾಪು ಜಾಂದು ಅತ್ತಿ ಅವಳ ಅಂಗಡಿ ಪೂಜೆಯಲ್ಲಿ ಉಂಡು ಈ ಮೇಡು ಗೋ ಪೂಜೆ ಇತ್ತಿಂಡು ಅಕಲ ಅಂಚ ಮತ್ತೆ ಪಂಡೆ ಅಶ್ವಿನಿ ಡಬ್ಬೆ ಅಲೆಗೊಂದು ಎಪ್ಪಿನ ಜನ ಇಜ್ಜಿ ಅಲೆಗೆಲ್ಲ ಸುದ್ದಿ ಪತ್ತದುಂಡತ್ತ ಅಲೆ ನೆಡ್ಡೆ ಮಗಳು ಒಯ್ ತಕ್ಕೊಡಲ್ಲ ಬೀಜ ಬಿದೆ ಬಟ್ ಭಾರಿ ಹಂಕಾರ ಬಪ್ಪ ಎನ್ನಂಚಿ ತಿನ್ನಕ್ಲೆ ಮಾತ ತಿಕ್ಕೊಡಿತ್ತು ನಾಲು ಬೊಕ್ಕ ಇಂಬಲೆ ಕಪ್ಪುದ ಭಾಷೆ ಬರಂದಿನ ಬರದಲ್ಲ ಪೋತಿಂದಾಯೆ ಮರ್ಲೇದಿ ರಕ್ಷಿತ ಆಲ್ ಭಾಷೆ ಬರಂದಿ ಇತ್ತೀಚಿನಲ್ಲ ಆಲ್ ಕನ್ನಡ ಪಾತೇರೊಂದು ಉಲ್ಲ ಗೊತ್ತಂಡತೆ
వాళ్ళు అకులు బత్తి కನ್ನಡ ಭಾಷೆ ಬತ್ತಿನಕುಲು ದಾದ ಪಾತಿರ್ದೇರು ಬೊರ್ಚಂದಿನ ಪಾತಿರ್ದಿನ ತಲೆಗೆ ಸರಿಕಟ್ಟು ಗೊತ್ತಿ ತಿನ್ನಕ್ಲಿಗೆ ಯೋಗ್ಯತೆ ಇಜ್ಜ ಅವಲ್ಬೋದು ಗೊಬ್ಬರ ಕೂಡ ಮೂಲೆಗೆ ಪನ್ಪುನು ಮೊಕ್ಕಲು వాళ్ళు ಗೊಬ್ಬು ಜಾಲ್ ಬಂಡದು ಮೊಕ್ಕಲು ಏರಿ ಅಲ್ಲ ವಿಷಯಕ್ಕೆ ಬರ್ರೆ ಬೊಕ್ಕ ಹತ್ತು ದಾಲ ಇಜ್ಜಂದತಿ ಅಂದು ಪತ್ತೊಂದು ಬತ್ತ ಅಂದ ಓಕೆ వాళ్ళు ಒಂತೆ ಮೇಕಪ್ ಮಲ್ಪೊಡು ವಿಡಿಯೋ ಪ್ರಮೋಷನ್ ಮಲ್ಪನಾಲು ಮೇಕಪ್ వాళ్ళు ಕೂಡ ಎಂಚಿನ ಹೋರಾಟಗಾರ್ತಿ ಅತ್ತು ಹಾಲು ಅಲ್ಪ ಗುಡ್ಡೆ ಕಾಪನಾಲು ಗುಡ್ಡೆ ಪೆತ್ತ ಕಾಪೆರ ಬೋಡಾಲು ಅಶ್ವಿನಿ ಹಾಲು ಇತ್ತಿನೇಟ್ ಎಡ್ಡೆ ಹಾಪುಂಡು ಎಡ್ಡೆ ಪಾತಿರುವಲ್ಲ ಹಾಲು ರಕ್ಷಿತ ಹಾಲು ಇತ್ತಿನೇಟ್ ಅಂತ ಮಾತ್ರೆಗಳು ಖುಷಿ ಆಗೊಂದುಂಡು ಅಲ್ಲಿಗೆ ಮಸ್ತ್ ಜನತ ಸಪೋರ್ಟ್ ತಿಕ್ಕೊಂದುಂಡು ಅಂಚನೆ ಯಾಲ್ನ ಮಸ್ತ್ ಸಪೋರ್ಟ್ ಮಂತೊಂದಿಲ್ಲ ಯಾನ್ ಅಲ್ಲ ಮಿಸ್ ಮನ್ಪುನೇ ಇಜ್ಜೆ ನೆಟ್ ಹಾಸ್ಟೆಲ್ದೇ ಇದೆ ಅಂಚ ಅವಿಂಗ್ ಮಸ್ತ್ ಇಷ್ಟ ಅದು ಹಾಲು ಎತ್ತಿನಲ್ಲ ರಕ್ಷಿತನೇ ಗೆಂದು ಈ ಸರ್ತಿ ಹಾಲು ಪೊನ್ನದುಂಡತ ಈ ತುಳುನಾಟಿಗೆ ಹಾಲೇ ರಕ್ಷಿತ ಗೆಂದೋಡು ಹಾಲೇನು ದೊಂಕುದು ಬಿಡೋಡು ಹಾಲು ಭಾಷೆ ಬತ್ತಿಚ್ಚಿನ ಅಂಚ ಮಾತ ಪಂಡ್ರೆ ಬಲಿ ಸುದೀಪ್ ಉಡುನ ನನ್ನ ಈರೆ ಯಾನೆ ಏರ್ಲೆಜ್ಜಿ ಎಂತ ಉಪ್ಪುಜಿ ಮಾರ್ರೆ ನಿಕ್ಲಿ ಗೊತ್ತಿಜ್ಜಿ ಮಗ ಎಂಕಲ್ಲ ಮೋಕೆದ ಅಶ್ವಿನಿ ಬಂಗಾರ ಹಾಲು ಬತ್ತಲ್ಡುಂಡತ್ತೆ ಅಲ್ಲ ಕುಜ್ಜಲ್ಡು ಬತ್ತು ಬೀಜದ ಗೋಡೆ ದಕ್ಕೆರುಂಡಲೇನು ಅಕಲ್ಲ ಊರುಡು ಹಾಲು ಅಕಲ್ಲ ಊರು ಪೊನ್ನ ಬೆಂಗ್ಳೂರು ಪೊನ್ನ ಅಕಲು ಅಂಚೆನೆ ನಾಯ್ದಲಕ ಮರ್ಯಾದೆ ಕೊರ್ಪೇರು ಅಂಡ್ ಅಕಲು ಇಂಚಿ ಬತ್ತಂಡ ಏತ್ ಮರ್ಯಾದೆ ಕೊರ್ಪಾರು ಅವಕ್ಲೆಗೆ ಜಜ್ಜನ ವಿಷಯ ಹಾಲು ರಕ್ಷಿತ ಎಂಚಲುಪ್ಪಾಡು ಅಂಗಿ ಎಂಚಲುಪ್ಪಾಡು ಅಲ್ಲ ಮೇನ್ ತೂದು ಅಕಲು ಅಳ್ಳತ್ತ ಮನ್ಪುನ ಬಿಡ್ಚಿ ಅಲ್ಲ ಮನಸ್ಸು ತೂದು ಅಳ್ಳತ್ತ ಮನ್ಪೋಡು ಅಕಲು ಅವೇ ಅಲ್ಲ ಮನಸ್ಸು ಕಲ್ಮಶ ಇಜ್ಜಿದ ಆಲೇಜು ಒಪ್ಪನೆ ಎದುರುಡೆ ಪಾತಿರ್ವಲ್ಲ ಅಂಡ್ ಅಶ್ವಿನ್ ಅಕಲು ಎಂಚಿ ತಿನ್ನಕಲು ಈತ್ ಮಲ್ಲ ಪುಂಜು ಮದುವೆ ಆತನ ಖಂಡನೆ ಬಿಡ್ತೀನತ್ತ ಡಿವೋರ್ಸ್ ಆತಿನತ್ತ ರಡ್ಡಲ ಭಾರಿ ಹಂಕಾರ ಪಾತಿರು ಅಕಲು ಈತ ದಾದ ಮಂತೀರಿ ಖಂಡನೆ ಮುಕ್ಕು ತಿಂದಾಣ್ ಮುರಾನಿ ಸಂಡೆ ಸುದೀಪ್ ನೆರ್ರೆ ಇತ್ತು ಅವು ಒಂಜಿ ತೂತೆ ಅಂದು ಕವಿತಕ್ಕ ಲೇಟು ಬುಡಿಯರು ಲಾಟು ಬುಡಿಯರಿಗೆ ದಾದ ಲಾಟು ಅದೇ ದಾದ ಪಂಡಲ ಅದಕ್ಕೆ ಅದೇಗೆ ನೆಕ್ಸ್ಟ್ ಈರು ಪೋಲೆ ಸಂಡೇ ಯಾನ್ ಪೋಂಡು ಅಶ್ವಿನಿ ಡೈರೆಕ್ಟೇ ಅಶ್ವಿನಿ ಬರ್ಚಿ ಆಕಲು ಬರ್ಚಿ ಏರ್ಲ ಬರ್ಚಿ ಆನಿ ವಿನ್ನರ್ಸೆ ರಕ್ಷಿತನೇ ಫಸ್ಟ್ ಏತು ಜನ ದೇವಡ್ ನಟೊಂದುಲ್ಲೆ ರಕ್ಷಿತ ಬರೋಡು ಬಂಡದು ನಿನ್ನ ಅಜ್ಜಿ ಕಂಡೆ ಅದೇ ಏರಿ ಸಚ್ಚು ಅಡಿತು ಗಾಡಿ ಬರ್ರೆ ದಾದೇನು ಅಲ್ಪ ಪೂರ ನಾಟಕ ಮಲ್ಪಿನಿ ಮಗ ಕಾಸುಗು ಬೋಡದ ಅಶ್ವಿನಿ ಓಪನ್ ಅದು ಪಾತೆರೊಂದುಲ್ಲ ಅಶ್ವಿನಿ ತೆಪ್ಪು ಓಪನ್ ಅದು ಪಾತೆರ್ನು ರಕ್ಷಿತಲಕ ಅಶ್ವಿನಿ ಪಾತೆರೆ ಕಲ್ತನ ಅಶ್ವಿನಿ ಓಲುಪ್ಪಲು ಮೊಲ್ಲು ಯೂಟ್ಯೂಬ್ ಏತ್ತು ಮಾತ ಮಂತದಲ್ಲಿ ಗೊತ್ತಿಲ್ಲ ಆ ಥರ ಹಾಲು ಮಂದಲ್ಲ ಅಶ್ವಿನಿ ಲಾಟ್ಪೋಟು ಕಂಡನು ಬಿಡ್ತೀನಿ ಪನೊಡ್ಚಿ ಅವು ದಾದ ಮಾತಿರಂದಾಕ್ಲೆ ಗೊತ್ತು ಎಂಚಿನ ಆಯ್ತು ಮಾತ ಬೈದು ಸೋಷಿಯಲ್ ಮೀಡಿಯಾಡೆ ಯಾನು ಅಜ್ಜಿನ ದೆಪ್ಪೊಡ ವಿದೌಟ್ ಮ್ಯಾಟರ್ ಪಾತೆರ್ ಬಲ್ಲಿ ಆತ ಸಚಿನ ಅಜ್ಜಿನ ದೆಪ್ಪರಿಗೆ ಅಜ್ಜಿನ ದೆಪ್ಪಡ ದೆಪ್ಪಲೆ ಅಜ್ಜಿನ ದೆಪ್ಪನಿಗೆ ಪಟಾಕಿ ಬಿಡ್ತಿದ್ದಿಲ್ಲ ಸ್ವಲ್ಪ ದೀಪಾವಳಿ ಮುಗಿದು ಜಮಾರ ನಾನೆಲ್ಲ ಪಟಾಕಿ ಬಿಡೋಡ ಹೋಗ್ಬಿಟ್ಟು ನೀವು ಅಜ್ಜಿನ ದೆಪ್ಪಡೆಗೆ ಅಜ್ಜಿನ ದೆಪ್ಪಲೆ ಅಜ್ಜಿರೇನು ದೆಪ್ಪೆಗೆ ಸಚ್ಚು ಅಜ್ಜಿಗ್ಲ ಅಶ್ವಿನಿಗ್ಲ ದಾದನ ಉಂಡು ಅಶ್ವಿನಿ ಕಾಸು ಕೊಡ್ತಾಳ ತೋಜೋಡು ಪರ್ರೆ ಕಾಸು ಕೊಡ್ತಾಳ ಅಜ್ಜಿಗೆ ಹಿರೇಗ ಹಾಲು ದಿಂಗ್ಯಾರೆ ಕೊಡ್ತಾಳ ಬಕ್ಕ ಕೊರ್ಪೆ ಬಂತಲ್ಲ ಅಕೌಂಟ್ ಪಾಡೋದಿಲ್ಲಲ್ಲ ಎಂಚಿನೇನೆ ಅವಡು ಈ ಸರ್ತಿ ಅಶ್ವಿನಿ ಪಿದೇ ಬರೋಡು ದೇವಿರು ಒಂಜಿ ಜನನ ಕಡುಪುಡ್ದಿರ ತೋರದ ಹಂಚವನು ಆ ಜನ ಬುಡ್ಪುನ ಹೆಜ್ಜಿ
ಸೋಷಿಯಲ್ ಮೀಡಿಯಾ ಮಾತ ಸರಿ ಇಪ್ಪುಜಿ. ಸೋಷಿಯಲ್ ಮೀಡಿಯಾ ಸರಿ ಇಪ್ಪುಜಿ ಅಂಡವು ಲೋಪಂಡು ಮಾತ ಪಂತೇರು. అప్పుడు దాదామత పంతేరు గోతున్నా కప్పు ఆండల రక్షಿತ ಉಳ್ಳಾಲಿ ಪರಬು ಲಕ್ಷಣ ಉಳ್ಳಾಲ್ ಅಶ್ವಿನ ಬಗ್ಗೆ ಮುಲ್ಪ ಏರ್ಲ ಪಾತೆರ್ನ ಜಾಗ್ರತೆ ಅಜ್ಜಿ ಅಶ್ವಿನಿ ಕ್ರಶ್ ಅಲ್ಲ ಸುದ್ದಿ ಪಾತೆರಡು ಜಾನ್ವಿ ಎನ್ನ ಫೇವ್ರೇಟ್ ಮೊಗಲೇ ಜಾನ್ವಿಲ್ಲ ಈ ಅಶ್ವಿನ್ಲ ಪತ್ತೊಂದು ಕಾರ್ ದಡಿಕ್ ಬಾರ್ದು ದೊಂಗ್ ಕೊಡ್ರಿ ಅಡ್ಡು ಜನ ಅಲ್ಲ ಜಾನ್ವಿನ್ ಆಪು ಜಾಲಿ ಈ ಸರ್ತಿ ರಡ್ಡು ಜನ ಅಶ್ವಿನ್ಲ ಜಾನ್ವಿಲ ಪೋಪೇರು ಪೋಪಿಲಕ ಮನ್ಪೇರು ಜನಕುಲೆ ಅಕ್ಕಲೆಗ್ ರಕ್ಷಿತನಾಥ್ ಓಟು ಬೂರುಂಡು ಅಕ್ಲೆಗ್ ದಾಲ ಬುರುಜಿ ಅಕುಲು ರಡ್ಡೆಲ್ಲ ಪೋಪೇರು ರಡ್ಡು ದೆತ್ತಕ್ವೇರು ದಯಪಂಡ ಅವು ಕಂಪ್ಲೇಂಟ್ ಆತನು ಗ್ಯಾಲೆಗೆ ಏರಿಗೆ ಅಶ್ವಿನಿಗೆ ದಾದನ ಕಂಪ್ಲೇಂಟ್ ಆತನು ಎಬಿ ಜಾನ್ವಿ ಡ್ರೆಸ್ ಒಂಜಿ ಸಾರಿ ಪಾಡೋಡು ತೂಯರ ಅಪ್ಪಜಿ ಕರ್ಮ ಅಲ್ಲ ಕೊಂಡಟ ಅಪ್ಪುಂಡಿಗೆ ಐಕ್ಯ ನಿಕ್ ಕಾಲು ಇಷ್ಟ ಜಾನಿ ಪರಬ್ ಮೇಕಪ್ ಪಾಡೋನು ವಿನ್ನರ್ ನಮ್ಮ ಅಶ್ವಿನಿ ರನ್ನರ್ ದುವಂತ್ ವಿನ್ನರ್ ತೆಪ್ಪಾಲು ಹಾಲು ಕಾರ್ದಾಡಿದ ಕಜಾವ್ ವಿದೌಟ್ ಮೇಕಪ್ ಹಾಲು ಕೇನೆ ಕುಲೇ ನಿಜನ ಇದು ರಕ್ಷಿತ ಮೇಕಪ್ ಮನ್ಪುಜಾಲು ಎಂಚು ಉಲ್ಲಲ್ಲ ಹಾಲು ಅಂದು ಶೋಭಾ ಇಜ್ಜಿಂದಲ್ಲ ರಕ್ಷಿತ ಮೇಕಪ್ ಮನ್ಪುಜಾಲು ಅಲ್ಲ ಡ್ರೆಸ್ ಕೊರೋಡು ಹಾಲು ಈ ಎಂಚು ಇಲ್ಲಡ ಎಂಚಿನ ಮನ್ಪುಡ ಅಡೆ ಪೋಯ್ಬೇಕು ಒಂಜಿ ಕುಡ್ಲದ ಮರ್ಯಾದೆ ಹೊರ್ತದ ಹಾಲು ಇಡೀ ಚೂಡಿದಾರ ಪಾಡ್ದು ಒಂಜಿ ಡೀಸೆಂಟ್ ಅಕಲಕ ಚಡ್ಡಿ ಪಾಡೊಂದು ನರಕ ಕಟ್ಟನ್ ಪ್ಯಾಂಟ್ ಪಾಡೊಂದು ಬೊರ್ಚಂದಿಲಕ ಮೆರೆ ಪುಜೇರು ಅಕಲು ಹಾಲು ಈ ಸರ್ತಿ ಪೋಯ್ಲು ರಕ್ಷಿತ ಮಸ್ತ್ ನಮ್ಮ ತುಳುನಾಡದ ಮರ್ಯಾದೆ ಹೊರ್ತದಲ್ಲ ಹಾಲು ಬುಕ್ಕ ಮಲ್ಲಮ್ಮ ದಾಯಗ್ ಬೈದಿನಿ ಪೊಕ್ಕಡ ಎಂಟರ್ಟೈನ್ಮೆಂಟ್ಗೆ ಅವು ಜಾನ್ವಿ ಪೊಂಜು ತುಯರೆ ಏತು ಸೋಕಿಯೇ ಅಲ್ಲ ಕರ್ಮ ತಿಗಲ್ದ ಕಟ್ಟ ಖಾಲಿ ಓಟುಡ್ ವಿನ್ನ ಆಪುನ ಅತ್ತು ಗುಬ್ಬೊಲಾಲ್ ರಕ್ಷಿತ ಸುದೀಪ್ ಪಂತೆ ಮುರಾಣಿ ಕಿಚ್ಚನ ಚಪ್ಪಾಳೆ ತಿಕ್ಕೊಂಡು ಪನ್ನಗ ಈ ಪೋಪಿನ ರೂಟು ತಿಕ್ಕಿನ ಡೌಟ್ ಅಂದು ಬೊಕ್ಕ ಇಂಬಲ್ ಕಜಾವ್ ಮಲ್ಪೆರೆ ಅವು ಕಪ್ಪು ಕರಿಯಟ ಅಲ್ಲಿ ಕಪ್ಪು ಅಂಡಲ ಶೋಕ ಅಜ್ಜಿ ದಾಯ ಗೊತ್ತುಂಡೆ ನಮ್ಮ ತುಳುನಾಡ್ದ ಪೊನ್ನ ಅಲ್ಲಿ ಗೊತ್ತಾನದು ಬ್ಯಾಂಗ್ಳೂರ್ದ ಅಕ್ಲೆ ಮಾತ ದಾದೆಕ್ ಸಪೋರ್ಟ್ ಕೊರೋಡು ಅಕುಲು ಮೇಕಪ್ ಮಂತದ ಆತ ಪೊರ್ಲು ಮೋಲ್ ಮೇಕಪ್ ಮನ್ಪಂದಿರ ಮೋಲ್ ಮಿನಿ ಮೇಕಪ್ ಮಂತನ ಜಾನ್ವಿಲ ಸೈಯೋಡು ಅಶ್ವಿನಿಲ ತಿಗಲ್ದ ಬಲ್ದೇದೊಂದು ಸೈಯೋಡು ಮೋಲ್ ಮೇಕಪ್ ಮನ್ಪೆರೆ ಪೋಂಡ ಜಾನ್ವಿ ಫಸ್ಟ್ ಮಲ್ಲಮ್ಮ ಸೆಕೆಂಡು ಪರಬುಗು ದಾಯಗ್ ಬೋರ್ಡ್ ಬೈದಿ ಇಲ್ಲಡ ಪುಲ್ಯಲ್ ನಟ್ಟು ಗೊಬ್ಬನ ಬಿಡುದು ಅಶ್ವಿನಿ ಕಡಬುರ್ಜಿ ಟ್ರಿಪ್ಪು ಇಪ್ಪುನೇ ಅಲ್ಲೇನ ಮಲ್ಲನ ಪ್ಯಾಂಟ್ ಅಂಗಿ ಕರ್ಮ ಅಲ್ಲ ಅಜ್ಜಿ ಎಂಚ ಉಂಡು ತೂವೋಡು ಭಾರಿ ಕಪ್ಪು ಬಂದ್ಪುಂಡು ಕಪ್ಪು ದಕ್ಕಲೇದಾನೆ ಕುಲ್ಲ ಉಂತರ ಜಾಗಿಜ್ಜ ಅವು ತೂಕ ಎಲ್ಲಂಜಿ ಕವಿತಕ್ಕ ಮೇಕಪ್ ಮಲ್ಪನಾಗ ತೂಪೆ ಗೆಬ್ಬುಗು ದೀಪೆ ಹಾಲು ಮದುವೆಗೆ ಮನ್ಪುನು ಮೂಲ್ತಾನೆ ಮೊಕಲು ಮದುವೆ ನಮಕಲ್ಲ ರಡ್ನೆ ಸರ್ತಿದ ಅತ್ತಾತ ಅಲ್ಲಿಗೆ ಮದುವೆಗೆ ಮನ್ಪೊಡು ಆಪುಂಡು ಮೇಕಪ್ ಮಲ್ತನ ಮಾತ ಜೂರ ಮಲ್ಲಮ್ಮ ಫಸ್ಟ್ ಸೂರಜ್ ಸೆಕೆಂಡ್ ಮದುವೆಗ್ಲ ಮನ್ಪೆರೆ ಬಲ್ಲಿ ತೀರ್ನದಿಲ್ಲ ಗೆಬ್ಬುಗು ತೀರ್ನದಿಲ್ಲ ಎಕ್ಕುಂಡ ನಿಕ್ಕ ಕೈ ದಿಯರೆ ಗೆಬ್ಬುಗು ಅಂದ ಈ ಮುಲ್ತು ನಿನ್ನ ಊರಿಗೂ ಎತ್ತಯ ಇಂಬಲ್ ಪೊಕ್ಕಡೆ ಅವು ಸೆಟ್ರೆ ನಾವು ಒಂದು ಪನ್ನೊಂದು ಮುಲೆ ಕುಲ್ದೊಲಿ ಮಗ ಬೊರ್ಚಾಲ್ ಪಾವಾಡು ಈ ಸರ್ತಿ ನಮ್ಮ ತುಳ್ನ ಒಂದೊಂಜಿ ಬರಡು ತೀರ್ನ ಎಂಚ ಗೆಬ್ಬುಗು ದೀಪುನ ಡ್ರೆಸ್ ಸೆನ್ಸ್ ಇಜ್ಜಿ ಜಾನ್ವಿ ಆಂಟಿ ಜಾನ್ವಿ ಆಂಟಿ ಅಶ್ವಿನಿ ಆಂಟಿ ಅಕ್ಲೆ ಪೂರ ಡ್ರೆಸ್ ತಂದು ಎಜ್ಜಿ ಮೈಂಡ್ ಎಜ್ಜಿ ಓಲು ಆಲ್ ಮಲ್ಲ ರೈಸ್ ಅವನೇ
ಅಲ್ಲಿಗೂ ಕಾವ್ಯಾಗ ಭಾಷೆ ಮಂತೊಂದಿತ್ತಲ್ಲ ಗಲಾಟೆ ಹಾಕಿರ ಬೈಲಕ ಬೋಪಾಲ್ ಮೊಳೆ ನಮ್ಮ ಸೇರ್ದು ಪೋದು ಗುದ್ದುದಿಕನ ಆಂಟಿನಕ್ಲೆಗ್ ಡಿಮಾಂಡ್ ಜಾಸ್ತಿಯೇ ಐಕಾಕಲು ಆಂಟಿನಕ್ಲೆಗ್ ಸಪೋರ್ಟ್ ಮಲ್ಪುರು ಅಶ್ವಿನ್ ಡ್ರೆಸ್ ಸೋಕುಂಡು ಶೋಭಕ್ಕ ಜಾನ್ವಿನ ಬಗ್ಗೆ ಪಾತೆರೊಡ್ಚಿ ಎನ್ನ ತಿಗ್ಗಲ ದರಿ ಉಂಡು ಪಾಡಂಚಿ ದರಿಯಾಡು ಸೊ ಅಲ್ಲೇನು ಸೆಂಡ್ ಮಲ್ಪುಜೇರು ದಾದೆಕ್ ಧೈರ್ಯಡು ಜಾನ್ವಿ ಪೊರ್ಲು ಮಗ ಅಲ್ಲೆನ ತೆಲಿಕೆ ಸೋಕು ಗೊತ್ತಾವಲ್ಲ ತೆಲಿಕೆ ಈ ಸರ್ದೆಲ್ಲ ಮುಸುಡು ದರ್ಪೇರು ಆಂಟಿಲ ಕ್ರಸ್ ಮೊಕಲೆಗ್ ಅಂದು ಅಂದು ದೊಡ್ಡ ಇತ್ತು ದೊಡ್ಡನಾ ನಿಕ್ ಅಂದ ಸಚ್ಚು ಹಾಂ ಇತ್ತು ದೊಡ್ಡ ಏನೇ ಬರ್ದಿಂಚಿ ಕಮಲದಂತೆ ತೆಲಿಕೆ ಜಾನ್ವಿನ ಕಮಲತ್ತು ನಾಯ್ದ ತೆಲಿಕೆ ಅಲ್ಲ ಮಲ್ಲಮ್ಮ ದಾಯ ಇಪ್ಪುನಿ ಪಲ್ನಿ ಅಲ್ಲಿ ಪೊಕ್ಕಡೆ ಬೈದಿನಿ ಮಲ್ಲಮ್ಮ ಐಕಲ್ ಹಾಕ್ಯಾರಲ್ಲ ಗೊತ್ತಾಲೇಜ್ ಕಾಲೇಜ್ ತೆಲಿ ಇಪ್ಪುನೆ ಅವ ಸೀಸನ್ ಚೇಂಜ್ ಒಂದು ಇಪ್ಪುಂಡು ತೂಕ ಓಕೆ ಅನ್ಪಿದಾಡುನು ಗುದ್ದ ಓಡಿ ಹೋಗಿಂದ ಹೆಚ್ಚು ಮಲ್ಲಮ್ಮ ಎನ್ನ ಪಲಿ ಮಲ್ಲಮ್ಮ ಇರ್ನ ಪಲಿ ಅಂಡ ಅಲ್ಗೌಡೇದಿ ಏರಿ ಎನ್ನ ಮೆಸೇಜ್ ಓದುಲೆ ಶೋಭಾ ನಿನ್ನ ಮೆಸೇಜ್ ಹೆಂಗೆ ಸೆಂಡ್ ಆತಿಜಿ ನೈಟಿ ಕೊಡ್ತಿಜೇರು ಮಲ್ಲಮ್ಮಗ ಓಕೆನಾ ಮಲ್ಲಮ್ಮ ದಾಯೆ ಇಪ್ಪು ನಿಪ್ಪಲ್ನೆ ನೈಟಿ ಕೊಡ್ತಿಜೇರು ಮಲ್ಲಮ್ಮಗ ಆತೆ ಮಲ್ಲಮ್ಮ ಎನ್ನ ಪಲಿ ಇರಿ ಎನ್ನ ಮೆಸೇಜ್ ಓದುಲೆ ಬೊಕ್ಕ ಮಲ್ಲಮ್ಮಗ ಅಪ್ಪಡ ಓಕೆ ಬಾಯ್ಗೆ ವಾಮನ ದೇವಡಿಗೆ ಒತ್ತೇರು ಹಾಯ್ ಶೋಭಾ ವಾಮನ ದೇವಡಿಗೆ ಬರ್ತೇರು ವಾಮನ ದೇವಡಿಗೆ ಒಂಜಿ ಲೈಕ್ ಕೊರ್ಲೇವೆ ನಮಕ್ ಭಾರಿ ಸತ್ ಲೈಕ್ ಕಮ್ಮಿ ಉಂಡು ಜನಸಂಖ್ಯೆ ಜಾಸ್ತಿ ಆತದು ಇಂದಂಬೆ ಮಿಂಡ ಉಂಡನ ಈರಿಲ್ಲರ ಕಶ್ಮಂತ ದಿಲೆ ಎಡ್ಡೆ ಬತ್ ಉನ್ಪುಜೆನಾ ಅತ ಸಚ್ಚು ಪೋದಾರ್ನ ಇಲ್ಲಡು ಉಣ್ಣು ಪೋ ಏತ್ ಕಾತ್ಕುಲ್ ಬನಾನ ಪಾಪ ಮೀಂಡುಂತುಜಿ ಮೀಂಡುಂತುಜಿಗೆ ಈ ಕಡೆ ಪಾರಜ ವಂದನ ದೇವಡಿಗ ಲೈಕ್ ಕೊಡಿ ಪ್ಲೀಸ್ ಲೈಕ್ ಕೊಡಿ ಕೋಡೆ ಆಟದಾರ ಬತ್ತಿತ್ತೇರು ಮಾರ ಮಧ್ಯಾಹ್ನ ಇನಿಜೇರು ಕಟಿಲ್ದಾರ್ ಆರು ಶ್ರೀವೇಶ ಮಾಡು ಒಂತ್ಲೆ ಚಾರ್ಜ್ ಕನಪ ಮುಲ್ಪನೆ ಒಂದು ಚಾರ್ಜ್ ದೀಪೆ ಮದಿಮಲ್ ಓರ್ಲೇರು ಅಜ್ಜಿ ಸ್ಪಂದನ ಬರ್ತಾ ಸ್ಪಂದನಕ್ಕೆ ಬೈ मेरा दिल भी कितना पागल है प्यार तो तुमसे करता है मेरे दिल भी कितना पागल है जेके बत्तेರು ಚಾರ್ಜ್ 19 ದಿಸ್ ಈಸ್ ಮೈ ಚಾರ್ಜರ್ ಮದಿಮಲೊಲ್ಲಿಗೆ ಜೆಕೆ ಅವೇರು ಸ್ಪಂದನ ಏರಿ ಜೋಬಕ ಸ್ಪಂದನ ಮಸ್ತ್ ಪೊರ್ಲು ಅಲ್ಲಿಗೆ ಬೈ ಈ ದೂರ ಪೋಯಿ ನಿಮಗ ನಿನ್ನ ನಾಡೊಂದಿತ್ತೆ ಎನ್ನ ಕೂಲಿ ಪೂರ ಪೋತು ಐಸ್ ಕ್ರೀಮ್ ಅಜ್ಜಿನ ಕೂಲಿ పోతుంది గా సచ్చు ఈ తిర్గర్లతో దాదమ్మ కొడతా మారే ఐక అజ్జి కళ్ళు కొడతానా మీ అజ్జి హలో ಪಲ್ಲ ಎಂಕ್ ಲೈಕ್ ಇತ್ತನ ಮಾರ ಇತ್ತ 21 ಏರ ಕೊನೆ ಇರವೇನು ಅಜ್ಜಿ ಸ್ಪಂದನಗೆ ಬೈ ಆಂಟಿ ಹಾಲು ಇತ್ತ ಆಂಟಿಯಾ ಎಕಡಾತನ ಈರು ಶಾಂತಿ
ಈ ಸಾಂದು ಮಲ್ದಲ್ದು ಕೂಲಿ ಮಲ್ಪುಗ ಈ ದಾಯಿಗ ಅಜ್ಜಿಗೆ ಕೂಲಿ ಪೋಪುನ ಮುಟ್ಟ ಐಸ್ ಕ್ರೀಮ್ ಕೊಡ್ತೀನಿ ಅರೆ ಶೀತ ಅದು ಬೋತಿನತ ಕುಲೆ ಪರಬು ಯಾನಿ ಕೋಟಿಯಾನ್ ಶೋಭಾ ಕೋಟಿಯಾನ್ ಬೇತೆ ಇಂದು ಕೋಟಿಯನ್ ಬೇತಾವು ಕೋಟಿಯನ್ ಬೇತೆ ಅಜ್ಜಿ ಈರು ಸಚಿನ್ನ ಕೂಲಿ ದೆಪ್ಪಲೆ ಕುಲೆ ಪರಬು ಮೆಂಟಲು ಕೆಬಿತಾ ಓಲಲು ಹಾಂ ದೇವರ ಅಚ್ಚು ಮೆಂಟಲ್ ಕವಿತಾ ಪಂಡಿನವ ಕೆಬಿತತ್ ಯಾನೆ ಕೊನೇನು ಓವೇನು ಯಾನೆ ಕೊನೇನಾ ಎನ್ನ ಲೈಕ್ ಪಿರ ಕೊನೇನಾ ಪಾಡ್ ಮಲ್ಲೆಜ್ಜಿ ಸಚ್ಚೊಂಜಿ ಲೈಕ್ ಕೊರಿಯಾ ತೆರೆ ಕಲ್ಪುಲ ಓದರ ಬರ್ಪುಜಿ ಶಾಲೆ ಬೋಡು ಆ ಪೊಂಜವಿಜ್ಜಿ ಐಕ್ ಪೊನ್ನ ಅಲ್ದೆ ಹೆಚ್ಚು ಈ ಮೆಂಟಲ್ಗೆ ಕಾವ್ಯ ಶೋಕು ಕಾವ್ಯ ಪಾಪ ಆತ ಸಚ್ಚು ಏನ್ ಕೊರ್ತೆ ಲೈಕ್ ಇಜ್ಜಿ ಇರುತ್ತ ಒಂಜಿ ಇತ್ತು ಜಾಸ್ತಿ ಇತ್ತು ಒಂಜಿ ಏರ ಕೊನೇರು ಮಾತ್ರ ಅಜ್ಜಿ ಇರೆಂಕ್ ಲೈಕ್ ಕೊಡ್ತಿದ್ದಾರು ಅವು ಕಾವ್ಯ ಏರು ಅವು ಬಿಗ್ ಬಾಸ್ ರುಲ್ಲ ತಲಾಡೆ ಮನ್ ಸಪ್ರದಾಲು ಗಿಲ್ಲಿ ನಟ್ಟು ಈ ಸರ್ತಿ ಮೆಂಬರ್ ಉಂಡಾ ಮೆಂಬರ್ ಇಜ್ಜಿ ಮೆಂಬರ್ ಬತ್ತಿನಿಜ್ಜದ ಬೊಕ್ಕ ಆಚನಿಜ್ಜಿ ಮಾರ ಊಡಿ ಪೂತುನ ಪಾಪ ಶೋಭಾ ಈ ಪೂ వచ్చి ಈ ಪೋಯಡ ಪೂರಾ ನಿನ್ನ ಪಿರೊಡಿಪ್ಪೇರು ಓಡಿಗು ಬಿಗ್ ಬಾಸ್ಗ 22 ಉಂಡು ಲೈಕ್ 22 ಉಂಡಾ ಓಕೆ ಉಂಡು ದಾದಜ್ಜಿ 23 ಅಂಡು ಇಜ್ಜಿ 21 ಉಂಡು ಶೋಭಾ ಲೈಕ್ ಏತುಂಡ್ಯಾ ದಾಯಜ್ಜಿ ಮೆಂಬರ್ ಅತ್ತಿಯೇ ನಂಬರ್ ಬಕರಿ ಎಂಚಿನ ಬಂಡಿನಿ ಮೂಸ್ದಾರ್ಥ ಬಾಡ್ರಂಡು ಹೋದನ ಜಾನ್ವಿ ಈರು ಗೊತ್ತಾ ತಪಲೆ 23 ಅಂಡು ಇಜ್ಜಿ 21 ಉಂಡು ಲೈಕ್ 1 2 3 ಶೋಭಾ ಲೈಕ್ ಏತುಂಡು ಬನಿಗೆ ಜಾನ್ವಿ ಇದು ಗೊತ್ತಾ ತಪಲೆ ಶೋಭಕ್ಕ ಬಿಗ್ ಬಾಸ್ಗೆ ಪೋಂಡ ಸುರು ಎಲಿಮಿನೇಟ್ ಶೋಭಕ್ಕನ ಯಾನ್ ಓಟ್ ಬಾರ್ದು ಗೆಂದವ ಜನ ಬರ್ಪೇರು ಲೈಕ್ ಕೊರ್ಪೇರು ಬಿಗ್ ಬಾಸ್ಗೆ ಬೈ ಸುದೀಪ್ಗೆ ಬೈ ದೇವರೇ ಸುದೀಪನ್ ವಚ್ಚಿ ಬೇಗ ಪಿದೈ ಬರಿಯಾರೆ ಮಾತಾ ಮಲ್ಪಿ ಇಜ್ಜೆ ಯಾನಿಕ್ ಲೈಕ್ ಕೊರ್ಪೇವ ಯಾನಿಕ್ ಓಟ್ ಬಾರ್ದಿನ ಮಿತ್ತು ಗೆಂದವೆ ಎನ್ನ 21 ಇಪ್ಪುನ್ ಲೈಕ್ ಹೆಂಗ್ ಗೊತ್ತಿಜ್ಜಿ ಶೋಭಾ ಲೈಕ್ ತುಲೆಯ ಏ ತಪ್ಪಲೆ ಸಚ್ಚು ನಿಕ್ದಾನೆ ಮುರಂದಿಂಚಿ ಬರ್ರೆ ಸನ್ನಿಯ ಈ ಬೊಲ್ಲಡು ಪೋತವ ನೆನ್ನ ದಿನದ ಎಂಕುಲು ನನ್ನ 88 ಆವಡು ದಾದೆ ಜೇಕೆ ನಮ್ಮ AP ಓಲಿರಿಯೇ ಆ ಜನ ಬರ್ಪುನೇ ಇಜ್ಜಿ ಮಾರೆ ಎಂಕ್ ರಜೆ ತಿಂಕಾಲೆ ಕರ್ತಾ ಇತ್ತು ಕಾ ಎಲಿಮೆಂಟೆಡ್ ಮಲ್ಪುಜೇರು ಏರ್ಲ ತುಲೆ ಬೊಕ್ಕ ಇನ್ಸ್ಟಾ ಅಕೌಂಟ್ ಮಾತ ಓಪನ್ ಮಲ್ಪುನಿ ಐನ್ ಹ್ಯಾಂಡಲ್ ಮಲ್ಪರೆ ಕವಿ ಬೊಕ್ಕ ಅಜ್ಜಿ ಇಂಕ ರಜೆ ಯಾನ್ ಹ್ಯಾಂಡಲ್ ಮಲ್ಪೆಡ್ ಮಸ್ತು ಸರ್ ಎಂಕ್ ಕೊರ್ಲೆ ಕೊರ್ಕ ಬಿಯಾಜೆ ಬಾಯ್ ದಾನಿ ಬೇಗ ಪೋಪಿನಿ ಓಕೆ ವೀಕ್ಲಿ ವೋಟ್ ಕೇಳ್ನೆ ಒಬ್ಬ ದೇವರ ಈತ ಸಮಯದಿಂಚಿ ಮರ್ಮಯ ಬತ್ತಿಂತುಲೆಗೆ DX ಓಲ್ಲ ಮಾರಯ್ಯ JK ನಮಸ್ತೆ ಅಲ್ಲ ಶೋಭಾ ಈಕೇನೊಂದಿತ್ತ ಮರ್ಮಯ ಒಲ್ಲೆ ಮರ್ಮಯ ಬತ್ತೆ ಮಾಮಿ ಬರೋಂದು ಮರ್ಮಯೇ ಉಲ್ಲಿ ಏರ್ಪನ್ನಿ ಅತ ದುಷ್ಟದ ಒಟ್ಟಿಗೆ ಪೋಯನಾ ಅಂದು ಶೋಭಾ ಹೊರಪಿದ್ದೈ ಮಗ ಒಂದು ನಾಯಿ ಏರ್ನ ತುಲ ಉಂಡು ಶೋಭಾ ಹೊರಪಿದೆ ಬಲ್ಲ ಒಂದು ನಾಯಿ ಏರ್ನ ತುಲ ನಾಯಿ ಏರ್ನ ಫುಲ್ ಬಿಸಿ ಮಾಮಿ ಯಾನು ಫುಲ್ ಬಿಸಿ ಈ ಓಲ್ಲ ಮಾರೆಯ ಒಂಜಿ ಬತ್ತದ ಲೈಕ್ ಕೊರ್ರೆ ಅಲ್ಲ ಇತ್ತೆಲ್ಲ ಲೈಕ್ ಕೊರ್ತೆ ಜೇರ ಲೈಕ್ ಕೊರೇರು ಕಲ್ವೇರು DP ಅವ್ವೆ ಅಜ್ಜಿ
ನೀನು ಮಾತ್ರ ಬಿಡು ಪೂಜಾನ್ ಮೊಬೈಲ್ ಕೊರಂದ ಹೆಂಗೆ ಮುಂದಕ್ಕನ ಕೊರ್ಪನಾ ಕೈಟ್ಕೊರನ್ನ ಹಾಂ ಕೈಟ್ಕೊರು ಡಿ ಪಿ ಅವ್ವಿ ಅಜ್ಜಿ ಟ್ರೋಲ್ ಅಡ್ಡ ಈ ಅಜ್ಜಿ ಉಂಡತ್ತ ಅಜ್ಜಿ ಕತೆ ಟ್ರೋಲ್ ಅಡ್ಡ ಟ್ರೋಲೆಸ್ ಅಡ್ಡ ಓ ಐತೆ ಗೊತ್ತಣ್ಣ ಅಜ್ಜಿ ಬಂದು ಬರ್ಪನ ಮನ್ಮಯಿ ದುರ್ಸು ಬುಡಿಯರಿಗೇನೆ ಮನ್ಮಯ ಈ ದುರ್ಸು ಬುಡಿಯನಾ ಬರ್ಸ ಬುಡಿಯನಾ ಇತ್ತೆ ಬಿದ್ದಣ್ಣ ಗಂಟೆ ತಾಂಡು ಕಾಡಿನ ಮೀನು ಅರಕ ಕಟ್ಟದು ಪುಗ್ಗೆ ಐಟು ಅರಕ ಮಾತು ಉಪ್ಪೊಡು ಬಜ್ಜು ಮಗಳು ಹಾಂ ಬೊಗೆ ಅಂಬುಡು ಪುಲ್ಲೆ ಜೇರಿಲ್ಲ ಮಗಳು ಶೇ ಏಯ್ ನೆಟ್ ದರ್ಪೆ ಬಕ್ಕ ಬಂದದ್ದು ಗೊತ್ತಾನತ ಮಾರದ ಕಟ್ಟನ ಮಗಳನಿಗೇನು ಒಂದೊಂದು ಸಲ ಮಾತಾಡಲ್ಲ ಭಾರಿ ಗೊರ್ರೇನು ಯಾವ ಈರು ಬತ್ತಿನ ಯಾವ ಟೈಮ್ ಆಂಡು ಹಾಂ ಶೋಕಂತ ಹ್ಞೂ ಅಲ್ಲ ಬತ್ತನ ಕಾಲ್ ಜೇಕೆ ಅಲೆ ತುಲೆ ಅನ್ನ ಪೂಜಾರಿ ಬತ್ತೀನಿ ಇತ್ತೆ ಪುಲ್ಯ ಐನರಿಗೆ ಬಾಮಿ ಹಬ್ಬ ಜೋರ ಯಾನೇನ ದಿನ ಮರ್ಮಯ ಬತ್ತದ ಎಂಕ್ ಪೂರ ಕೊರ್ಪೆ ನನ್ನ ಪಂಡದು ಆಯ್ಜೆ ಮಾಮಿ ಹಬ್ಬ ಜೋರು ಮಾರ ಈ ಓಲ್ಲ ಜೇಕೆ ಬತ್ತೇರು ಎ ಪಿ ಬತ್ತೇರು ಜೇಕೆ ಎ ಪಿ ಬತ್ತೇರು ಎ ಪಿ ತರಬೇನೆ ಕಮ್ಮಿ ಒಂದಿಜ್ಜಿ ಲೈವ್ಗೆ ಬತ್ತೆ ದಾದೆ ಮನ್ಪುನು ಅಂತ ಟೈಮ್ ಪಾಸ್ ಆವಡತ್ತ ಟೆನ್ಷನ್ ಆವೊಂದಿತ್ತು ಮಂಟ ಪೂರ ಹಾಳಾತು ಅಂಚ ಒಂಚೂರು ನೆಟ್ ಬರ್ತೇವೆ ಇದು ಒಲ್ಲರು ಮಾರ್ರೆ ಮುದ್ದಿನಾಂಡು ಬರಂದೆ ಲೈವ್ಗೂ ತೂಲೆ ಜೇಕೆ ಬತ್ತೇರತ್ತೆ ಇರ್ನ ಫ್ರೆಂಡ್ ಎ ಪಿ ಪೂಜಾರಿ ಗುಡ್ ಅಂದೆ ಬರ್ಪುನಾರು 23 ನನ್ನ ಬ್ಯುಸಿ ಏರು ದಾನೆ ಬ್ಯುಸಿ ನಮ್ಮ ನಿಮ್ಮ ದಾಯ ಬ್ಯುಸಿ BRJ ಗೋಟಿಯನ್ನು ಪೋಯಿರಾ ಗುಡ್ ನೈಟ್ ಟೇಕ್ ಕೇರ್ ದಾದೆ ಬೇಲುಂಡಾ ಎಪಿ ಬೇಲುಂಡಾ ఏపీ ಬೇಲೆಂಡಾ ಡ್ಯೂಟಿಂಡಾ ಕೋಪನಾ ಗುಡ್ ನೈಟ್ ಟೇಕ್ ಕೇರ್ పోయారా మాత చేతన్ ఉల్లరే ಬೊಕ್ಕ ಒಪ್ಪಂದೆ ದಾದೆ ಅವಸ್ಥೆ ಮಾರೆ ಜೀವಡುಲ್ಲೆ ಮಾರೆ ಉಲ್ಲರಿ ಒಂದಿಟ್ಲ ಚಾರ್ಜ್ ಇಜ್ಜ ಮಾರೆ ದಾದೆಗೆ ಮೇರ್ ಕಾಲ್ ಮಂತೀನಿ ದಾದೆಗೆ ಈ ಪೋದಿತ್ತಾಗ ಕಡ್ಲ ಇಂಟ್ಲಾಗ ದಾದೆಗೆ ದಾದೆಗೆ ಇತ್ತೆ ಜಾ ಅಂಚ ಓಕೆ ಗುಡ್ ನೈಟ್ ಟೇಕ್ ಕೇರ್ ಇಲ್ಲಡು ಏರ್ಲ ಇಜ್ಜೆರಾ ಉಲ್ಲೇರು ಮಾತೊಲ್ಲೇರು ಇತ್ತ ಎಲ್ಲದೇ ಕೊಂಚ ಕಾಲಂಪಲೆ ಮನೆ ಪಾಲ್ದೇಕು ಅವ ದಾದಂದಕ್ಕೆ ಪೋಯ್ ಬತ್ತಿವಕ ಮನ್ಪುನಾ ಏತ್ ಗಂಟೆ ಬೇರೆ ಕ್ಯಾಟ್ರಿಂಗ್ ತಿಂಡಿ ಮತ್ತೆ ಅವಳು ತಿನ್ಪಾನ ಅಂದು ಮುಲ್ಪ ತಿಂದ ಚಾ ಬಾತ್ ಹೋಗತ್ತ ಖಾಲಿ ತಿಂಡ ಬೋಡೊಂದು ಜೊತೆಲ್ಲ ಜೆಪ್ಪೊಡ್ಚಿ ಕುಜ್ಜ ಸಾರಿ ಉಂಡು ಇತ್ತದ ಪೋಪಿನಿ ಇಪ್ಪಿದರ್ದ ಇತ್ತು ಹೋದದ ಮೈ ಹಂಚಬಂಡ ಏತು ಜನರಿಗೆ ಅಲ್ಪನೇ ಹಬ್ಬಡಿಗೆ ಸೆಲೆಬ್ರೇಷನ್
ఒక కార్డు పంప కారుడే అబ్బుడు అబ్బుడు ఒక బుడ్రే పత్త జన్నకు అంత కాడుకులకు పోయారంట గాడి జప్పును యాని ఏరన్ లేపు నేను గుడ్లి ఇలాకి ఫస్ట్ పోయాను కాడు మాత్రం బుడ్రే చింది గాడి అది బరికులు జీరాడు చెప్పొచ్చి ఇన్న मेरे पे ಇಜ್ಜಿ ಸರಿ ಇಲ್ಲ ಏರಿ ಯಾರಿವನು ಯಾರನ್ನ ಬತ್ತನ ಗುಜ್ಜಾಲ್ ಸೈಡ್ ಅದ ಅವು ಪಾಡೋಡು ಮೇ ಸಿರಮು ಪಂದ ಗುಜಾಲ್ ಕೂಡ ಎದುರು ಮಂಪ ಜಾತಿ ಆ ಪಂದನ ಯಾವುದು ಅವೇನು ಕೂಡ ಪೂಜಾರವಲ್ಲಿ ಎನ್ನ ಊರು ಕುಡ್ಲ ಫ್ರಮ್ ಮ್ಯಾಂಗ್ಳೂರ್ ಏನೋ ಪಾರ್ದಿಜಿ ಧರ್ಮ ರಕ್ಷಿತ ಯಾನು ಧರ್ಮ ನೀತಿ ನ್ಯಾಯ ನೀತಿ ಪಾಡ್ನಕ್ಕೆ ದಾಲಿಜ್ಜಿ ಪಾಡಲಿ ಮರೆದುಂಡೇಟು ದಾಲಂಚರೊಂದಿಜ್ಜಿ ನಾವು ಎನ್ನ ಊರು ಸುರತ್ಕಲ್ ಮ್ಯಾಂಗ್ಳೂರ್ ಇತ್ತು ಒಡಿ ಇತ್ತು ಬೇಗ 10 ಗಂಟೆ ಗೇಟ್ ಬನ್ನಾಗದ್ದೆ ಪೊಡ್ಚ ಗಂಟೆ 10:20 పోదలుకులో నెంచినేక కుడ్లాడు ఒల్పై కుడ్లాడి సురత్కల్ దల్ప కుడ్లాడు సురత్కల్ కుడ్ల దల్ప ಆಯ್ಕೆ ಬೋರಾಪು ನೆಟ್ ಐಕ್ ಬಲ್ಪುನೆ ಕಲ್ವಿ ಅವಳು ಬೋರಾಪ್ ಜಾ ಏರುಲಿ ರಂಜ ಗೌಡಿ ರೇಟ್ಲಿ ನನ್ನ ಪದ್ರ ಗಂಟೆ ಅಪ್ಪನ ಮನ್ನಾಗ ಜಾಗ್ರತೆ ಕುಡ್ಲಾಡಿ ಏನು ಮ್ಯಾಂಗ್ಳೂರ್ ಕುಡ್ಲ ಸುರತ್ಕಲ್ ಟೆಂಪಲ್ ಉಂಡು ಅಲ್ಪನೆ ಸುರತ್ಕಲ್ ಟೆಂಪಲ್ ದಡೆ ಮತ್ತೆ ಪೋರೆಜ್ಜಿ ಒಂಚೂರು ಅಂಚಿ ಮೈನ್ ರೋಡ್ ತರಬೇನ ಮಂಡೆ ಪೂರ ಬಾತು ಬೀಲಕ್ಕ ನರಲಕ್ಕ ತಿನ್ನದು ಶೋಭಾ ತರದ ನರಲಕ್ಕ ತಿಂತುಲೆ ತರಬೇನ ಹಿಡಿದು ತೂಜುಂಡಾ ಈರು ಸೆಟ್ಟಿಗಾರ್ ಅತ್ತಪ್ಪ ಪೂಜಾರ್ಲು ಸೆಟ್ಲಕ್ಕ ಸೋಜು ನಾನು ಈಗ ಎಂಗಲ್ ಪೂಜಾರಿ ಮುಂಡ ತುಳಿ ಏರ್ಲಿ ಇಜ್ಜೇರಾ ಈತು ಬರ್ದು ಬಗಲು ಅಂತೇರು ಮುಂಡ ಕೊರ್ಪುನತ್ತಿ ಅವು ತರಬೇನಿಗೆ ನರಲಾಕದೀನಿ ನೆಟೆ ಮುಂಡಾಡು ನೆಟೆ ಪುರ ತರಬೇನೆ ನರಲಾಕದೀನಿ ಅವು ತೆಡೆ ಸರಿ ತೂಜುನಿಗೆ ಹೋಗ್ಬೇಡ ದಪ್ಪ ಅದರ ಏಟು ಇಂಚು ಗೆರೆ ಬಿಡುದು ನರಲಾಕದಿನ ಈರು ಬಗುಲುನಾ ಬಗುಲಂದ ಬಗ ಅತ್ತಿಯ ಶೋಭಾ ಮುಂಡಾಡುಂಡದ ನರಂದ ಲಕ್ಕದಿನ ತರಬೇನೆ ಹಿಡಿದು ಅಂದಿಯ ಶೋಭದ ಅದನ್ನ ಗೊತ್ತು ಜೈತೆ ಮಸ್ತ್ ತರಬೇನೆಯ ಆಸದೆ ಬತ್ತಿ ಬೊಕ್ಕ ಏರ್ಲಿಜ್ಜರ ತಕುಳು ಒಂದು ಉಪ್ಪು ನಿದ ಒಂದು ವರ್ತ ಪೂತ್ವೆ ಈತ ಹೊರ್ತಗ ಆ ಶೋಕ ಪಾತಿರಂತೀರಿ ಮಾತೆಲ್ಲ ಅಪ್ಪ दादा यान पोपुना अंचंडा ಏರ್ಲಿಜ್ಜೇರತ ಅಜ್ಜನೂ ಲೇರು ಬಿಪುಯಿ ಕಲ್ವಿ
ಹಾಂ ಬನ್ನಿ. ಓಹ್ ಎನ್ನ ಮೊಬೈಲ್ ಸರಿ ಇಜ್ಜತಿ ಏರ್ನ ಮೊಬೈಲ್ ಸರಿ ಇಜ್ಜಿ. ಇರ್ನ ಮೊಬೈಲ್ ಸರಿ ಇಜ್ಜ ಅಂಚ ಅಕ್ಲಿಡ ಅಕ್ಲಿಗ್ಲ ವನಸ್ ಹೋಯ್ ಪಲ್ಲೆ ಪುರ್ಚ ಮಾರ್ರೆ ಅಕ್ಲಿಲ್ಲ ಮನಸ್ಸು ದಾದಾ ಏರೇ ಕೋಪ ಇಂಗ್ಲಿ ದಾಯ ಕೋಪ ಮಾರ ಇರ್ನ ಮಿತ್ತು ದಾಯ ಕೋಪ ಕೋಪದಾಯಗ ಕೋಪ ಇರ್ ದಾದ ಮಂದಾರಿ ದಾದ ಮಲ್ತದಾರ ಎನ್ನ ಮೊಬೈಲ್ ಚಾರ್ಜ್ ಇಜ್ಜಿ எனக்கு ದೀತೀನಿ ಚಾರ್ಜ್ ದೀತಾನೆ ಕೋಪದಾಯಗ ಮಜೆ ಕೋಪಕ್ಕೆ ಆಯೆ ಬ್ಯಾಟ್ರಿ ಡನ್. ದೇವರ ಈರೊಂಜಿಕ ಪಂಡ್ರೆ ಬಾಕಿ ಇತ್ತನು ಅಂತ ಶೋಭಾ ಚೇತನ್ ಪಂಡ್ರೆ ಬಾಕಿ ಉಂಡು ಈರೊಂಜಿ ಪೊರ್ಲು ಪೊನ್ನು ಲಂಚೆನೈತೆ ಆನೊಲ್ಲ ಕಣ್ಣು ದಾದ ಇತ್ತಂಡಲ್ಲ ಪೊರ್ಲೆ ತೋಜುನು ಅದೇ ಚೇತು ಇರ್ವಲ್ತಾರ ಚೇತು ಓ ಅಂದ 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 ಇದು ಹೊಸ ತೊಪ್ಪನದ ಶೋಭಾ పోయేనా ಗಂಟೆ ಎತ್ತು ಗೊತ್ತುಂಡ ಪತ್ತರನ್ ನಮ್ಮ ఏపీ పోయినా మెల్ల బిరెల్పుర బాయిద ఉలాయి పో బాయింగనగా బాయి కై పత్తోడు ఇంచ చకై పత్తోడు జపొర్చి దాయగ్ మా దాయగ్ జపొర్చి నిద్ర పత్తర చెప్పాను కన్ను కెంపు పాండిత్తేని ನನ್ನ ಚೋಚು ಜ್ಞಾನೊಂದು ಗೊತ್ತಾಗಬೇಕ ಪಾತೆಡು ದಾದಿ ಅರ್ಥ ಇಜ್ಜಿ ಪಾತೆರಡು ಬನ್ನ ಪಾತೆರ ಪುಜ್ಜಿ అని చెప్పున్నాన అన కన్ను గురు స్టార్ట్ గంటకులు పాతెర దేవర ఇది ఎక్కడ బతి పాతేరు దోడు दादी कलवा कलवा गे दादी कलवा दादन कलवाग ಕೋಪ ಬತ್ತನ ಅತ್ತೆ ಕಲ್ವೇರಿ ಕಲ್ವ ಬನ್ನ ಕೋಪ ಬನ್ನ ಈ ಏನನ್ ಕಲ್ವೆ ಬನ್ನ ದಯಗ್ ಅಜ್ಜಿ ಬರು ಪೋಯಿನ ಶೋಭಾ
ಅಪ್ಪ ದೇವರೇ. ಪೊಕ್ಕಡೆ ಪೊಕ್ಕಡೆನಾ? ಇದು ಪೊಕ್ಕಡೆನೆ ಬನ್ನಿ, ಸತ್ಯನ ಬನ್ನಿ, ನಿಂಗೆ ದಾಲೇಜ್. ಶೋಭಾ ಪೋಯಿನಾ? బా శోభం పోపెంచండ ఈరు చెప్పొచ్చు బా దేవర చెప్పొచ్చు అత్తు కన్నుకూరుండు ನಾನು ಅವನಸು చెప్పుడు ಮಾರ್ರೆ ನಾನು ಎಲ್ಲೆ ఈరు చెప్పు చిరుగుల్ని బేత లైవ్ నెట్ లైవ్ ఉడ్నేళ్ళి ಏಪಿಲಕನೆ ಏಪಿಲಂಚನೆ ಲೈ ಉಡ್ನೇಲಂದು ಬತ್ತೇರಿತ್ತೆ ಇತ್ತೆ ಪೋಯೇರು ಸರ್ತ ಇರ್ನ ಅಮ್ಮೇರ್ನಾಜ ಎನ್ನ ಅಮ್ಮೇರ್ನಾಜ ಪಾಡ್ನಲ ಮಲ್ಲೆ ಜಾರು పోతేరు ఏత్ల పాడలే ఆరు గోడెడులేరు ఇరే మరలు మార్రే యావో పిన్ శోభా ఐఎమ్ గోయింగ్ ఇంక జన ఉండియే ಕೆನ್ನಕ್ಲುಲ್ಲೇರು ಒಂಜಿ ಪೊನ್ನು ಲೈವ್ ಮನ್ಪಲ್ ಪಂಡದು ಪೂರಲ ಬುಡ್ದು ಲೈವ್ ಮನ್ಪುನ ಅತ್ತವೆ ಎಂಕಿಲ ಬೊಡಿತಿನಕುಲು ಮಾತು ಉಳ್ಳೇರು ಲೈವ್ಡೇ ಬರ್ಪೇರು ಎನ್ನ ಜನ ಅವು ಏರಿಯೇ ಗೊತ್ತಿಜ್ಜಿ ಪೋಪ್ಪವೆ ಲೈವ್ ಬರ್ಪುನಕುಲು ದೇವರೇ ಓಲೋ ಒಂಚೂರು ಪರ್ತಾರ ಅಂದತೆ ಚೇತನ್ ಓಲಾ ಒಂಚೂರು ಆತನ ಅಂದಿರಿ ಅಂತ ಮೋಡ ಬೈದನು ಮೋಡ ಆತನು ಅವೇ ನಂಚಪಾತೀರಿ ನೀರು ಸಾರಿ ತಮಾಷೆಗೆ ಪನ್ನ ಅಂಚನ ಇಂದಕ್ಕೆ ತಮಾಷೆ ಉಂಡ ಹಿಂಗೆ ಕಣ್ಣು ಗುರುಂಡು ಮಾರ್ರೆ ಪೋ ಚಾರ್ಜ್ ಇಲ್ಲ ಇಜ್ಜಿ ಅಂದ್ರೆ ಚಾರ್ಜ್ ಇದ್ದೀತೀನಿ ವಯರ್ ಒಂಜಿ ನೈಸಿಪ್ ಮಾತಾಡದಿತ್ತುನ್ನು ಜೆಪ್ಪುನು ಬರಬನ ಸರಿಯಾಪು ಅಪ್ಪ ದೇವ ಅಯ್ಯೋ ಯಾವ ವಿಡಿಯೋದಲ್ಲಿ ಈ ಲೈವ್ಗೂ ಬರ್ತೀನಿ ಹೇ ಯಾನ್ಲ ಎನ್ನ ಮಿಸ್ ಒಟ್ಟಿಗೆ ಮೆಸೇಜ್ ಮಲ್ತೊಂದುಲ್ಲ ಅಂದ ಏರು ಎನ್ನ ಮಿಸ್ ಒಟ್ಟಿಗೆ ಮೆಸೇಜ್ ಮಲ್ತೊಂದುಲ್ಲ ಇದನ್ನ ಬಡಿದಿನೊಟ್ಟಿಗೆ ಮೆಸೇಜ್ ಮನ್ಪುನ ಅಂದ ವೆರಿ ಗುಡ್ ಓಲ್ಲೇರಿ ಇದನ್ನ ಬಡಿದಿ ಓಲ್ಲೇರಿ ಇದನ್ನ ಬಿಡಿದಿ ಯಾನು ಬಾಟ್ಲಿ ಪಾಡುವೆ ಅಶ್ವಿನಿ ಬಂದು ಅಶ್ವಿನಿಯಾ ಓಲ್ಪದ ಊರು ನಿಕಲ್ಲ ಬೇ ಬತ್ತೆ ಈ ಪೋಪಿನಿ ಬರ್ಪಿನಿ ಬೇತ ಕೊಡಿಗೆ ನೇಲ್ದು ಬತ್ತಾಂಡು ಇತ್ತ ಮೂಲ್ ಬತ್ತಿನ ಅಂದ ಮಾರ್ಮಯ DX ಎಡಿಟರ್ ನಿಂಡೆ ಅನ್ ಪಂತಿನತ್ತ ಚಾನಲ್ ಗುಂಜಿ ಎಂಕ್ ಕಮೆಂಟ್ ಪಾಡ್ಲ ಯಾನ್ ತೂಪೆ ಚಾನಲ್ ಒಂದು ಪಾಡ್ನಿಜ್ಜಿ
ಇನ್ನು ಪುದರ್ ಅಲ್ಲ ಈರು ಪುತ್ತೂರು ಅಲ್ಲ ಕೊಣಾಜೆ ಏರ್ ಮಾರ ನೇಲುನು ಯಾನ್ ನೇಲುಜಿ ನೇಲರ ಪುಡ್ಸದು ಬೋಡೆ ಈರ್ ಬತ್ತಿ ಜರತಿ ಎಕ್ಕಡ್ದಿಂಚಿ ಈರೇನು ಕೇನ್ನತ್ತ ಮಾರ ಎಕ್ಕಡ್ದು ಏತು ಜನ ಈರೇನು ಕೇಂಡೇರು ಅನ್ನನ್ನೇ ಒಲೇರು ಅನ್ನನ್ನೇ ಒಲೇರು ಅನ್ನನ್ನೇ ಒಲೇರು ಪಾಪ ಜೇಕೆ ಬುಲ್ತಂದೆ ಪೋಯ್ನಿ ನೇಲರ ಪುಡ್ಸೋದು ಇಚ್ಚಿಗ್ಯಾರಿ ನೇಲೊಂದು ಇತ್ತೇರು ಅಂಡ ಎನ್ನೆಲ್ಲ ಇವು ಬತ್ ನೆಲ ರಾಯ್ಜರಿ ಅದು ಬೇತೆ ಕೊಡ್ರು ನೆಲದ ಪೋಯ್ನಿ ಶೋಭ ಒಳ್ಳೆಯ ಶೋಭ ತೂಲೆಗೆ ನೆಕ್ ತೋಜು ನೆಟೆ ಮಂಡದ ನರ ಅತ್ತ ತೋಜುನತ ಹಿಂಗೆ ಸರಿ ಎನ್ನ ಮೊಬೈಲ್ ಹೆಂಗೆ ತೋಜುದು ಮಾರು ನರಲ್ಲ ಹಾಕದಿನ ಮಂಡಿದ್ರಿಂದ ಒಂಜಿ ರಡ್ಡು ಮೂಜಿ ನಾಲು ಮಂಡ ನರಲ್ಲ ಹಾಕದಿಂಡು ಬೇನೆಗೆ ವಾ ನೇಲರೆ ಪುಡ್ಸೋದು ಬೋಡೆ ದಾನಿ ನೇಲರೆ ಪುಡ್ಸೋದು ಇಜ್ಜಿ ಮುಲ್ಪ ಎರಡ ನೇಲುನು ನೇಲರೆ ಜನ ಬೋಡೆ ಯಾಕಡ್ದು ಬೈದೊರಡ ಮಸ್ತ್ ನೇಲ್ದೊಲಿರಿ ಈಗ ಅಪ್ಪಗ ಜನ ಇತ್ತೇರು ಈರೆ ಮಿಸ್ ಮಂತ ಉಂಡಾರು ಜನನ್ ಪೂರ ಮಿಸ್ ಮಂತ ಉಂಡಾರು ಜನ ಅಶ್ವಿನಿ ಸಿಲ್ಲು ಪನ್ಪಲ್ ಅಶ್ವಿನಿ ಸಿಲ್ಲು ಪನ್ಪಲ ದಾಯಗ ಸಿಲ್ಲು ಪನ್ಪುನಿ ಇರ್ನ ಅಶ್ವಿನಿ ದಾಯಗಿರಿ ಸಿಲ್ಲು ಪನ್ಪುನು ಇರ್ನೊಟ್ಟಿಗೆ ಇಜ್ಜೇರಾ ಇರ್ನ ಅಶ್ವಿನಿ ಇರ್ನ ಬಡಿದು ಇರ್ನೊಟ್ಟಿಗೆ ಇಜ್ಜೇರಾ ಇಜ್ಜಿ ಮಾಮಿ ದಾದ ಮಾಮಿ ನಮಕ್ ಆಪಿನ ಜನ ಇಜ್ಜಿ ನಿಮ್ಮ ಕಾಪಿನ ಜನ ಏರ್ಬೋಡಿರಿ ಇರಿಗೆ ಎಂಚಿತ್ತಿನ ಜನ ಬಡ್ಬಲ್ನೆ ಅನ್ನಾರ್ದು ಕೊರ್ಪೆ ನಿಮ್ಮ ಕಾಪಿನ ಜನ ಎಂಚಿತ್ತಿನ ಬೋಡಿ ಅನ್ನಾರ್ದು ಕೊರ್ಪೆ ಪಲ್ನೆ ಪಲ್ನೆ ನರ ತೋಜುಂಡು ಪನ್ಪುನು ಅಶ್ವಿನಿ ಸುಳ್ಳು ಪನ್ಪಲ್ ಪಂಡರತಿ ನರ ತೋಜಾಡು ನೆಟದ ಮುಂಡದ ಉಪ್ಪಡ ಪೋಪುಂಡು ಮಾತ್ರೆಗೆ ತೊಂಡ ಇರ್ನ ಅಶ್ವಿನಿ ಸುಳ್ಳು ಪನ್ಪಲ್ ಪಂಡತೆ ಮಾಲ್ ಪರ್ಪಿನ ಒರೀಲೆ ಇಜ್ಜೇರು ಮುಲ್ಪ ಬೋರ್ ಐನೆಕ್ ಬತ್ತಿಜಿ ಅಕಡೆ ಫಸ್ಟ್ ಬೈದೊರಡ ಎಡ್ಡೆ ಜನ ಎತ್ತೇರು ಪಾತೆರು ಪೂರ ಎತ್ತೇರು ಈರು ಬಲ್ತಿನತೆ ಕಾಂಡೆ ಬೈದೋಡು ಇಂಚು ಕಾಂಡೆ ಎತ್ತು ಒಂಚೂರು ಬೇಗಡೆ ಬೈದೋಡು ಸುಮಾರು ಜನ ಎತ್ತೇರು ಪರ್ಪುನಕುಲು ಪೂರ ಎತ್ತೇರು ಮಲ್ಲ ಮಲ್ಲ ಕಮ್ಮನೆ ಕಂತಿದ್ರು ಅಜ್ಜಿ ಬೊಕ ಸಚ್ಚು ಇತ್ತೆ ಮಾತಕುಲು ಕಂಬದಕುಲೆ ಮಾತು ಎತ್ತೇರು ಇರಡ ಪಾತೆರು ಅಂತೇರು ನಮಕ್ ಈತ್ ಲೈವ್ ಇಡು ಒಂಜಿ ಜನ ಮಿಸ್ ಆತೆ ಏಪಿ ಆ ಜನ ಎತ್ತ ಲೈವ್ಗ್ಲ ಬರ್ಪುಜಿ ನಮ್ಮಡ ಪಾತೆರು ನೆಜ್ಜಿ ಅಂಡ ಪಾತೆರ್ನೇ ಬಿಡ್ನಿ ಮಾಲ್ ಬರ್ಪಿನ ಏನನೇ ಬಿಡ್ನಿ ಎಂಡ ಪಾತೆರ್ನ ಬಿಡ್ಲಿ ಏನನೇ ಬಿಡ್ನಿ ಅಕ್ಕ ಅಕ್ಕ ಬಂದು ಐಕೆ ಸುರು ಲೈಕ್ ಕೊರ್ನಿ ಬಲ್ತೀನಿ ಶೋಭಾ ದಾದಾ ಅತ ಶೋಭಾ ಮಾತ ಫಸ್ಟ್ ದಿಂಚಿ ಬತ್ತಿನ ಲೈವ್ ದಕ್ಕಲು ಮಾತೆಲ್ಲ ಉಳ್ಳೇರು ಎನ್ನೊಟ್ಟಿಗೂ ನಾನು ನಡುಟು ಬತ್ತು ಸೇರ್ದು ಬಲ್ತಿನಕ್ಕಲು ಇಚ್ಚೇರು ಅಕಲ್ನ ಪೂರ ಸುದ್ದಿಗೆ ಇಜ್ಜ ಮಾರ್ರೆ ನಮ್ಮ ಈರಿ ಕಲ ಸುದ್ದಿ ಪೋರ್ಚಿ ಈರಿರ್ನಾತಿಗೆ ಕುಲ್ಲುಲೇ ಅತೆ ಅತೆ ಹೋಗ್ಲಿಕ್ಕೆ ಮನಸ್ಸುಂಟು ಅಂತ ಬಹಿರಂಗದಿಂದ ಅಂತರಂಗ ಅಂತರದಿಂದ ಬಹಿರಂಗ ದಾದರುಂಡು ಎಡ್ಡೆ ಬುಣವು ನಮಗೆ ಕಂಪೆನಿಗೆ ಜನವು ಇಜ್ಜಿ ಶೇ ಜೇಕೆ ಪೊಯ್ನಿ ಮಾರ್ರೆ ಇತ್ತೇರಾರೆ ಕಡ್ದಿಂಚಿ ಕಾತೊಂದು ಇತ್ತೇರು ಮಾಲ್ಪತ್ತೊಂದು ಇರಿ ಕುರುಡುಂದು ಇರು ಬೈದಿನಿ ಇಜ್ಜಿ ಯಾಕೆ ಎರಡ ಆರೆಲ್ಲ ತಮ್ಮಲೆ ಎಂದು ಆ ಜನ ಓಡೆ ಪೋತುಂಡು ಅತ್ತು ಏಪಿ ಕುಪ್ಪಿ ಬರ್ತದೆ ಒಳ್ಳೆ ಜೈದುನಿಗೆ ಜೇಕೆ ಬನ್ನಿ ಏಪಿ వాళ్ళ ಕುಪ್ಪಿ ಬರ್ತದೆ ಒಳ್ಳೆ ಜೈದುನ ಅದಾದನ ಅಂದು పోయారా
ಓಕೆ ಬಾಯ್ ಗುಡ್ ನೈಟ್. ಶ್ರವಣ್ ಪೂಜಾರಿ ಆಯ್ ಒಂಜಿ ಲೈಕ್ ಡಬಲ್ ಟ್ಯಾಪ್ ಮಾಡ್ಪಲೆ ಬರ್ಪುಡು. ಓಯ್ ಪಲ್ಲೆ ಪಲ್ಲೆ ಉಲ್ಲೆ ಉಲ್ಲೆ ಪಲ್ಲೆ ದಾದಾವಡು ಶ್ರವಣ್ ಪೂಜಾರಿ ಒಂಜಿ ಲೈಕ್. ಡಬಲ್ ಟ್ಯಾಪ್ ಮಾಡ್ಪಲೆ ಅಲ್ಲಿ ಕೈ ಉಂಡತ್ತ ಮಿತ್ತಿಡು ಮಿತ್ತಿಡು ಲೈಕ್ ಉಂಡತೆ ಶ್ರವಣ್ಗೆ ಬನ್ಯಾನು ಲೈಕ್ ಕೊರ್ರೆ. ಮಾಮಿ ಒಂದು ಖುಷಿ ವಿಚಾರ. ಎಂತ ಎಂತ ಹೇಳು, ಎಂತ ಖುಷಿ ವಿಚಾರ ನನಗೆ ಸಹ ಹೇಳ, ನಾನು ಸಹ ಅದು ಎಂತ ಖುಷಿ ಅಂತ ನೋಡ್ತೇನೆ. ಹೇಳು ಹೇಳು ಮಗ. ಪದ್ಮಾರಯವರ ಕಾಡೇಜಿದಲ್ಲ ಏತು ಪೊರ್ತು ಮಾರ ಟೈಪ್ ಮಾಡ್ಬಾರ. ದಾದಾ ಕಾಸು ತಿಕ್ಕಡ ಲಾಟ್ರಿ ತಿಕ್ಕಡ ನಿನ್ನ ಪೊಣ್ಣು ಬತ್ತಲ್ಲ ಮದುವೆ ಆಂಡ ಮದುವೆ ಆವೊಂದಿಲ್ಲನಾ ಪನ್ನ ದಾದಿ ದಾಲೇಜಿ ಎಂಕಲ್ಲ ಡಿಎಕ್ಸ್ ಎಡಿಟರ್ ಉಳ್ಳೇರದೆ ಅರೆ ಖುಷಿತ ವಿಷಯ ಉಂಡಿಗೆ ತೂಕ ಶೇರ್ ಮಂತೊಂದುಲ್ಲೇರು ದಾದ ತೂಕ. ಕರೆಂಟ್ ಹೋಯ್ತಲ್ಲ, ಈಗ ಬರ್ತದೆಲ್ಲ ಕರೆಂಟು ಮಗ. ಪಂಡಿ ಇವಾಗ ಬರೋದಕ್ಕಲ್ವಾ ಅಲ್ಲಿ ಪೂರ ಪೋಯಿನ ಕರೆಂಟ್ ಬಹು ಕತ್ತಲೇನೆ ರಾಮದೇವರೇ ಇದು ಕತ್ತಲೆ ಮಾರೆ ಪನ್ ಮಾರಯ್ಯ ಬೇಗ ಪನ್ನ ಬೊಕ ಪೋಪೆ ಬೊಕ ತಿಕ್ಕುಜಾನ್ ಮಾಮಿ. ಯಾರ್ದು ನಿಮ್ದಾ? 9400 ಫಾಲೋವರ್ಸ್ ಆದ್ರಾ? ಯಾವುದರಲ್ಲಿ ಯಾವುದರಲ್ಲಿ? ವೈಟ್ ಆ ಮಾಮಿ ಯಾವುದರಲ್ಲಿ? ಯೂಟ್ಯೂಬಲ್ಲ? ನೀನು ನನ್ನ ಎನ್ನ ತೂದು ಕಮೆಂಟ್ ಮನ್ಪೋನ ಮಾರ್ರೆ. ಸುರತ್ ಕಲ್ಡು ವೀರಭದ್ರ ಟೆಂಪಲ್ ಉಂಡತೆ ಇಜ್ಜಿ ಶೇರ್ ಚಾಟಾ ಶೇರ್ ಚಾಟಿಲುಳ್ಳನಾ ಆಯ್ತು ದಾತಿಕ್ಕುಂಡು ಮಾರೆಯ ಶೇರ್ ಚಾಟಿಲು. ನಿಂಗೆ ಅದರಲ್ಲಿ ಎಂತ ಸಿಗ್ತದೆಯಾ ಶೇರ್ ಚಾಟಲ್ಲಿ? ಅದರಲ್ಲಿ ಎಂತ ಇಲ್ಲಲ್ಲ. ನಾನು ಅಂದ್ಕೊಂಡೆ ಯೂಟ್ಯೂಬಲ್ಲ ಅಂತ. ವೀರಭದ್ರ ಹೋವಿಯ ದೇವಸ್ಥಾನ ಟೆಂಪಲ್ ಓಲು ಈಶ್ವರ ದೇವಸ್ಥಾನಕ್ಕೆ ವೀರಭದ್ರ ಟೆಂಪಲ್ ಪನ್ಪನ ದಿವ್ಯ ರುಚಿ ಆಯ್ ಲೈಕ್ ಕೊರವ ಇದಾನಿ ಲಾಸ್ಟ್ ಮಾತ ಪೋದ ಆಯ್ಬೇಕ ಲಾಸ್ಟ್ ಪಂತೆ ಬರ್ತೀನಿ ಮನಸ್ಸಿಗೆ ದಿವ್ಯಾ. ಲಾಸ್ಟ್ದ ಪಂತೆ ಬತ್ತ ದುರ್ಗಾ ಪರಮೇಶ್ವರಿ ತಡಮದಲ್ಪ ಟೆಂಪಲ್ ತಡಮದಲ್ಪನಾ ಯೂಟ್ಯೂಬಲ್ಲಿ ಈ ಜನ್ಮದಲ್ಲಿ ಸಾಧ್ಯ ಇಲ್ಲ.
ಸಾಧನೆ ಮಾಡಿದರೆ ಸಾಧ್ಯ ಉಂಟು, ನಮಗೆ ಮಾಡಲಿಕ್ಕೆ ಆಗೋದಿಲ್ಲ ಹಾಗೆ ಅವರಾಗಿ. ನಾವು ಒಂದೊಂದು ಕಂಟೆಂಟ್ ಹುಡುಕ್ತಾ ಹೋಗಬೇಕು. ಎಲ್ಲಿಯಾದರೆ ಒಂದು ಒಳ್ಳೊಳ್ಳೆ ಜಾಗದಲ್ಲಿ ನಾವು ಲಾಗ್ ಮಾಡಬೇಕು, ಅದನ್ನೆಲ್ಲ ಸ್ವಲ್ಪ ಕ್ರಿಯೇಟ್ ಮಾಡ್ತಾ ಹಾಕ್ತಾ ಇರಬೇಕು, ಸ್ವಲ್ಪ ಮೇಲೆ ಬರ್ತದೆ, ಏನಾಗೋದಿಲ್ಲ ಹಾಗೆ. ಗುಡ್ ನೈಟ್ ಶೋಭಾ, ಥ್ಯಾಂಕ್ ಯು. ದಿವ್ಯ ಓರಿನ ಪೂರ ರೇಗ್ ಅರ್ಥ, ದಿವ್ಯಾಗ ಓರಿನ ಪೂರ ರೇಗತ ದಾದೇನು ಇರ್ನ ವೀರಭದ್ರ ಟೆಂಪಲ್ ಅಲ್ಪನ ಚೇತನ್ನ ಇರ್ನ ಇಲ್ಲ ಅಲ್ಪನೇನಾ ಹೆಂಗ ಗೊತ್ತಿದ್ದ ಅಲ್ಪ ತಡಂಬ ವೀರಭದ್ರ ದೇವಸ್ಥಾನ ಅದಯ್ಯ. ಶವಬೈನಿ ಗುಡ್ ನೈಟ್. ಓಕೆ, ನಾನು ಎಲ್ಲ ಚಿಕ್ಕ ನಂದು ಕಡಲ ಬರಿಯಾ ಅವಿನಾಶ್ ಮ್ಯಾಂಗ್ಳೂರು ಹಾಯ್. ದಿವ್ಯಾ ಲೈಕ್ ಕೊಡ್ದೆ. ನನ್ನದು ಎಡಿಟಿಂಗ್ ಚಾನೆಲ್ ಯೂಟ್ಯೂಬಲ್ಲಿ ಇದೆಯಾ ನಿಮ್ಮದು ಎಡಿಟಿಂಗ್ ಚಾನೆಲು? ಅವಿನಾಶ್ ಮಂಗಳೂರು ಹಾಯ್. ಇದು ಯಾರು ಕೊಟ್ಟದ್ದು ಲೈಕು? ಅವಿನಾಶ್ ಅವರ? ದಿವ್ಯ ಕೊಟ್ಟಿಲ್ಲ ಹಾಗಾದರೆ. ಮಮ್ಮಿ ಹೌದಾ? ಎಂತ ಗೊತ್ತುಂಟಾ, ನೀವು ಯೂಟ್ಯೂಬಲ್ಲಿ ಇದ್ದೀರಲ್ವಾ, ನನಗೆ ಒಂದು ಕಮೆಂಟ್ ಹಾಕಿ ಆಯಿತಾ, ನಾನು ನಿಮ್ಮದು ಚಾನಲ್ ನೋಡ್ತೇನೆ. ಲೈಕ್ ಡನ್, ಥ್ಯಾಂಕ್ ಯು. ನೀವು ಲೇಟಾ ಅವಿನಾಶ್ ಅವರೇ? ಬರುವಾಗ ಲೇಟ್ ಆಯಿತಾ? ಆವಾಗ ಬರಬೇಕಿತ್ತು, ಜನಸಾಗರ ಇತ್ತು. ನಾನು ಸ್ವಲ್ಪ 8 ಗಂಟೆ ಒಳಗೆ ಬಂದೆ ಲೈವಿಗೆ. ಬೊಡೆದಿ ನೆರ್ಪಾಲ್ ನೆರಡು ನಿಕ್ಲಿ ಬುಡೆದಿ ನೆರ್ಪುನತ್ತು ರಡ್ಡು ಕೊರೋಡು ಬೊಡೆದಿ ಒಂಚೂರು ಬೊಡೆದಿನ ಪೋಡಿಗೆ ಎಪ್ಪಡವಾ ಬೊಡೆದಿಗೆ ಮಿನಿ ಪೋಡಿಗೆ ಹೆಜ್ಜಿನ ಪಿದೆಡ್ ದಾಲ ಮನ್ಪರ ಮಗನಿಕುಲು ಊರ್ದೆತ್ತು ಬಿಡುವಾರ್ ಬೊಡೆದ ಒಂಚೂರು ಜೋರಿತ್ತಿನೇಟ್ರುಲ್ಲಾರ್ ಏಜಿನಾನ ಊರ್ಲ ಗಡಿದೇದುವಾರ್ ಆತ ಚೇತನ್ అందత్త ఊరులా గాడి పోతు బొడ్డు తిన్నంచూరి ఇటు పోడి చెప్పాడు ఏం చెప్పుడి. ఓకే చెప్పు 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 దనకొల్లు వచ్చి గంట పత్తార కరిండు చెప్పు. తెలిపోడేదా ఈరు నేర్నగా తెలిపోడేదా చెప్పు కాండ బేగలకు కొడతా ఐకిత్తే చెప్పు. ನನ್ನ ಯಾಲ ಪೋಪಿನ ಮಾರಾಯ ನೆಟ್ಟೆ ಆಪಜಿ ಹೆಂಗೆ ಕಣ್ಣು ಕೂರ ಸ್ಟಾರ್ಟ್ ಅಪ್ಪಕ್ಕ ಜೋರು ತರವೇನೆ ಅಪ್ಪಂತ ಲೇಟ್ ಆಡ ಒನ್ಸಲ ಮಂದಿಜಿದ ನಮ್ಮನ್ನು ಕೂಡ ಆತೆ ಇಂಕ ಆಪಜಿ ಇಡೀ ಮಂಡೆ ಕೂತು ನಿಂಗೆ 7 ಕೂಡ ಕರೆಂಟ್ ಹೋಗ್ಬಿಟ್ಟು ಕರೆಂಟ್ ಬರ್ಪುಂಡು. ಊಟ ಆಯ್ತಾ ನಿಮ್ಮದು? ಅವಿನಾಶ್ ಮಂಗಳೂರು ಊಟ ಆಯ್ತಾ? ಚೇತನ್ ಊಟ ಆಯ್ತಾ? DX ಎಡಿಟಿಂಗ್ ಊಟ ಆಯ್ತಾ? ಶೋಭಾ ಚಿತ್ತ